ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಜಗನ್ನಾಥ ಶೆಟ್ಟಿ ಸಾಂಸ್ಕೃತಿಕ ಬಂಟರ ಭವನದ ಲತಾ ಸುಧೀರ್ ಶೆಟ್ಟಿ ವೇದಿಕೆಯಲ್ಲಿ ಆಗಸ್ಟ್ 15ರಂದು ಪುಣೆ ತುಳುಕೂಟದ 22ನೇ ವಾರ್ಷಿಕೋತ್ಸವ ನಡೆಯಿತು. ಸಭೆಯ ಅಧ್ಯಕ್ಷ ಸ್ಥಾನವನ್ನು ಸಂಘದ ಅಧ್ಯಕ್ಷರಾದ ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ವಹಿಸಿದ್ದರು. ಪುಣೆ ಬಂಟರ ಸಂಘದ ಅಧ್ಯಕ್ಷ ಸಂತೋಷ್ ಶೆಟ್ಟಿ ಕುರ್ಕಿಲ್ಬೆಟ್ಟು ಉಪಸ್ಥಿತರಿದ್ದರು. ಗೌರವ ಅತಿಥಿಗಳಾಗಿ ಹುಬ್ಬಳ್ಳಿ ಧಾರವಾಡ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾದ ಮಹೇಶ್ ಎಂ ಶೆಟ್ಟಿ, ಬಂಟ್ಸ್ ಅಸೋಸಿಯೇಷನ್ ಪುಣೆ ಇದರ ಅಧ್ಯಕ್ಷರಾದ ಆನಂದ್ ಶೆಟ್ಟಿ ಮಿಯಾರು, ಚೆಫ್ ಟಾಕ್ ಹಾಸ್ಪಿಟಾಲಿಟಿ ಸರ್ವಿಸಸ್ ಬೆಂಗಳೂರು ಇದರ ವ್ಯವಸ್ಥಾಪಕ ನಿರ್ದೇಶಕರಾದ ಗೋವಿಂದ ಬಾಬು ಪೂಜಾರಿ, ಸಂಘದ ಸ್ಥಾಪಕಾಧ್ಯಕ್ಷರಾದ ಜಯ ಕೆ ಶೆಟ್ಟಿ ಉಪಸ್ಥಿತರಿದ್ದರು. ಉಳಿದಂತೆ ವೇದಿಕೆಯಲ್ಲಿ ಅತಿಥಿಗಳಾಗಿ ಪಿಂಪ್ರಿ ಚಿಂಚ್ವಾಡ್ ತುಳು ಸಂಘದ ಅಧ್ಯಕ್ಷರಾದ ಹರೀಶ್ ಶೆಟ್ಟಿ ಕುರ್ಕಾಲ್, ಪುಣೆ ತುಳುಕೂಟದ ಗೌರವಾಧ್ಯಕ್ಷ ತಾರನಾಥ ಕೆ ರೈ ಮೇಗಿನಗುತ್ತು, ಪ್ರಧಾನ ಕಾರ್ಯದರ್ಶಿ ಸಂತೋಷ್ ಶೆಟ್ಟಿ ಎಣ್ಣೆಹೊಳೆ, ಕೋಶಾಧಿಕಾರಿ ದಿವಾಕರ ಶೆಟ್ಟಿ ಮಾಣಿಬೆಟ್ಟು, ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಸುಜಾತ ಡಿ ಶೆಟ್ಟಿ, ಯುವ ವಿಭಾಗದ ಕಾರ್ಯಾಧ್ಯಕ್ಷ ನ್ಯಾಯವಾದಿ ರೋಹನ್ ಪಿ ಶೆಟ್ಟಿ ಉಪಸ್ಥಿತರಿದ್ದರು. ಈ ಸಂದರ್ಭ ಖ್ಯಾತ ಉದ್ಯಮಿ ಸಮಾಜ ಸೇವಕ ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ಇವರ ಅಧ್ಯಕ್ಷತೆಯಲ್ಲಿ ಪ್ರಪ್ರಥಮ ಬಾರಿಗೆ ಹಲವಾರು ವರ್ಷಗಳಿಂದ ಒಂದೇ ಹೋಟೆಲ್ನಲ್ಲಿ ಕೆಲಸ ಮಾಡುವವರನ್ನು ಗುರುತಿಸಿ ವಿಶೇಷವಾಗಿ ಸನ್ಮಾನಿಸಲಾಯಿತು. ಪುಣೆ ಬಂಟರ ಸಂಘದ ಅಧ್ಯಕ್ಷರಾದ ಸಂತೋಷ್ ವಿ ಶೆಟ್ಟಿ ಹಾಗೂ ಗೋವಿಂದ ಬಾಬು ಪೂಜಾರಿ ಇವರುಗಳನ್ನು ಸಂಘದ ವತಿಯಿಂದ ಸ್ಮರಣಿಕೆ ನೀಡಿ ಸನ್ಮಾನಿಸಲಾಯಿತು. ಎಸ್ಎಸ್ಸಿ ಹಾಗೂ ಎಚ್ಎಸ್ಸಿಯಲ್ಲಿ ಉತ್ತಮ ಸಾಧನೆಗೈದ ವಿದ್ಯಾರ್ಥಿಗಳನ್ನು ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಪ್ರಾಯೋಜಿತ ಬೆಳ್ಳಿಯ ಪದಕಗಳನ್ನು ನೀಡಿ ಸತ್ಕರಿಸಲಾಯಿತು. ವಿವಿಧ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರುಗಳನ್ನು ಹಾಗೂ ಕಾರ್ಯಕ್ರಮಕ್ಕೆ ವಿಶೇಷ ಪ್ರಾಯೋಜಕತ್ವ ನೀಡಿದ ಶ್ರೀ ಗುರುದೇವ ಸೇವಾ ಬಳಗದ ಅಧ್ಯಕ್ಷರಾದ ಸದಾನಂದ ಕೆ ಶೆಟ್ಟಿ, ಯಕ್ಷಗಾನ ಮಂಡಳಿಯ ಅಧ್ಯಕ್ಷ ಪ್ರವೀಣ್ ಶೆಟ್ಟಿ ಪುತ್ತೂರು, ಹೋಟೆಲ್ ಉದ್ಯಮಿಗಳಾದ ಉದಯ್ ಶೆಟ್ಟಿ ಕಳತ್ತೂರು ಮತ್ತು ಯಶವಂತ್ ಶೆಟ್ಟಿ ಉಳಾಯಿಬೆಟ್ಟು, ಶರತ್ ಶೆಟ್ಟಿ ಉಳೆಪಾಡಿ ಪಡ್ಡಣಗುತ್ತು ಇವರುಗಳನ್ನು ಸನ್ಮಾನಿಸಲಾಯಿತು. ಮಹಿಳಾ ಸಾಂಸ್ಕೃತಿಕ ವಿಭಾಗದ ಸರಿತಾ ಟಿ ಶೆಟ್ಟಿ ಹಾಗೂ ಸರಿತಾ ವೈ ಶೆಟ್ಟಿ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಸಂಘಟಿಸುವಲ್ಲಿ ಶ್ರಮಿಸಿದ್ದರು. ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು, ಮಹಿಳಾ ವಿಭಾಗ, ಯುವ ವಿಭಾಗದ ಸದಸ್ಯರು ಕಾರ್ಯಕ್ರಮದ ಯಶಸ್ಸಿಗೆ ಸಹಕರಿಸಿದರು. ಸಂಘದ ಸದಸ್ಯರಿಂದ ವಿವಿಧ ಸಾಂಸ್ಕೃತಿಕ ನೃತ್ಯ ವೈವಿಧ್ಯಗಳು, ಸಂಗೀತ ರಸಮಂಜರಿ ಹಾಗೂ ವಿಠಲ್ ನಾಯಕ್ ಕಲ್ಲಡ್ಕ ಮತ್ತು ಬಳಗ ಇವರಿಂದ ಸಂದೇಶದ ಸಂತೋಷ ಎನ್ನುವ ಗೀತ ಸಾಹಿತ್ಯ ವಿಶೇಷ ಕಾರ್ಯಕ್ರಮ ನಡೆಯಿತು.
ಮೋಕೆಡ್ ಎದುಗುನುವ ಮೋಕೆಡ್ ಎದುಗುನುವ ತುಳುಬಾಂಧವರನ್ನು ಮೋಕೆಡ್ ಎದುಗುನುವ ಪುಣ್ಯಭೂಮಿ ಪೂರ್ಣದ ಮಣ್ಣದ ನೆಲೆಯಾದಿಪ್ಪುನ ಸರ್ವದೇವರ ಬಟ್ಟಿದ ಸುಜಿಸಿದ ಮೋಕೆಡ ಎದುಕೊನುವ ಮೋಕೆಡ ಎದುಕೊನುವ ತುಳುಗೂಟದೈ ಪೊರ್ಲುದಲೆ ಸಿನ ರಂಗೇರಯದೆ ಭಕ್ತಿನ ಬಿನ್ನೆರೆ ಪೊರ್ಲುಡು ಎದುಕೊನುವ ಬಿನ್ನೆರೆ ಪೊರ್ಲುಡು ಎದುಕೊನುವ ಊರಿಂದ ಬಾಳೆ ತೋಟ ಊರುಂದ ಖಾಲಿ ಸೈತ ಈ ಬಂಧನ ಜನುಮ ಜನುಮದ ಅನುಬಂಧನ ಈ ಪ್ರೇಮ ಸಂಗೀತ ಸಂತೋಷ ಸಂಕೇತ ಈ ಬಂಧನ ಜನುಮ ಜನುಮದ ಅನುಬಂಧನ ಈ ಪ್ರೇಮ ಬೂಜಿ ಮೊನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವೊಂದುಂಡು ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂಡ ಲೆಪ್ಪುಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪನ್ಲಗೆ ರಟ್ಟು ಮೊನೆ ತೂವೊಂದುಂಡು ಆಜಿ ಕರೆ ತೋಜೊಂದುಂಡು ಲೆತ್ತರ ಲೆತ್ತರ ಈರೆನ ಲೆತ್ತಿನಿ ಇಜ್ಜಿಂಡ ಲೆಪ್ಪುಲೆಗೆ ಕೆಲಸದ ಪೊರ್ತುಗು ಬತ್ತುಂಡ ಒಂದು ಮಾತಿರ್ಲ ತೂತಿರುಗೆ శృతి బొక్క స్మృతి జీవనుడు ಬೋಡಾಯಿನ ಮುಖ್ಯವಾಯಿನ ಅಂಶೋಲು ರಾಗಮಿಡಿಯುನ ವೀಣೆದ ಶ್ರುತಿ ತತ್ತಂಡ ಸಂಗೀತದ ಸ್ವರನೇ ಅಲ್ಲೋಲ ಕಲ್ಲೋಲ ಕೇನುನ ಕರ್ಣೊಲಿಗು ಕರ್ಕಶ ಅಂಚೆನೆ ಸ್ಮೃತಿ ತತ್ತದು ಪೋಂಡ ಶಬ್ದೊಲಿನ ಅರ್ಥನೇ ಅಸಂಬದ್ಧ ಆ ಶಬ್ದೊಲ್ಲ ಕರ್ಣೊಗು ಕರ್ಕಶ ಪನ್ಪಿನ ಆಭಾಸ ಅಂಡ ಶ್ರುತಿಬದ್ಧವಾಯಿನ ಸಂಗೀತ ಸ್ಮೃತಿಬದ್ಧವಾಯಿನ ಸಾಹಿತ್ಯ ಮೀ ಮನಸ್ಸನ್ನು ಮರಳು ಮಲ್ಪೊಂಡು ಇಂಚಿನ ಒಂಜಿ ಉತ್ತಮ ಸಾಹಿತ್ಯದ ಪೊರ್ಲು ಪದ ಪಂಡದು ಮನಸ್ಸು ಗೆಲ್ಮನೆ ಮಲ್ಪರೆ ಬರೊಂದುಲ್ಲೇರು ರಮ್ಯಾ ದಯಾನಂದ್. ಚಂದ ಮಾಮ ಬಾ ಪುಲಿ ಮಾಮ ಬಾ
ಸಾಂಬಾರು ಮುಖ್ಯದ ಬಣ್ಣ ಎಂಕಾದೆ ತಲಿತರೆಯ ಅಚ್ಚೋದ ಮತ್ತು ಅಚ್ಚೋನ ತೀದು ಗೆಜ್ಜೆದ ಸೌದುಡುಯ ಮತ್ತಾನಾಯಿಯನ್ನ ಕೈತಲು ವಯ್ಯಾರೋಡು ನಾನೇ ಪನ್ನೆ ನಿನ್ನ ಕುಸಲು ಕುಲ್ಲಾದೆಯ ಎನ್ನ ಮನಸುಡೆ ನಿನನೆ ಮಟ್ಟದ ಪೊಣ್ಣು ಎನ್ನ ಮನಿಮಾನು ಓ ಕತ್ತದಾನೆ ಮೌನೇಡು ನಿನ್ನ ಮುಖ್ಯದ ಬಣ್ಣ ಎಂಕಾದೆ ತಲಿತರೆಯ ಅಚ್ಚೋದ ಮತ್ತು ಅಚ್ಚೋನ ತೀದು ಗೆಜ್ಜೆದ ಸೌದುಡುಯ ಮಾತೆ ಬರುತ್ತಿಲ್ಲ ಯಾಕೋ ಗೊತ್ತಿಲ್ಲ ಮೌನಿ ನಾನದೇ ದಿನ ಹೇಗೋ ನಾನಿದ್ದೆ ಈಗ ಹೇಗಾದೆ ಅದಕ್ಕೆ ನೀ ತಾನೇ ಕಾರಣ ನೀನ ದಿನ ನೀನೊಲಿದ ಈ ಕ್ಷಣ ನಿನ್ನಿಂದರೆ ಹೊಸದೇನೋ ತಲ್ಜನ ಕಣ್ಣು ತೂವೊಂದುಂಡು ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಇಚ್ಚಿಂದ ಲೆಪ್ಪುಲಗೆ ಬಚ್ಚಿರ ತಿನ್ನೆರೆ ಬೋಡು ಸುಣ್ಣ ಕೊಪ್ಪನ ಬಲ್ಲಗೆ ರಟ್ಟು ಮೊನೆ ತೂವಂದುಂಡು ಆಜಿಕರೆ ತೂಜೊಂದುಂಡು ಲೆತ್ತರ ಲೆತ್ತರ ಈರನ ಲೆತ್ತಿನಿ ಇಚ್ಚಿಂದ ಲೆಪ್ಪುಲೆಗೆ ಕೆಲಸದ ಪರ್ತುಗು ಕತ್ತುಂಡ ಬಂದು ಮಾತೆಲ್ಲ ತೂತಿರುಗೆ ಓದಿಸಿ ಜವಂದಿ ಪೊಳ್ಳೆಗೆ ನಯನ್ನ ಪಾತೆರೋನು ನಿನ್ನನೆ ಪೊರ್ಲುದು ಮೈಪೂರ ಮರ್ರಾಂಡು ಕೇಳಿನ ಕೊರ್ದು ಬಿಡು
ಕಣ್ಣ ಕಲೆಪುರಿ ಜನ ಕತ್ತು ತಂದಿರುವೆ ಬಾಯ್ ಬಾರೋ ರೋಡಲ್ಲಿಂತೂ ಕಾಯಿಲೂ ಇಲ್ಲ, ಹಿಂದೆ ಮುಂದೆ ಸುತ್ತಲೂ ಇಲ್ಲ, ಮಾತು ಸೇರಿ ಕರೆಯೇ ಇಲ್ವಲ್ಲೇ. ಅವ್ವನ್ ಕೇಳೂ ಇಲ್ಲ, ಅಪ್ಪನ್ ಕೇಳೂ ಇಲ್ಲ, ಲವ್ ಆಗದೆ ವಾಪೊರ್ಲು ಉಡುವರಿ ಬಿತ್ತದೆ ಮುಂದಾಯಿ ತುಳುನಾಡು ವಾಪೊರ್ಲು ದೈವ ದೇವಿರೆ ಸಿಗಿತು ஒரு ಕಾರ್ಮಿಕದ ಒಳಿತು ದೈವ ದೇವಿರೆ ಸಿಗಿತು ஒரு ಕಾರ್ಮಿಕದ ಒಳಿತು ವಾಪೊರ್ಲು ಉಡುವರಿ ಬಿತ್ತು वीरभद्राय अग्निनेत्राय घोरसंहारः सकललोकाय सर्वभूताय सत्यसाक्षात्करः ॐ शिवोऽहं रुद्रनामं भजेऽहं हर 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 महादेव. ಸುಮನಸ ವಂದಿತ ಸುಂದರಿ ಮಾಧವಿ ಚಂದ್ರ ಸಹೋದರಿ ಹೇಮಮಯೇ ಮುನಿಗಣ ಮಂಡಿತ ಮೋಕ್ಷ ಪ್ರದಾಯಿನಿ ಮಂಜುಳ ಭಾಷಿನಿ ವೇದನುತೆ ಪಂಕಜವಾಸಿನಿ ದೇವ ಸುಪೂಜಿತ ಸದ್ಗುಣವರ್ಷಿಣಿ ಶಾಂತಿಯುತೆ ಜಯ ಜಯ ಹೇ ಮಧುಸೂದನ ಕಾಮಿನಿ ಆದಿಲಕ್ಷ್ಮಿ ಸದಾ ಪಾಲಯ ಮಾಂ ಆದಿಲಕ್ಷ್ಮಿ ಸದಾ ಪಾಲಯ ಮಾಂ ಆದಿಲಕ್ಷ್ಮಿ ಸದಾ ಪಾಲಯ ಮಾಂ ಆದಿಲಕ್ಷ್ಮಿ ಸದಾ ಪಾಲಯ ಭಾರತಾಂಬೆ ಸಾರಸ್ವತ ಶರೀರಿಣಿ ನಮೋಸ್ತು ಜಗತಾಂ ವಂದ್ಯೆ ಬ್ರಹ್ಮ ವಿದ್ಯಾ ಪ್ರಕಾಶಿನಿ ನಮೋ ನಮೋ ಭಾರತಾಂಬೆ ಹಿಮಾಲಯ ಕಿರೀಟಿನಿ ಗಂಗಾದ್ಯಾ ಸರಿತ ಸರ್ವ ಸ್ತನ್ಯಂ ತೇ ವಿಶ್ವ ಪಾವನಿ ನಮೋ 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 ಭಾರತಾಂಬೆ ನಮೋ ನಮೋ ಭಾರತಾಂಬೆ ನಮೋ ನಮೋ ಇನಿ ಇನ್ನ ಮುಂಚಿಜ್ಜಿ ಇನ್ನ ಲಿಂಬುಜ್ಜಿ ಇನ್ನ ಅರಿಜ್ಜಿ ಕಾಲ್ನಾಕದ ಮೂಲ ಇನ್ನ ಚಾಪತಿಜ್ಜಿ ಚಕ್ಕರಿಜ್ಜಿ ಡೈಲಿ ಉಂದೆ ಮಾರೆ ಚೋರಪಾಟ್ ಒಂಜಿ ದಿನ ನಂಗೆ ಸುಖ ಆನಿ ಮದ್ಮ್ಯಾತೆ ಮೊಲೆನಂಜಿ ವಾ ನಮ್ಮುಂಡಿ ಕೈ ಪತ್ತೇನ ಕೈ ಪತ್ತಿ ಬಕ ಹೆಂಗೆ ಸುರಾತುಂಡು ಆಂಡ ದುಮ್ಮೋರ್ತಿ ಪಂತುಳಿಗೆ ಅಟ್ಟ ಕಾಳಿ ಅಂಡ ಅನ್ನಲ್ಲಿ
ಅರಿಕಾಲಿ ಅಂಡ ಅಕ್ಕಿಯಲ್ಲೇ ಬಂದು ಒಂದು ಇಂಜನಾತನು ಯಾನು ಡೈಲಿ ಬೆನ್ಪುಣು ಅವೇ ಅತ್ತು ನಿಗಲೇ ಗೊತ್ತುಂಡಿ ಮೊಲೆಗಿಗೆ ಬಿಮ್ಮ ಪಾಡ್ರ ಲಾಲಿಗೆ ಮೋನೆ ಪಾಡ್ರ ಪೌಡರಿಗೆ ಕಣ್ಣು ಪಾಡ್ರ ಮೈಗೆ ಯಾ ಒಲ್ತುಕೊಂಡಬುಂಡು ಯಾನು ಒಂಜಿ ಕಾಂಡ ಪೋಯಿನಾಯಿ ಒಂಜಿ ಬಯ್ಯ ಬರ್ಪುಂಡು ಕಾಂಡ ಲಕ್ಕಿನಾಗ ಮಗಳು చెప్పోలు బయ్యేరు చెప్పునగా బుడేది చెప్పోలు ఏయ్ బాయముచి ఏన తూత ಒಂಜಿ ಕಾಂಡ ಲಕ್ಕದು ಸುರು ಮಲ್ಪುವರಾಯ್ತು ಉಗತುಂಡಲ ಉಂದೆ ಏನೋತುನು ಮೂಲು ಇಲ್ಲಡು ಜೋಕ್ಲೆನ ತುವೊಂದು ಯಾನು ಈತ್ ಬೇಲೆ ಮಲ್ತೊಂದು ಈತಿತ್ತುಂಡಲ ಇರೆಗ ಹರಿಸನ ಬುಡಗಿತುಲ ಆಲು 30,000 ಬೆನ್ಪೋಲು ಇಮೆನ ಬುಡಗಿತುಲ ನವೀನನ ಬುಡಗಿತುಲ ಸಪುರ ಸುಪೂರ ಪೊರ್ಲುಲ್ಲುಲು ಕರಿತನ ಬುಡಗಿತುಲ ಇಲ್ಲ ಬರ್ಪೇನೆ ನಾನು ಏಪತುಂಡಲ ಉಂದೆ ಯಾನನ ಬುರಿ ಇಲ್ಲಡು ಕುಲ್ಲುನೆ ಜೇಯನ್ ಒಂಜಿ ಮೊಬೈಲ್ ತುದು ಕಾಂಡ ಬೆಂದಿರುಗ ಪೋನಗ ಮೆಲ್ಲ ಮೊಬೈಲ್ ಜೆತ್ತದು ತೂಪೇಡ ರಾಧಾ ಎಕ್ಸ್‌ಪ್ರೆಸ್ ಅಯ್ಯಯ್ಯ ಓಮರ್ ಚೂರು ಚೂರು ಪೂರ ಪನೋಡ್ತಿ ಮಾ ಚೂರು ಚೂರು ಸಮೀನಾ ಪೈಲಟ್ ಗೆ ಪೋಪುನು ಪಿಎಂಟಿ ಬಸ್ಡ್ ಅವು ಪುದರ್ ಪೂರ ರೈಲ್ವೇದ ಬಸ್ದ ಏರೋಪ್ಲೇನ್ ದ ಪೂರ ಪುದರ್ ಅಂಡ ಸುರು ಟಿಪ್ಪುನು ಪಣ್ಣುಲ್ಲ ಪುದರ್ ಅಂದಮಾರೆ ಮೋಲೊಂಜಿ ಬಾರಿ ಅಡ್ಡೆ ಮಲ್ತೋಲ್ ಈತು ಮುಟ ಮುಲ್ತ ಜನಕಲೆ ಗೊತ್ತಿತ್ತಿಜಿ ಏರ್ನ ಪುದರ್ ಒಯ್ಟೆ ಉಂಡು ವಾ ಡೀಪಿಡ್ ಏರ್ನ ಪೊಟ್ಟ ಉಂಡು ಕೆಲವು ಎಂಕುಲು ಅರಂಜೋವು ಇಲ್ಲಡ ಗೊತ್ತಾರ ದೇವೇರ್ನನೇ ಪಟ್ಟ ಪೂರ ಇಟ್ಲ ಇಪ್ಪುನು ದೇವೇರ್ನನೇ ಪಟ್ಟ ದೇವೇರ್ನ ಪೊಟ್ಟ ಅತ್ತಂದ ಮಾರ್ದಿ ಬೊಕ್ಕ ಏನ ಬೇತ ಮಿನಿಸ್ಟರ್ನ ಪೊಟ್ಟ ಪಾಡ್ರಾಮ್ನ ಡೀಪಿಡ್ ದೇವೇರನ ಪೊಟ್ಟ ಪಾಡ್ನತ್ತ ಎಂಕುಲು ದೇವೇರು ಪಂಡ ಬಾರಿ ಒಂಜಿ ಎಂಕ್ಲೆ ಮಾನ್ ಬಾರಿ ಒಂಜಿ ಭಕ್ತಿ ಮಲ್ಪುನು ಎಂಕುಲು ತುಳುಕೂಟ ಪಂಡ ಜಾತಿ ಮತ ಭೇದಾದಂತರ ಸಂಗತ ಮಾರ್ದಿ ಎಂಕ್ಲೆಗೆ ಸಮಾನ ಒಯ್ಕ್ಲ ಭೇದ ಭಾವ ಇಜ್ಜಿ ಅವು ಅಂದ್ ರಾತ್ರಿ 12 ಗಂಟೆಗೆ ಬತ್ತದ ಈರಿಂಚ ಬೇಯ್ಪ ಒಂದು ಕುಲ್ಲುವರತೆ ಐಕ್ ದಾದ ಪನ್ಪರ್ ಬೇಯ್ಪವನ್ ಅವಳು ಕ್ಯಾಂಟೀನ್ ಪೋದು ಬಟಾಟ ನಿಕ್ಕಿ ಬಯಡಿ ಗ್ಯಾಸ್ ಬೋಡತ್ತ ಐಕಿ ಪೋದು ಕ್ಯಾಂಟೀನ್ ಬಟಾಟ ಬೇಯ್ಪವನು ಬೇಯ್ಪವನ್ ನಾನು ದಿನಗೆ ಪರಾಬು ನಿಂಕ್ ಮೂಲು ತೂಲೆ ಒಂಜಿ ಅಬತರ ತುಲೆ ಮೋನೆಗ್ ಪಾಡರ ಒಂಜಿ ಚೂರು ಸ್ನೋ ಇಜ್ಜಿ ಬಿಮ್ಮಗ್ ಪಾಡರ ಒಂಜಿ ಚೂರು ಲಾಲ್ ಇಜ್ಜಿ ಕಣ್ಣಗ್ ಪಾಡರ ಮೈ ಇಜ್ಜಿ ದಿನಾ ಕಾಂಡೆ ಪೋಪುನು ಬೇಯ್ಪವನು ಪೋಪುನು ಬೇಯ್ಪವನು ಇಡೇ ಮುಟ್ಟ ಜನಕ್ಕೆ ಗೊತ್ತಿತ್ತಿಜಿ ಪಾಪ ಈತ್ ಜನ ಕೊಲುದು ಪುಂಡಿ ಬೈಪ ಹೊಂದಿತ್ತೇರು ನನ್ನ ಎಣಿಡ್ಬೇಕ ಪುಂಡಿ ಬೈಪ ಹೊಲಕ್ಕಿಜ್ಜಿ ಬೈಯಡು ಬದುದು ಬುಡೆದಾರ್ಲು ಫಸ್ಟ್ ಡೀಪಿ ತೂಪಿರು ಬೊಕ್ಕಂಸರಿ ತೂಪುದು ನಂಬರ್ ತೂಪೇರು ಐಟಿ ಪುದರಿನ ತೂಪೇರು ಕೆಲವು ಪಾಪ ಗೊತ್ತಾ ಅಂದ ಪುದರ್ ಪುರ ಬೇಡ ಬಾರ್ ದೀಪೇರು ಈ ಅವೊಂಜಿ ಕಲ್ಪ ಕೊರಿಯ ಮಾರ್ದಿ ಏನ ಸಮಾಪನ ಮಾರ್ದಿ ಹೋಲ್ ಸಮ ಮಲ್ತಿಯಾನ ನಿನ್ನ ಈತ್ ಲಾಯಕದ ಸೀರೆ ಕರಿಯಮ್ಮನಿಗೆ ಏನ ಕಮ್ಮಿಂಡು ಬನ್ ಏನ ಕಮ್ಮಿಂಡು ತುಳುಕೂಟಡು ಜೋಕ್ಲೆ ಗಡ್ಡಲ ಒಂಜಿ ಚೂರು ತುಳು ಸಂಸ್ಕೃತಿದ ಬಗ್ಗೆ ಗೊತ್ತು ಮಲ್ಪುಗ ನಮ್ಮ ಊರ್ದ ದೈವಾರಾಧನೆ ನಾಗಾರಾಧನೆ ಭೂತ ಕೋಲ ಒಂದನ್ನು ಪೂರ ನಮ್ಮನ ತುಳುಕೂಟದ ಸಂಸ್ಕೃತಿ ನಮಗ ಕಲ್ಪ ಉಂಡು ಐಕೋಸ್ಕರ ಒಂದು ಏಪನಾಯನ ಅಪ್ಪೆಲ್ಲಡು ಕೊಡ್ತಿನ ಸೀರೆ ಐಕತ್ರ ಯಾನ್ ಉಂದೇ ಸಂಸ್ಕೃತಿ ಇದೆ ಲುಂಗಿ ಪಂಡ ಸಂಸ್ಕೃತಿ ಉಂದೇ ಲುಂಗಿ ಆಂಡ ಈ ಒಂಜಿ ಪೊಂಜೆಗ್ ಪೂರ ಇಟ್ಲೆ ಪ್ರಥಮ ಸ್ಥಾನಗೆ ಈ ಪ್ರಥಮ ಸ್ಥಾನ ಕೊರಬಹುದು ಇಲ್ಲ ಇಂಚಿನಿ ಇಲ್ಲಡ್ಲ ಒಂದೇ ಇಂಕ್ಲೆಗ್ ಅರಂಜು ಕಾನೆಲ್ಲಕ್ಕದು ಪೋಂಡ ಬಯ್ಯ ಮುಟ್ಟ ಬರ್ಪೆರು ಆಗಲ್ಲ ಮಂಡೆ ಬೆಚ್ಚೋಡು ಮೊಲಿ ಬೊಕ್ಕ ಗೊತ್ತುಂಡ ಪಗೇಲ್ಡು ಬಂಗ್ಡೆ ಯಾವಡು ಸುರ್ಮೆ ಯಾವಡು ಭೂತ ಯಾವಡು ಬಯ್ಯಡು ಮಟನ್ ಆವಡು ಮಲ ಮಲ ಜಂಜಿ ಆವಡು ಮೊಲೆಗೆ ಬಂಗ್ಡೆ ತಿಂದು ನಂಜಿ ಹೇಳ್ತೀನಿ ಅಂಚಾದ ಇಂಚ ಮಲ್ಪುಳು ಮೋಲ್ ಅಪ್ಪಂಡ ನನ್ನ ಅಂಡಲ ಸುಧಾರ್ಗನೆ ಪ್ರಿಯಾ ನನ್ನಲ್ಲ ಸುಧಾರ್ಗ ಈ ಕೂಟ ಬಂಡ ತುಳುಕೂಟ ಜಾತಿ ಮತ ಭೇದದಂತನ ಸಂಘ ನಮ ಒರಿಯಾಗಿ ಎಂಚ ಇಪ್ಪಾಡು ಬಂದು ಕಲ್ಪೋಡಿಸುವೈ ನಮ ಇಂಚ ಇತ್ತಿಂದ ಎದುರ್ದ ತೂಯಿನ ಜನಕುಲ್ಲ ಇಂಚ ಏಪಲ ಇಪ್ಪರ ಬಲ್ಲಿ ನನ್ನೊಂದ್ಸರಿ ಬರ್ನಗ ಮಾತೆರ್ಲ ತುಳುಕೂಟ ಪಂಡ ಜಾತಿ ಮತ ಭೇದ ಸಂಘ ಅಂಚಂದೆ ಬೇದೆ ಬೇತ ನಮಕ್ ಊರ್ದ ಅಂಚಂತಂದೆ ಜೋಕುಲ್ನ ಡ್ಯಾನ್ಸ್ ತುಳುತ ಡ್ಯಾನ್ಸ್ ತುವರ ಈ ವೇದಿಕೆ ಕೊಡ್ತನು ತುಳುಕೂಟ ನನ್ನ ದುಮ್ಮಗು ನುಗುಲು ಮಾತೆರ್ಲ ಈ ವೇದಿಕೆನು ನುಗುಲಾದ ದುಂಬರಡು ಪಂದು ಪನೊಂದು ಎಂಕಲ ರೆಡ್ ಕಿರುಪರ್ಜೆ ಮುಕ್ತಂದುಲ್ಲ ಒಂದು ಕಾಲಿ ಒಂಜಿ ಕಾಲ್ಪನಿಕ ಇತ್ತಂಡ ದಯದೀದು ಏರನ ಮನಸ್ಸಿಗೆ ಬೇಜಾರಾತಂಡ ಎಂಕಲು ತರೆದಗ್ಗಾದು ಮಾಪನ ದಯದೀದು ನನ್ನ ಬಯ್ಯಾಡು ಪೊಂಜೋ ಏರಳ ಅರಂಜೋನ ಮೊಬೈಲ್ ಚೆಕ್ ಮಲ್ಪೋರ್ಚಿ ಎಂಕುಲು ಇಂಚನೆ ಒಂಜಿ ವೀಕ್ಷಣೆ ಬಂತು ಜಪೈನಿ ಸೊಲ್ಮೇಲೆ ಜನ್ಮದಿನ ಭಾರತೀಯರ ಶೌರ್ಯ ಮೆರೆದ ದಿನ ಗಂಡೆದೆ ವೀರರಲ್ಲಿ ಗುಂಡಿಗೆ ಪ್ರಾಣ ಚೆಲ್ಲಿ ನಿನ್ನನ್ನು ಪೀಡಿಸಿದ ಇದೇ ದಿನ ಜನ್ಮ ಕೊಡಿಸಿದ ಮಹಾದಿನ ಭಾರತಾಂಬೆ ನಿನ್ನ ಜನ್ಮದಿನ
ಭಾರತೀಯರ ಶೌರ್ಯ ಮೆರೆದ ದಿನ. ಬಂದಿಲ್ಲ ಅಂತ ಬೈಬೇಡಿ ನೀವು, ಹನಿ ನೀರಾವರಿಯ ನಡೆಸಿದ್ದೀವಿ ನಾವು. ಮನೆಗ್ ಬಂದಿಲ್ಲ ಅಂತ ಬೈಬೇಡಿ ನೀವು, ಹನಿ ನೀರಾವರಿಯ ನಡೆಸಿದ್ದೀವಿ ನಾವು. 15 ನಿಮಿಷದಲ್ಲಿ ಬರ್ತೀನಿ ಅಂತ ನಾನು ಆಗ್ಲೇ ಮೆಸೇಜು ಮಾಡಿಲ್ವ ಚಿನ್ನ, ಆಗ್ಲೇ ಮೆಸೇಜು ಮಾಡಿಲ್ವ. ಬರ್ಲಿಲ್ಲ ಅಂತ ಅಂದ್ರೆ ಅದೇ ಮೆಸೇಜು ತಿರ್ಗಾ ಓದೋಕೆ ನಿಂಗೆ ಆಗಲ್ವ ಯಾಕೆ? ನಂಗೆ ನನ್ನ ಹೆಂಡತಿ ಕಂಡ್ರೆ ಒಂದು ಚೂರು ಬೈಯುವುದಿಲ್ಲ, ರಾತ್ರಿ ಕುಕ್ಕ ಬಂದ್ರೆ ಟಿವಿ ರೇಡಿಯೋ ಎಂತ ಬೇಡ, ಅವಳು ಮಾರಗಿದ್ರೆ ಅವಳು ಅಂತ ಇಲ್ಲ ಕಾಣಿ. ನಾನು ಊಟ ಮಾಡ್ದೆ ನನ್ನಕ್ಕಿಂತ ಚೂರು ದಪ್ಪಾರು ನಂಗೆ ಅಡ್ಡಿಲ್ಲ, ಅವಳು ಕಣ್ಣು ಬಿಟ್ರೆ ನಂಗೆ ಮಾತೆ ಬತ್ತಿಲ್ಲ. ಅವಳು ಸೀರೆ ಉಟ್ಕ ಬಂದು ಎದ್ರಿ ನಿಂತ ಕೂಡ್ಲೆ ಮನ್ಸು ಹೇಳತ್ತೊಂದು ಮಾತು, ಚಂದ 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 ನನ್ನ ಹೆಂಡತಿ, ಮೂಗಿನ ತುದಿಲಿ ಸ್ವಲ್ಪ ಸಿಟ್ಟು ಜಾಸ್ತಿ, ಚಂದ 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 ನನ್ನ ಕಣದಿ ಶಾರದೆ ಕಲೆತಿಹಳು ಕಾಣದೆ, ವನವನದಲ್ಲೂ ಕುಹು ಕುಹು ಗಾನ, ಝರಿ ಝರಿಯಲ್ಲೂ ಚುಳು ಚುಳು ಧ್ಯಾನ, ವಿಧ ವಿಧ ದಾನದ ಅವಳು ನುಡಿಸುತ್ತಿಹಳು ಕಣ ಕಣದೆ ಶಾರದೆ ಕಲೆತಿಹಳು ಕಾಣದೆ. ಮುಖ್ಯದ ಬಣ್ಣ ಎಂಕದೆ ತಲಿಪರೆಯ, ಅಚ್ಚೋದ ಮೆತ್ತು ಅಚ್ಚೋನ ತೀದು ಗೆಚ್ಚೆದ ಸೌದುಡುಯ, ಮತ್ತನಾಯಿಯನ್ನ ಕೈತಲು ಏವಯ್ಯಾರೋಡು ತಾನೆ ಪನ್ನೆ ನಿನ್ನ ಕುಸಲು, ಕುಲ್ಲದೆಯ ಎನ್ನ ಮನಸುಡೆ ನೀನೇ ಮಟ್ಟದ ಪೊಣ್ಣು ಇರನ ಮಣಿಮಾಲು ಒಗ್ಗತ್ತುದಾನೆ, ಮೌನೇಡು ನಿನ್ನ ಮುಖ್ಯದ ಬಣ್ಣ ಎಂಕದೆ ತಲಿಪರೆಯ, ಅಚ್ಚೋದ ಮೆತ್ತು ಅಚ್ಚೋನ ತೀದು ಗೆಚ್ಚೆದ ಸೌದುಡುಯ. ಬಾರಯ್ಯ ಬಾರಯ್ಯ ಬಾರು ನನ್ನ ಸರದಾರ, ನೀರ್ಯಾರೋ ಯಾವೂರೋ ಏಳ ನನ್ನ ಜೊತೆಗಾರ. ಬಾರಯ್ಯ ಬಾರಯ್ಯ ಬಾರ ನನ್ನ ಸರದಾರ, ನೀನ್ಯಾರೋ ಯಾವೂರೋ ಏಳ ನನ್ನ ಜೊತೆಗಾರ. ನಿನ್ನ ಬುಟ್ಟೂರು ನಂಗೇನು ಗೊತ್ತಮ್ಮಿ, ನಿನ್ನ ಬುಟ್ಟೂರು ನಂಗೇನು ಗೊತ್ತಮ್ಮಿ. ಭಾವನೆ ಬಾಗಿದೆ ತೇಲಿ ನೂರಾರು ಮೈಲಯು ಸೇರಲು, ಸನಿ ಸನಿಹ ಮೋಡ ಸಾಗಿ ಬಂದಿದೆ ಪ್ರೀತಿಗೆ, ಮುದ್ದಾಗಿ ಸೇರಿವೆ ಎರಡೂ ಸಹ. ಏನನು ಮಾತಾಡಿದೆ ಭಾವನೆ ಬಾಗಿದೆ, ಒಂದು ಮಲೆ ಬೆಲ್ಲು ಒಂದು ಮಲೆ ಮೋಡ, ಹೇಗೋ ಜೊತೆಯಾಗಿ ತುಂಬಾ ಸೊಗಸಾಗಿ.
ಬೆಳ್ಳಾಂ ಬೆಳಕ ಚೆಲ್ಲೋದಕ್ಕ ಬಿಳಿ ಪಂಚೆ ಉಟ್ಕೊಂಡ್ ಬಂದಾನ್ ಸೂರ್ಯ ನಮ್ಮ ಸೂರ್ಯ ನಮ್ಮ ಊರ ಹೆಣ್ಣ ನೋಡಿ ಹಲ್ಲು ಗಿಂಜಿ ಹಿಂದೆ ಬಂದಾನ್ ಸೂರ್ಯ ನೋಡೋ ಸೂರ್ಯ ನನ್ನೋಳು ಕಸ್ತೂರಿ ಅದು ಯಾರೋ ಯಾರೋ ನನ್ನೊಳಗೆ ಕಾವೇರಿ ಅವಳ ಯಾವ ಊರೋ ಕನ್ನಡ ಮಂಡೆ ಕನ್ನಡ ಹೆಣ್ಣೆ ಕಸ್ತೂರಿ ಕಣೆ ನಂಜಿ ಕನ್ನಡ ನೀರು ಕನ್ನಡ ಉಸಿರು ಕಾವೇರಿನೇ ನಂಜಿ ನಾನು ಕನ್ನಡಿಗ ಕನ್ನಡದ ಕಾವಲಿಗ ನಾನು ಕನ್ನಡಿಗ ಕನ್ನಡಕ್ಕೆ ಕಾವಲಿಗ ಚಲುವ ಎಚ್ಚಲುವೋ ತಾನಿ ಚಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೊಲೆ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೊಲೆ ಚಲುವಯ್ಯ ಚಲೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೊಲೆ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೊಲೆ rum ta ta kita ta ta tangira tiga tari kita tiga tari ta ta dana ta ta runa ta ta dini ta ta da jum ta ta nam ta ta rum ta ga dim ta kita tiga angira tiga tari kita tiga dim ta tari kita tiga ta jum dim da ta ta jum nam da ta ta jum tam ta kita dana ta ta tangira tiga tari kita tiga dim ta tari kita tiga ta jum dim da ta kita jum jum da kita da jum da jum da kita da jum kita da tari kita da jum tari ta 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 dana tari ta ta tari kita tari ta ta dana ta ta jum tari ta dana ta ta tari kita da ta tari kita ta jum पलपाद सूरी पलपाद काते के दिंक्ली मोकेड कूडिये सिंगारी பொன்னே மதிமால் மண்ணே என்னுடல சிறுதேவி చిలిపిలి పన్పిన పక్కిలు పారునాలు చిలిపిలి పన్పిన పక్కిలు పారున బతుకుద ఉల్లాసదాని దానే పొన్నే నిన్న మనసెంగ్ తెరియంದೆ పోవా మనసెంగ్ తెరియంದೆ పోవా ನಿನ್ನ ನಲಿಕೆನ ತಾಸೆ ತೆಂಬರೆ ದೊಡ್ಡು ವಾಜೋದ ಸತ್ತೋನ ವಾ ಪೊರ್ಲುಯ ವಾ ಪೊರ್ಲುಯ ವಾ ಪೊರ್ಲುಯ ಪನ್ಪುನಾಂಡ ಪುಲ್ಯ ನೆಟ್ಟ ಉಂಡು ಕಡಲಿಡು ಗಟ್ಟದ ಮೊಟ್ಟ ಪನ್ಪುನಾಂಡ ಪುಲ್ಯ ನೆಟ್ಟ ಉಂಡು ಕಡಲಿಡು ಗಟ್ಟದ ಮೊಟ್ಟ ಕತ್ತಿನ ನಿನ್ನ ವ್ಯತ್ತಿನ ಕಾರ್ಣಿಕೋದ ಸಂಗತಿನ ಒಂದು ಪನ್ಪುನ ಜನ ಮನಸೇ ಮರಳೂನ ಕಾಸೆ ತೆಂಬರೆ ದೊಡ್ಡು ನಿನ್ನ ನಲಿಕೆದ ಪೊರ್ಲುನ ವಾ ಪೊರ್ಲುಯ ವಾ ಪೊರ್ಲುಯ ವಾ ಪೊರ್ಲುಯ ಆಟ ಹುಡುಗಾಟವೋ ಪರಮಾತ್ಮ ನಾಟವೋ ಪಾಠವೋ
ಸೀತೆನಾ ನಿನ್ನ ಹುಡುಕೋ ವೀರ ಇವಳೇನಾ ಕುಂತ್ರೆ ನಿಂತ್ರೆ ನೀನೇನಾ ಹಿಂದೆ ಪೂರ ಧ್ಯಾನನ ಕಾಣಿಸು ಇವಳಿಗೆ ಒಮ್ಮೆ ಯಜಮಾನ ಎಲ್ಲ ಜೋಗಪ್ಪ ನಿನ್ನ ರಮಾನೆ ಎಲ್ಲಿ ಅಂತ ಒಮ್ಮೆ ಹೇಳಲು ಎಲ್ಲ ಜೋಗಪ್ಪ ನಿನ್ನ ರಮಾನೆ ಎಲ್ಲಿ ಅಂತ ಒಮ್ಮೆ ಹೇಳಲು ಎಲ್ಲ ಜೋಗಪ್ಪ ನಿನ್ನ ರಮಾನೆ ಎಲ್ಲ ಜೋಗಪ್ಪ ನಿನ್ನ ರಮಾನೆ ಎಲ್ಲ ಜೋಗಪ್ಪ ನಿನ್ನ ರಮಾನೆ ಜೋಡಿಯಾಗಿ ಹೆಸರುಗಳು ಈಚೆ ಓಡಿ ಅಳಿಸುವೆ ಏನಮ್ಮಿ ಏನಮ್ಮಿ ಯಾರಮ್ಮಿ ನೀನಮ್ಮಿ ಆಗೋಯ್ತು ನನ್ನ ಬಾಳು ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ಹೂ ಕಣ್ಣ ನಂಗೂ ಹಂಗೆ ಆಯ್ತು ಕಣ್ಣ ಪ್ರೀತಿನೇ ಹಿಂಗೆ ಕಣ್ಣ ಸುಮ್ಮನೆ ಬಂದು ಮುತ್ತು ಕಣ್ಣ ಬೆಳದಿಂಗ್ಳು ನೀನೇ ನಮ್ಮಿ ಲಾಲಿನ ಹಾಡ್ಲೆ ನಮ್ಮಿ ಲಕ್ಷ್ಮಿ ಹಂಗ್ ಕಾಣ್ತೀಯಮ್ಮಿ ದೃಷ್ಟಿನ ತೆಗಿಲೆ ನಮ್ಮಿ ಬಿನ್ನೆರಡು ನಮ್ಮ ಈ ಮತರಮಿಗೆ ಸ್ವಾಗತ ಮಾಡ್ತಿದ್ದಿಲ್ಲ ಮಾತಲ್ಲ ಜೋರದ ಒಂದು ಚಪ್ಪಾಳೆ ಇದಕ್ಕೆಲ್ಲ ಎದುರುಡೆ ಇತ್ತೆ ಸಭಾ ಕಾರ್ಯಕ್ರಮ ನಡೆಸಿರೋದು ಮಾತ ಬಿನ್ನೆರಡು ಹರೀಶ್ ಶೆಟ್ಟಿ ಸಂತೋಷ್ ಶೆಟ್ಟಿ ಆಸನ ಸ್ವೀಕಾರ ಕೊಡುವ ನಾನು ಕಾತೊಂದು ಭಕ್ತಿನ ಮಾತಾ ಶಕ್ತಿ ಸಾನ್ನಿಧ್ಯಲೇನು ನೆನವರಿಗೆ ಮತ್ತೊಂದು ಇತ್ತೆ ಸುರುಕಾದು ದೀಪ ಪ್ರಜ್ವಲನೆ ಮಿತ್ತ തുടരണതിഞ്ചാത് സുഖിതണുവ ആനെ മോനെದ ದೇವರನು ಪಂಚವರ್ಣದ ಪುಣ್ಯದ ತುಳುನಾಡ ಮನ್ನಡು ಪರಶುರಾಮನ ಕುಡರಿಗು ಪುಟ್ಟಿನ ಈ ತುಳುನಾಡು ಸಿರಿಕುಮಾರನ ಭಕ್ತಿದ ನಾಡುವೆ ಕೋಟಿ ಚೆನ್ನಯ್ಯರು ದೇವು ಕುಂಜರು ನೆಲೆಯುಂತಿನಾಯಿ ಪುಣ್ಯ ಭೂಮಿಗೆ ಕಾರ್ಣಿಕ ಮೆರೆಪಿನ ಓಯನ್ನ ದೈವ ದೇವರೇ ಎಂಕ್ಲೆನ ಭಕ್ತಿದ ಪ್ರಾರ್ಥನೆ ಭಕ್ತಿದ ಪ್ರಾರ್ಥನೆ ಜಾಗಿಡ್ ನೆಲೆಯನ ಪೂರ ದೇವರನ ಸ್ಮರಣೆ ಮಲ್ತೊಂದು ತುಳುನಾಡದ ದೈವ ದೇವರನ ನೆನಪು ಮಲ್ತೊಂದು
ಪುಣೆ ತುಳುಕೂಟದ 22ನೇ ವಾರ್ಷಿಕೋತ್ಸವಗೂ ಬೈದನ ಮಾತ ತುಳುವಪ್ಪೆ ಜೋಕ್ಲಿನ ಪುಣೆ ತುಳುಕೂಟದ ಪರವಾದ ಯಾನ್ ಉಡಲ್ದಿಜ್ಜದ ತರತಗ್ಗಾದ ಎತ್ಕೊಂದಲೆ ಸ್ವಾಗತಂ ಸುಸ್ವಾಗತಂ. ಇನಿತ್ತ ಮಲ್ಲ ಬಿನ್ನರಾದ ವೈದ್ಯನ ಹುಬ್ಬಳ್ಳಿ ಧಾರವಾಡ ಬಣಸಂಘದ ಮಾಜಿ ಅಧ್ಯಕ್ಷರು, ಹೋಟೆಲ್ ಅಸೋಸಿಯೇಷನ್ ಧಾರವಾಡದ ಅಧ್ಯಕ್ಷರು ಶ್ರೀ ಮಹೇಶ್ ಎಂ ಶೆಟ್ಟಿ ಮೇರೆನ ಪುಣೆ ತುಳುಕೂಟದ ಪರವಾದ ಯಾನ್ ಹಾರ್ದಿಕವಾದ ಸ್ವಾಗತ ಬಂತಂದಲೆ ಸ್ವಾಗತ ಮಹೇಶನ್ನು. ವರ್ಷಂ ಪ್ರತಿ ನಮ್ಮ ಇವರ ವರಿ ಯೋಗ್ಯ ಸಮರ್ಥ ವ್ಯಕ್ತಿ ಪೂರ್ಣದ ವ್ಯಕ್ತಿನ ಆಯ್ಕೆ ಮಲ್ತದ ಸನ್ಮಾನ ಮಲ್ಪಂಚಿನ ಒಂಜಿ ಪರಿಪಾಠ ನಮ್ಮ ದಿವೊಂದುಲ್ಲ. ಈ ವರ್ಷ ಆ ಒಂಜಿ ಕೀರ್ತಿಗೆ ನಮ್ಮ ಬೇತೆ ಪೂನಡೆ ಈ ಸರ್ತಿ ಏರೆಲ್ಲ ಕೇಳೋಣ ಇಜ್ಜಿ ಪ್ರತಿಯೊರಿನ ಬಾಯಿಡೆ ಪುನಃ ಸಂತೋಷನೇ ಪುಣೆ ಬಂಟರದ ಈ ಭವನದ ರಿವಾರಿ ನಮ್ಮ ಮಾತೆಲ್ಲ ಪ್ರೀತಿ ಪಾತ್ರರಾಯನ ಸಂತೋಷ್ ಶೆಟ್ಟಿ ಇನ್ನ ಕೊರ್ಕೆಲ ಬಿಟ್ಟು ಅಧ್ಯಕ್ಷರು ಬಣಸಂಘ ಪುಣೆ ಮೇರೆನೆ ಯಾನು ತುಳುಕೂಟದ ಪರವಾದ ಎದ್ಕೊಂದಲೆ ಸ್ವಾಗತ ಸಂತೋಷಣ್ಣ. ನಾನೂರಿ ಬಿನ್ನೆ ವ್ಯವಸ್ಥಾಪಕ ನಿರ್ದೇಶಕರು ಜೆಫ್ಟಾಕ್ ಹಾಸ್ಪಿಟಾಲಿಟಿ ಸರ್ವಿಸಸ್ ಬೆಂಗಳೂರು ನೇತ ನಿರ್ದೇಶಕರಾಯನಂಚಿನ ಶ್ರೀ ಗೋವಿಂದ ಬಾಬು ಪೂಜಾರಿ ಇಂದಿರಾ ಕ್ಯಾಂಟೀನ್ದ ಪುದರ್ ಕೇನಂತನಾಗಲಿ ಏರ್ಲ ಇಪ್ಪಂದು ಆ ಇಂದಿರಾ ಕ್ಯಾಂಟೀನ್ದ ಮುಖ್ಯ ಕಾರ್ಯನಿರ್ವಾಹಕರ ಆ ತಿಪ್ಪುರಂಜನ ಗೋವಿಂದ ಪೂಜಾರ್ಲು ನಮ್ಮ ಇನಿತ ಮಾನದಿಗೆ ಸ್ವೀಕಾರ ಮಲ್ಪೆರೊಲ್ಲೇರು ಆರೆಲ್ಲ ಯಾನು ಪುಣೆ ತುಳುಕೂಟದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಂತೊಂದಲೆ ಸ್ವಾಗತ ಸ್ವಾಗತ ಗೋವಿಂದಣ್ಣ. ನಾನೂರಿ ಬಿನ್ನೆ ನಮ್ಮರೆ ಬನ್ಸ್ ಅಸೋಸಿಯೇಷನ್ ಪುಣೆದ ಅಧ್ಯಕ್ಷರು ಪುಣೆ ತುಳುಕೂಟಗೂ ಸುರುಡ್ದು ಇನಿ ಮುಟ್ಟಲ ಏಪಲ ಸಹಕಾರ ಕೊರೊಂತಿಪ್ಪಣ ಏಪಲ ನಗುಮುಖದ ಆನಂದನ್ನೇ ಮೆರ್ಲ ಏನಿ ನಮ್ಮ ಕಾರ್ಯಕ್ರಮಗೂ ಅತಿಥಿ ಆತಿಲ್ಲರು ಆ ಏನೆಲ್ಲ ಪುಣೆ ತುಳುಕೂಟದ ಪರವಾದ ಯಾನು ಸ್ವಾಗತ ಮಂತೊಂದಲೆ ಸ್ವಾಗತ ಆನಂದಣ್ಣ. ನಾನೂರಿ ಬಿನ್ನೆ ಪಿಂಪ್ರಿ ಚಿಂಚವಾಡ್ ತುಳು ಸಂಘದ ಅಧ್ಯಕ್ಷೆ ತುಳುಕೂಟ ಪಿಂಪ್ರಿ ಚಿಂಚವಾಡ್ ಸ್ಥಾಪನೆ ఆయన ಬುರ್ತುಗಳ ತುಳುಕೂಟದ ಎಂಕ್ಲೊಟ್ಟಿಗೆ ಇತ್ತದು ಸಹಕರಣ ಕೊರನಂಚಿನ ಹರೀಶನ್ನ ಏರೆಲ್ಲ ಪುಣೆ ತುಳುಕೂಟದ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತಗಳು. 22 ವರ್ಷಕ್ಕೂ ತುಂಬು ನಮ್ಮ ಈ ತುಳುಕೂಟನು ಸ್ಥಾಪನೆ ಮಲ್ತದು ಇನಿ ನಮ್ಮ ಮಾತ ಮೂಲ ಸೇರಿರ ಕಾರಣ ಏನಂಚಿನ ಪುಣೆ ತುಳು ಮಾತೆಲ್ಲ ಪ್ರೀತಿದ ಜಯನ್ನೇ ಈ ಕಾರ್ಯಕ್ರಮ ಬಸ್ತಿಲ್ಲರೆ ಆರೆಲ್ಲ ಸ್ವಾಗತ ಸ್ವಾಗತ ಜಯನ್ನ. ಲೇಸಿದ ಗುರ್ಕಾರ್ಮೆನ್ ವಯಸ್ಸನ್ನಂಚಿನ ನಮ್ಮ ಪುಣೆ ತುಳುಕೂಟದ ಹೊಸ ಅಧ್ಯಕ್ಷರು ಮೋಹನ್ ಶೆಟ್ಟಿ ಎನ್ನಹಲೆ ಮೇರೆಲ್ಲ ಯಾನ್ ತುಳುಕೂಟದ ಪರವಾದ ಸ್ವಾಗತ ಮಲ್ತಂದಲೆ. ಇನಿತ್ತ ಈ ಕಾರ್ಯಕ್ರಮಕ್ಕೂ ಪೂನಾ ಅಂಚನೆ ಪಿಂಪ್ರಿ ಚಿಂಚವಾಡದ ಅನೇಕ ಸಂಘ ಸಂಸ್ಥೆದ ಅಧ್ಯಕ್ಷರನ್ನಾಗಲಿ ಪದಾಧಿಕಾರಿನಾಗಲಿ ಮಹಿಳಾ ವಿಭಾಗದ ಅಧ್ಯಕ್ಷರನ್ನಾಗಲಿ ಪದಾಧಿಕಾರಿನಾಗಲಿ ವಿವಾಹ ವಿಭಾಗದ ಅಧ್ಯಕ್ಷರನ್ನಾಗಲಿ ಪದಾಧಿಕಾರಿನಾಗಲಿ ಮಾತ ಬೈದದ ಎಂಕ್ಲೆಗೆ ಆಶೀರ್ವಾದ ಮಲ್ತಂದರು ನಿಗ್ಲೆ ಮಾತ್ರೆಲ್ಲ ಯಾನು ತುಳುಕೂಟ ಪುಣ್ಯದ ಪರವಾದ ಸ್ವಾಗತ ಮಂತಂದಲೆ ಸ್ವಾಗತಗಳು. ಹೆಮ್ಮೆದ ಶ್ಯಾಮರಾಜ್ ಸರ್ ಮೂಲುಲ್ಲೇರೆ ಆರೆಲ್ಲ ಯಾನು ಈ ಸಂದರ್ಭಗಳು ಸ್ವಾಗತ ಮಂತಲೆ ಸರಿ ಆಗ್ಲೆಲ್ಲ ಯಾನು ಪುಣೆ ತುಳುಕೂಟದ ಪರವಾದ ಸ್ವಾಗತ ಮಲ್ತಂದಲೆ. ಕಾರ್ಯಕ್ರಮ ನಡಪುರಂಡ ಮುಖ್ಯವಾದ ದಾನಿಲಗಳನ್ನ ಮಲ್ಲ ಸಹಕಾರ ಬೋರ್ಡು ಇಂಚಿನ ಮಸ್ತ್ ದಾನಿಲ್ ಮುಲ್ಪದ ಮಹಾರಾಷ್ಟ್ರದ ಇತ್ತಿನಂಚಿನ ನಮ್ಮ ಮೇಕೆಪಾಲಯನಾಗಲಿ ಮಸ್ತ್ ಜನ ಬೈದರು ಆಗ್ಲೆಲ್ಲ ಯಾನು ಪುಣೆ ತುಳುಕೂಟದ ಪರವಾದ ಸ್ವಾಗತ ಮಲ್ತಂದಲೆ. ನಾನರ ಬೈದಿನ ಮಾತ ತುಳುವಪ್ಪೆ ಜೋಕ್ಲೆಗೆ ಸ್ವಾಗತ ಮಲ್ತಂದು ನಿನ್ನ ಸಹಕಾರ ಕೇಳಂತು ಎನ್ನ ಸ್ವಾಗತ ಭಾಷಣ ಮುಗಿಪೆ. ಜೈ ಹಿಂದ್, ಜೈ ತುಳುಕೂಟ. ಕರಾವಳಿ ಜಿಲ್ಲೆಯ ನಡೆ ನುಡಿ ಕಂಬಳ ಯಕ್ಷಗಾನ ಇವತ್ತಿನ ಪುಣೆಯ ತುಳುಕೂಟ ಕಾರ್ಯಕ್ರಮದಲ್ಲಿ ನಾನು ಭಾಗವಹಿಸಬೇಕಾಗಿತ್ತು. ಗೆಳೆಯ ಮೋಹನ್ ಶೆಟ್ಟಿಯವರು ಅವನ ಪತ್ರಿಕೆಯನ್ನು ಕಳಿಸಿದ್ದರು. ಆದರೆ ಕರ್ನಾಟಕ ರಾಜ್ಯವೂ ಸೇರಿದಂತೆ ಅನೇಕ ಕಡೆಗಳಲ್ಲಿ ಬಂದಿರುವಂಥ ಪ್ರಭಾವ ಅದರಿಂದಾಗುವಂಥ ಕೆಲವು ಸಮಸ್ಯೆಗಳ ಬಗ್ಗೆ ಸರ್ಕಾರ ಕೆಲವೊಂದು ಜವಾಬ್ದಾರಿ ಕೊಟ್ಟಿರುವ ಹಿನ್ನೆಲೆಯಲ್ಲಿ ನಾನಿವತ್ತು ಪುಣೆಯ ತುಳುಕೂಟ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಸಾಧ್ಯ ಆಗ್ತಿಲ್ಲ. ಈ ಬಗ್ಗೆ ವಿಷಾದಿಸ್ತೇನೆ. ನಿಮ್ಮ ಕಾರ್ಯಕ್ರಮ ಅತ್ಯಂತ ಸಂಭ್ರಮದಿಂದ ನಡೆಯಲಿ, ಕರಾವಳಿ ಜಿಲ್ಲೆಯ ಮೆರುಗು ಬಾನೆತ್ತರಕ್ಕೆ ಬೆಳೆಯಲಿ, ನಿಮ್ಮ ಜೊತೆ ನಾವೆಲ್ಲ ಇರ್ತೇವೆ ಅನ್ನೋ ಮಾತುಗಳನ್ನೇ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸ್ತೇನೆ. ನಮಸ್ಕಾರ, ಧನ್ಯವಾದ. ಥ್ಯಾಂಕ್ ಯು. ಅಕ್ಕಸದ ಪನೆ ಮರ ಬಗೆತದು ಪಾತಾಳದ ಪನಿ ನೀರು ದೆತ್ತದು
ಕಲ್ಲ ಮರ ಇಡದು ಇಂಜಾದು ದೂರಡು ಬತ್ತಿ ಬಿನ್ನೆರನ ಕಾರುಗು ಮೆತ್ತಿ ಕೆಸರು ಮೋನೆದ ಮುತ್ತಿ ಬೆಗರನು ದೆಕ್ಕದ ಬಲೆ ಬಿನ್ನೆರೆ ಪಂದು ಕೈಕಾರ ದೆಕ್ಕೆರೆ ನೀರು ಕೊರ್ದು ಉಜ್ಜೇಲಿಡು ಕುಲ್ಲಾದು ಬೆಲ್ಲ ನೀರು ಕೊರ್ದು ಪೊರ್ಲ ಕಂಟದ ಉನಸು ಪಾಡ್ದು ಬಚ್ಚಿರೆ ಬಜ್ಜೆ ಕೊರ್ದು ಸಂಭ್ರಮಡು ಕುಲ್ಲಾದು ಸುಖ ಕಷ್ಟ ಪಾತಿರು ನಿತ್ಯರ್ಗೆ ನಮ್ಮ ಹಿರಿಯರು ಅಂಚಿತ್ತಿ ತುಳುವ ನಾಡಡು ಪುಟುದು ಬಲೆತಿನ ನಮ್ಮ ಸಂಸ್ಕಾರನು ಬುಡುದಿಜ್ಜ ಇತ್ತೆ ಬತ್ತಿಂಚಿ ಬಿನ್ನೆರೆಗೂ ಪುಷ್ಪಗುಚ್ಛದ ಮೂಲಕ ಸ್ವಾಗತ ಮಲ್ತೊಂದುಲ್ಲ. ಈ ಪೊರ್ಲುದ ಲೇಸ್ತ ಮುಖ್ಯ ಬಿನ್ನಿರದ ಉಪಸ್ಥಿತಿ ಧಾರವಾಡ ಹೋಟೆಲ್ ಅಸೋಸಿಯೇಷನ್ ಅಧ್ಯಕ್ಷರೈನ ಮಹೇಶ್ ಶೆಟ್ರೆ, ಸಂಘದ ಮಾನಾದಿಗದ ಬಿನ್ನೆರೈನ ಸಂತೋಷಣ್ಣ, ಇನ್ನಿತ ಬುಕ್ಕುರಿ ಸನ್ಮಾನಿತರ ಪಣಂಚಿತನ ಗೋವಿಂದಣ್ಣ, ಬಿನ್ನೇರಾದಿತ್ಯನ ಆನಂದಣ್ಣ, ಹರೀಶಣ್ಣ, ಇನ್ನಿತ ಲೇಸಿದ ಸಭಾಧ್ಯಕ್ಷತ ವಹಿಸೋನ್ಯ ಎಣ್ಣಪಲೆ ಮೋಹನ್ ಶೆಟ್ರೆ, ಜಯಣ್ಣ, ತಾರನಾಥ್ ರೈಕುಳೆ, ಮಹಿಳಾ ವಿಭಾಗದ ಅಧ್ಯಕ್ಷರೈನ ಸುಜಾತಾ ದಿವಾಕರ್ ಶೆಟ್ಟಿ, ಮಾತ ಪದಾಧಿಕಾರಿಲೆ ಈ ಕಾರ್ಯಕ್ರಮಕ್ಕೂ ಸೋಬೇಕೋರ ಸೇರಿದಿಂಚಿ ಮಾತ ಎಣ್ಣ ತಗೆ ತಂಗಡಿಯರ್ಲೆ ಪಲಿಯರ್ಲೆ ಅಕ್ಕಣಗುಳೆ ಅಣ್ಣಣಗುಳೆ ಸರ್ವರಿಗಳ ಏನು ಪುಣಿ ತುಳುಕಡದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಸಂಘದ ಕರಿನ ಒಂಜಿ ವರ್ಷದ್ದು ಮಲ್ತಿಂಚಿ ಸಾಮಾಜಿಕ ಸಾಂಸ್ಕೃತಿಕ ಕಾರ್ಯಗಳನ್ನು ಕಿಂಚಿತ್ ಹೊರದಿಡು ನಿಗಲ್ನಿದುಡು ದಿಯೊಂದುಲ್ಲೆ. ಕರಿನ ವರ್ಷ ಆಗಸ್ಟ್ 15 ಉಂದುವೆ ಹಾಲಿಡು ನಮ್ಮ ಸಂಘದ 21ನೇ ವಾರ್ಷಿಕ ಉಚ್ಚ ಪೊರ್ಲ ರೀತಿ ನಡತಿಂಡು ಅಧ್ಯಕ್ಷರೈನ ತಾರನಾಥ್ ರೈ ಮೇಗಿನ ಗೊತ್ತು ಮೇರನ ದಕ್ಷ ಗುರ್ಕರ್ಮೆಡು ಮುಖ್ಯ ಬಿನ್ನೆರಾದು ದೆಹಲಿ ಕರ್ನಾಟಕ ಸಂಘದ ಅಧ್ಯಕ್ಷರೈನ ವಸಂತ್ ಶೆಟ್ಟಿ ಬೆಲ್ಲಾರೆ, ರಾಣಿ ಅಬ್ಬಕ್ಕ ಅಧ್ಯಯನ ಕೇಂದ್ರದ ಅಧ್ಯಕ್ಷೆ ಪ್ರೊಫೆಸರ್ ತುಕಾರಾಮ್ ಪೂಜಾರಿ ಉಪಸ್ಥಿತಿದ್ದು ಲೇಸನ್ ಮಸ್ತು ಪೊರ್ಲು ಮಲ್ತು ಕೊರಿಯರು. ಅಂಚನೆ ಈ ನಮ್ಮ ಸಂಘದ್ದು ಕರಿನೇ ವರ್ಷ ಪಿಂಪ್ರಿ ಚಿಂಚವಾಡ್ ಬನ್ ಸಂಘದ ಮಾಜಿ ಅಧ್ಯಕ್ಷರೇನ ವಿಶ್ವನಾಥ್ ಶೆಟ್ಟರೇನ ಮಾತಾ ಬಿನ್ನೇರ್ನ ಎದುರು ಸನ್ಮಾನ ಮಲ್ತುಂಡು. ಅಂಚನೆ ಪ್ರತಿ ವರ್ಷ ಎಂಕುಲು ಈ ಕಾರ್ಯಕ್ರಮದ ಅಂಗವಾದ ಧಾರ್ಮಿಕ ದಸರಾ ಪೂಜೆ ಗರುವಾರ ಕಾಲೇಜ್ದ ಸಭಾಂಗಣಡು ಬಾರಿ ಒಂಜಿ ಪೊರ್ಲುಡು ನಡೆತುಂಡು. ಆ ವರ್ಷ ನಮ್ಮ ಕಮಿಟಿದ ಮಹಿಳಾ ವಿಭಾಗ ಬೊಕ್ಕ ಜೆಂಟ್ಸ್ ವಿಭಾಗ ಸೇರಿದು ಬಾರಿ ಒಂಜಿ ಪೊರ್ಲುದ ಮಹಿಷ ಮರ್ದಿನಿ ಪಂಪುಣ ಯಕ್ಷಗಾನನು ಮಲ್ತೊದೆ ಪಯರು. ಕರಿನ ವರ್ಷ ನಮ್ಮ ಸಂಘದ ಕಾರ್ಯಕ್ರಮಡು ಮುಖ್ಯ ಬುಕ್ಕರಿ ಬಿನ್ನೆರೈನ ಸಾಮ್ರಾಜ್ ವೀರಸೋದಿ ಸಾಮ್ರಾಜ್ ಅರೆಲ್ಲ ಬಾರಿ ಒಂಜಿ ಪೊರ್ಲುಡು ಈ ವೇದಿಕೆ ಮಾನದಿಗೆ ಮಲ್ತುಂಡು. ನಮ್ಮ ಸಂಘದ 22ನೇ ವಾರ್ಷಿಕ ಮಹಾಪೂಜೆ ಪೂಜೆದಾನಿ ಹೋಟೆಲ್ ಸಾಗರ್ ಸಭಾಂಗಣಡು ತಾರನಾಥ್ ರೈ ಮೇಗಿನ ಗೊತ್ತು ಮೇರ್ನ ಗುರ್ಕರ್ಮೇಡು ಈ ಸಂದರ್ಭಡು 2017 ಬಕ್ಕ 2020 ಅವಧಿಡು ಹೊಸ ಅಧ್ಯಕ್ಷರಾದ ಮೋಹನ್ ಶೆಟ್ಟಿ ಎಣ್ಣೆವಲೆ ಮೇರೇನು ಅವಿರೋಧವಾದ ಆಯ್ಕೆ ಆಯರು. ಅಂಚನೆ ಹೊಸ ಕಾರ್ಯಕಾರಿ ಸಮಿತಿ ರಚನೆ ಆಂಡು. ಅಂಚನೆ ಮಹಿಳಾ ವಿಭಾಗದ ಕಾರ್ಯದರ್ಶಿಯಾದ ಶ್ರೀಮತಿ ಸುಜಾತಾ ದಿವಾಕರ್ ಶೆಟ್ಟೇನು ನ್ಯಾಯವಾದಿ ವರುಣ್ ಶೆಟ್ಟನು ಆಯ್ಕೆ ಆಯರು. 17-16-2017 ವಿಷಯದ BMCC ಮೈದಾನಡು ಸಂಘದ ವಾರ್ಷಿಕ ಕ್ರೀಡಾಕೂಟ ಬಾರಿ ಒಂಜಿ ಪೊರ್ಲುಡು ನಡೆತುಂಡು. ಆನಿಕಾಂಡೆ ಬಿನ್ನಿರಾದು BMCC ಕಾಲೇಜ್ದ ಪ್ರಾಂಶುಪಾಲರು ರಾಹುಲ್ ಸರ್, ಅಂಚನೆ ಬಿಲ್ಲವ ಸಂಘದ ಅಧ್ಯಕ್ಷರಾದ ವಿಶ್ವನಾಥ್ ಪೂಜಾರಿ ಕರ್ತಾಳ, ಮಹಾಗಣಪತಿ ಯಕ್ಷಗಾನ ಮಂಡಲದ ಅಧ್ಯಕ್ಷರೇನ ಸಂಘಗು ಅನಿರ್ದು ಇನಿಮುಟ ಬೆರಿ ಸಹಾಯ ಮಲ್ತಿನಂಚಿತನ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಮುಗುಲು ಉಪಸ್ಥಿತಿದಾಯ್ತರು. ಅಂಚನೆ ಬಯ್ಯದ ಸಮಾರೋಪ ಸಮಾರಂಭಡು ಗಣೇಶ್ ಪೂಜಾ ಬೊಕ್ಕ ರವಿಕೆ ಶೆಟ್ಟಿ ಬಿನ್ನೆರಾದು ಉಪಸ್ಥಿತಿ ಇತ್ತಿದ್ದು ಬಹುಮಾನ ವಿತರಣೆ ಮಲ್ತೇರು.
आणि कांडेर्ದು ಬಯ್ಯ ಮುಟ ಬೇತೆ ಬೇತೆ ಕ್ರೀಡಾ ಸ್ಪರ್ಧೆలను ಮಸ್ತ್ ತುಳುವೇರು ಒಟ್ಟಾದು ಬೇತೆ ಬೇತೆ ಕ್ರೀಡೆನು ಪೂರ ಬಾರಿ ಒಂಜಿ ಪೊರ್ಲುಡು ಯಶಸ್ವಿ ಮಲ್ತು ಕೊರಿಯರು ಸಂಘದ ಪದಾಧಿಕಾರಿಗಳ ಅಂಚನೆ ಸಮಸ್ತ ಪುಣೆದ ದಾನಿನಗಲ್ನ ಸಹಕಾರಡು ಈ ಕ್ರೀಡಾಕೂಟ ಬಾರಿ ಒಂಜಿ ಪೊರ್ಲುಡು ನಡತಿಂಡು ನಮ್ಮ ಆ್ಯನ್ಯುವಲ್ ರಿಪೋರ್ಟ್ ಯೂತ್ ವಿಂಗ್ದ ಆ್ಯನ್ಯುವಲ್ ರಿಪೋರ್ಟ್ ಕೊರೋಡು ತುಂಬು ಯಾನ್ ಮಾತೇಡ್ ಮಲ್ಲ ಥ್ಯಾಂಕ್ಸ್ ಎಂಕು ಸಂಘೋಗ್ ಮಿನಿ ಕನಪುನ ಇತ್ತಿಂದ ಕ್ರೆಡಿಟ್ ಇತ್ತಿನ ಸಂತೋಷ ಅನ್ನಾಗ ಅರ್ ಲಾಸ್ಟ್ ಕುಲ್ದೇ ರೀತಿ ಅರೆ ರಿಪೋರ್ಟ್ ಓದಿಯರು ಆ ರೀತಿ ಪಿರೋತ್ ಆಗಿಯರು ಸಂಘ ಜಾಯಿನ್ ಆಲೆ ಮಲ್ಪ್ಲೆ ಬಲೆ ಅದ ಯೂತ್ ವಿಂಗ್ ಇತ್ತು ಅದಾಗ ಮೇನ್ ಕಮಿಟಿಗೆ ಗೊತ್ತೊಂದಿತ್ತೇರು ಇಂಕ್ ತರ್ನಾಥ್ ಅಂಕಲ್ ಅಧ್ಯಕ್ಷ ಇತ್ತೇರು ಐಡು ಪಕ್ಕ ತರ್ನಾಥ್ ಅಂಕಲ್ ಅಂಕಲ್ ಪೂರ ಪರ್ಮಿಷನ್ ಗೊತ್ತೊಂದು ಯೂತ್ ವಿಂಗ್ ಫಾರ್ಮ್ ಮಲ್ಪಗ ಇಂದು ಪೂರ ಎನ್ನಿಯ ಅದಾಗ ಯಾನ್ ಅಭಿಜಿತ್ ಆಕಾಶ್ ಸುಮಿತ್ ಭಾಗೇಶ್ ಪ್ರತೀಕ್ ರತನ್ ಕೆಲವೊಬ್ಬರು ಉಳ್ಳರು ದಿಶಾ ದೀಕ್ಷಾ ಹಂಗೆ ಶ್ರುತಿಲ ಉಳ್ಳಲ್ಲ ಅವಳು ಪ್ರವೀಣ್ ರೇಣುಕ ಇನ್ನು ಕೆಲವು ಮಸ್ತ್ ಜನ ಅಲ್ಲ ಮಾತು ಇಂಕಲು ಒಟ್ಟು ಬರ್ತದ ಯೂತ್ ವಿಂಗ್ ಫಾರ್ಮ್ ಮಲ್ಪಂತ ಇಂಕಲು ತರ್ನಾಥ್ ಅಂಕಲ್ಗೆಲ್ಲ ಥ್ಯಾಂಕ್ಸ್ ಆರ್ ಇಂಕ್ಲಿಗೆ ಒಂಚೂರು ಫ್ರೀ ಹ್ಯಾಂಡ್ ಕೊರಿಯರು ಪಂಡ್ಯನಿಗ್ಲಿ ಈನ ಮಲ್ಪರಿ ಮಲ್ಪ್ಲೆ ಖಾಲಿ ಸಂಘದ ಪುದರ್ ಮಲ್ಲ ಮಲ್ಪ್ಲೆ ಅಂಕಲ್ ಹೆಂಗೆನ್ನೂ ಇಂಕುಲಿದ ಮುಟ್ಟ ಪುದರ್ ಲ್ಯಾಕೆ ಮಂದ 2018 ಆ್ಯನ್ಯುವಲ್ ಗ್ಯಾದರಿಂಗ್ ಐ ಬಕ್ಕ ನಮ್ಮನ ಎವ್ರಿ ಇಯರ್ ಲಕ್ಕ ಬ್ಯಾಡ್ಮಿಂಟನ್ ಟೂರ್ನಮೆಂಟ್ ಇಪ್ಪುನು ಅಕ್ಟೋಬರ್ ಇಡು ಐಟು ಆಲ್ಮೋಸ್ಟ್ 400 ಪಾರ್ಟಿಸಿಪೇಟ್ ಆದಿತ್ತೇರು ಇಂಕ್ಲೆ ಪಂಡ್ರೆ ಮಸ್ತ್ ಒಂದು ಆಪುನು ಅಭಿಮಾನ ಆಪುನು ಈ ಓಳ ಇವೆಂಟ್ ತುಳುಕೂಟದ ಯೂತ್ ವಿಂಗ್ದ ಲೇಡೀಸ್ ವಿಂಗ್ದ ಮ್ಯಾನೇಜಿಂಗ್ ಮೇನ್ ಕಮಿಟಿದ ಮಸ್ತ್ ಪಾರ್ಟಿಸಿಪೆಂಟ್ಸ್ ಬರ್ಪೇರೆ ಅವು ಯಾಪಲ್ಲ ರೆಕಾರ್ಡ್ ಎವ್ರಿ ಪಾಸಿಂಗ್ ಇಯರ್ ರೆಕಾರ್ಡ್ ಬ್ರೇಕ್ ಒಂದಿಪ್ಪು ಎಂಕಲ್ ಎಂಕಲೇನೆ ರೆಕಾರ್ಡ್ ಬ್ರೇಕ್ ಅಂತೊಂದಿಪ್ಪು 400 ಪಾರ್ಟಿಸಿಪೆಂಟ್ ಒಂಜಿ ಬ್ಯಾಡ್ಮಿಂಟನ್ ಟೂರ್ನಮೆಂಟ್ಗೆ ಅವು ಎಂಕ್ಲಿಗೆ ಮ್ಯಾನೇಜ್ಮೆಂಟ್ನಾಗ ಸಾಕಾದಿತ್ತನ್ಕಿ ಯಾಪ ಮುಗಿಯು ನಿಂದು ಐಟ್ ಡಬಲ್ಸ್ ವಿನ್ನರ್ ಇತ್ತೇರು ನಮ್ಮ ಬಂಡ್ ಸಂಘದ ಗಣೇಶ್ ಅಂಕಲ್ ಬಗಾರ್ನ ವೈಫ್ ರನ್ನರ್ಸ್ ಅಪ್ ಇತ್ತೇರು ತುಳುಗೂಟದಾಗುಲೆ ಪಿಂಪ್ರಿ ಚಿಂಚವಾಡ್ ಯೂತ್ ವಿಂಗ್ ಬಂಡ್ ಸಂಘ ಯೂತ್ ವಿಂಗ್ದಾಗುಲು ನಮ್ಮ ಬ್ಯಾಡ್ಮಿಂಟನ್ ವಿನ್ನರ್ಸ್ ಇತ್ತೇರು ಫೆಬ್ರವರಿ ಮಂತ್ ಕೋಟಿ ಚೆನ್ನೈ ಕ್ರಿಕೆಟ್ ಟೂರ್ನಮೆಂಟ್ ಇಪ್ಪುನು ಮಂದಿತ್ತ ಐಟು ಎಂಕ್ಲೆ ಪಂಡ್ರೆ ಕೂಡ ಅಭಿಮಾನ ಆಪುನ್ ಎಂಕುಲ್ ಐಟು ಥರ್ಡ್ ಪ್ರೈಸ್ ವಿನ್ ಆಯ ಮಸ್ಟ್ ಲೈಕ್ ದ ಪ್ಲೇಯರ್ಸ್ ಎಸ್ ಪಿ ಕಾಲೇಜ್ ಆಯ್ತು ನಾವು ಗ್ರೌಂಡ್ ಇತ್ತೀನಿ ಐದು ಪಕ್ಕ ಕುಡೊಂಜಿ ರೆಕಾರ್ಡ್ ನಮ್ಮನೆ ತುಂಡು ಅಲ್ಪರ ರೆಕಾರ್ಡು ಬಾಕ್ಸ್ ಕ್ರಿಕೆಟ್ ಟೂರ್ನಮೆಂಟ್ ಪೋಯ್ ವರ್ಷ 32 ಟೀಮ್ಸ್ ಬೈತೇರು ಒಂದು ಪ್ರತಿಭಾ ಪುರಸ್ಕಾರಕ್ಕೆ ಪುದರ್ ಕೊರ್ನಂಚಿನ ಚೊಕ್ಕಲು ಐನಾದ್ ಬೇಗ ಪುದರ್ಲೆತ್ತಿಟ್ಟಿಗೆ ಬತ್ತದೆ ಸ್ವೀಕಾರ ಮಲ್ಪಡು ಅಂಚನೆ ನೆತ್ತ ಪ್ರಾಯೋಜಕರು ನಮ್ಮ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ದಯದಿದ್ ವೇದಿಕೆಗೆ ಬರಡು ಈ ಜೋಕಳಿಗೆ ವೈಭವಿ ಶಂಭು ಶೆಟ್ಟಿ 96%. ಅರೆ ಪ್ರಶಸ್ತಿನ ಕೊರಡು ಬಂದಿಕ್ಕೆ ಅನ್ನೋದಲ್ಲ. ಶೀತಲ್ ವಸಂತ್ ಶೆಟ್ಟಿ 90%. ಶೀತಲ್ ವಸಂತ್ ಶೆಟ್ಟಿ 90%. ರಶ್ಮಿತಾ ರವೀಂದ್ರ ಪೂಜಾರಿ 89%. ಅದಿತಿ ಅರುಣ್ ಕಿಣಿ 84%. ಅದಿತಿ ಅರುಣ್ ಕಿಣಿ 84%. ರಮ್ಯಾ ರಾಘವೇಂದ್ರ ಭಂಜನ್ 83.69%. ತನ್ವಿ ವಿಜಯ್ ಶೆಟ್ಟಿ 81%. ತನ್ವಿ ವಿಜಯ್ ಶೆಟ್ಟಿ 81%. ಅತಿತ್ ರಘುನಾಥ ರೈ 80.77%. ಅತಿತ್ ರಘುನಾಥ ರೈ. ವೈಷ್ಣವಿ ವಸಂತ್ ಶೆಟ್ಟಿ 80%. ಜೋಕುಲು ಈತ ಕಲ್ತದ ಈತ ಪರ್ವದ ಮಾರ್ಕ್ ಗೆದ್ದಾರೆ ನಾವು ಮಾತೆಲ್ಲ ಕಾಲಿ ಕುಳಿದು ತುಂಡ ದಾದ ಪ್ರಯೋಜನ ಬನ್ನೆಗೆ ಜೋರ್ದ. ಸುಶಾಂತ್ ರಮೇಶ್ ಪೂಜಾರಿ 80%. ಸುಶಾಂತ್ ರಮೇಶ್ ಪೂಜಾರಿ 80%. ನಿತೇಶ್ ದಾಮೋದರ ಶೆಟ್ಟಿ 80%.
नितेश दामोदर शेट्टी. समीक्षा सुधाकर शेट्टी 80%. समीक्षा सुधाकर शेट्टी. PN गाडगिल ಜ್ಯುವೆಲ್ಲರ್ಸ್ ತಯಾರು ಮಾಡ್ತೀನಂಚಿನ ಶುದ್ಧ ಬೆಳ್ಳಿದ ಕಾಯಿನ್ ನೆಡ್ ದಾಲ ಮಿಕ್ಸ್ ಇಜ್ಜಿ. ವಿದಿಶಾ ವಿಠಲ್ ಪೂಜಾರಿ 94%. SSC. ರಶ್ಮಿ ಸದಾನಂದ್ ಬಿಲ್ಲೂರು 92%. ರಶ್ಮಿ ಸದಾನಂದ್ ಬಿಲ್ಲೂರು 92%. ವರುಣ್ ರವೀಂದ್ರ ಪೂಜಾರಿ 91%. ವರುಣ್ ರವೀಂದ್ರ ಪೂಜಾರಿ 91%. ಲಾವಣ್ಯ ಜಯಮೂಲ್ಯ. ಸರ್ವರಿ ಉದಯ್ ಶೆಟ್ಟಿ 88%. ಬಂದಿಗೆ ಏನೊಂದಿಲ್ಲ ಸರ್ವರಿ ಉದಯ್ ಶೆಟ್ಟಿ. ಜೋಕುಲು ಐನಾದ್ ಬೇಗ ವೇದಿಕೆ ಬತ್ತು ಸತ್ಕಾರ ಸ್ವೀಕಾರ ಮಲ್ಪಡು ಪಂದಕ್ಕೆ ಏನೊಂದಿಲ್ಲ. ಕಂಟ್ರೋಲ್ ಸಿಸ್ಟಮ್ ಬಂಗಾರ ಪದಕ ವಿಜೇತೆ ಅಶ್ವತಾ ಶ್ರೇಯಸ್ ಜೋಗಿ. ಅಭಿನಂದನ್ ಶೇಖರ್ ಶೆಟ್ಟಿ ಸಿಂಹಗಢ ಕಾಲೇಜ್ದ 2017-18 ವರ್ಷದ ಬೆಸ್ಟ್ ಸ್ಟೂಡೆಂಟ್ ಅವಾರ್ಡ್ ವಿಜೇತೆ. ಚಾಂಪಿಯನ್ಶಿಪ್ ಪುರಸ್ಕಾರ ವಿಜೇತೆ. ಸ್ಟೇಟ್ ಲೆವೆಲ್ ಬೊಕ್ಕ ನ್ಯಾಷನಲ್ ಲೆವೆಲ್ 2 ಬಂಗಾರದ ಪದಕ ಬೊಕ್ಕ ಮೂಜಿ ಬೆಳ್ಳಿದ ಪದಕ ವಿಜೇತೆ ಆರ್ಯನ್ ಕಿಶೋರ್ ಶೆಟ್ಟಿ. ಶೌರ್ಯ ಉದಯ್ ಶೆಟ್ಟಿ ಡಿಸ್ಟ್ರಿಕ್ಟ್ ಲೆವೆಲ್ ಟೈಗರ್ ಕಪ್ ಇನ್ವಿಟೇಷನಲ್ ಮಾರ್ಷಲ್ ಆರ್ಟ್ಸ್ ಚಾಂಪಿಯನ್ಶಿಪ್ 2019 ಸಾಲಡ್ ಬೆಳ್ಳಿ ಪದಕ ವಿಜೇತೆ. ರೋಷನ್ ರಮೇಶ್ ಶೆಟ್ಟಿ ಸ್ಟಾರ್ ಸ್ಪೋರ್ಟ್ಸ್ ಇಂಟರ್ನ್ಯಾಷನಲ್ ಕಮೆಂಟೇಟರ್ ರೋಹನ್ ರಮೇಶ್ ಶೆಟ್ಟಿ. ರೋಷನ್. ಶ್ರೇಯಾ ಅಂಚನ್ 83% ಒಂಜಿ ಒರಿದು ಗೊತ್ತುಂಡು. SSC ದಾಗಲ್ಲ ಶ್ರೇಯಾ ಅಂಚನ್. ಪೂನಾ ಗಾಡ್ಗಿಲ್ ಅಕ್ಷತ್ ಟ್ರೇಡರ್ಸ್ ಸಂಸ್ಕೃತಿ ನ್ಯಾಷನಲ್ ಸ್ಕೂಲ್ ರಾಮ್ ಅಲಂಕಾರ್ ಜ್ಯುವೆಲ್ಲರ್ಸ್ ರಾಧಾ ಪರ್ಲ್ಸ್ ಕೌಶಿಕಿ ಸಿಲ್ಕ್ಸ್. ಈ ಸಂಘಗಳ ಒಂಜಿ ಮಾಧ್ಯಮ ಅಂಚನೆ ಅಡ್ವರ್ಟೈಸ್ ಮೂಲಕ ಮಸ್ತ್ ಜನ ಸಹಕಾರ ಮಲ್ಪೇರು. ಅಗಲ ಅಡ್ವರ್ಟೈಸ್ ಜಾಹೀರಾತಿನ ಮೂಲೆಂಕುಲು ಗಡಿ ಸ್ಕ್ರೀನ್ ತುಜಪ್ಪ ಒಂದಿಪ್ಪ ಒಂದುಲ ನಮಕೊಂಜಿ ಸಂಘಗೂ ದಾನ ರೂಪಡು ಕೋರ್ಪನಂಚಿನ ಸೇವಾರ್ಥಿಲು ಮೂಲರು ಮೊಗಳಿಗೆ ಯಾನು ಪ್ರಪ್ರಥಮವಾದ ಸಂಘದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತದೊಟ್ಟಿಗೂ ಇನಿಕೈ ವೇದಿಕೆ ಲೆತ್ತದು ಅಗ್ಲಿಗೆ ಮಾನದಿಗೆ ಮಲ್ಪರ ದುಂಬುಲು ತಂದುಲ್ಲೆ. मी विनंती करतो श्री नरेंद्र कोशिकर ब्रँड डेव्हलपमेंट मॅनेजर ऊर्जा कुतवल फूड्स. धन्यवाद संतोषजी. तुल्लुकोटा पुणे यांच्या वतीने 22वे वार्षिक स्नेहसंमेलन आज दिनांक 15 ऑगस्ट रोजी ओनिमा जुलू जगन्नाथ शेट्टी सांस्कृतिक भवन बांटारा भवन या ठिकाणी आयोजित करण्यात आले आहे. या ठिकाणी तुल्लुकोटा पुणे यांच्या वतीने मी सर्व मान्यवरांचे हार्दिक स्वागत करत आहे. सुस्वागतम सुस्वागतम सुस्वागतम. आज या ठिकाणी विविध सांस्कृतिक कार्यक्रमाचे आयोजन करण्यात आले आहे. तसेच स्टेज प्रोग्राम सादर करण्यात आले आहेत. या ठिकाणी सर्वात महत्त्वपूर्ण उपक्रम तुल्लुकोटा पुणेद्वारे राबविला जातो तो म्हणजे काही विशेष व्यक्तींचा ह्या ठिकाणी सन्मान केला जातो. त्यांच्या दीर्घकाळ सेवेचा हा सन्मान आहे. त्यांच्या एकनिष्ठेचा हा सन्मान आहे. त्यांच्या प्रामाणिकपणाचा हा सन्मान आहे. त्यानंतर ह्या ठिकाणी विविध गुणवंत विद्यार्थ्यांचाही तुल्लुकोटा पुणे यांच्या वतीने सन्मान करण्यात आलेला आहे. आणि हा जो उपक्रम आहे ह्यामध्ये एक सांस्कृतिक वारसा जतन केला जावा त्या उद्देशाने मंगलोरियन समाजातर्फे जे विविध उपक्रम राबवले जातात त्यासाठी ज्या मान्यवरांनी आम्हाला सहकार्य केलेले आहे त्या
सर्वांचा सत्कार या ठिकाणी करण्याचे आम्ही योजले आहे. तरी या ठिकाणी आजच्या कार्यक्रमास प्रमुख उपस्थित पाहुणे श्री ओम प्रकाशजी रांका ज्वेलर्सचे संस्थापक यांना मी व्यासपीठावरती आमंत्रित करीत आहे. कुतवळ फूड्स प्रायव्हेट लिमिटेड पुणे ऊर्जा यांचे ऑपरेशन मॅनेजर श्री हेमंत देसाई यांना मी व्यासपीठावर येण्याची विनंती करत आहे. ऊर्जा हा पुणे स्थित ब्रँड असून आपल्या दर्जेदार उत्पादनांसाठी पुणे आणि सर्व परिसरामध्ये यांची महती आहे. ಸಂಘದ मोहन ಅಧ್ಯಕ್ಷ शेट्टी ಮೋಹನ್ ಶೆಟ್ಟಿ मोहनदादा शेट्टी ಈ ಸನ್ಮಾನವನ್ನು ಮಲ್ಪಡ್ಬಂದಕ್ಕೆ ನೊಂದಲಾರಗ आपण दिलेल्या सहकार्याबद्दल आम्ही आपले सहर्ष ऋणी आहोत. समस्त मंगलोरियन समाजातर्फे तुल्लुकोटा पुणेच्या वतीने आपले हार्दिक स्वागत. सचिन चौगुलेजी, ज्योती माने, संदीप माने यांना मी व्यासपीठावर आमंत्रित करीत आहे. पार्क हॉटेलजवळ बाणेर यांना मी व्यासपीठावर आमंत्रित करीत आहे. ನಿಖಿಲ ತುಂಬುದಿ ಒಂದಲ್ಲೇ ತುಳುಕೂಟ ಪುಣೆ ರಿಜಿಸ್ಟರ್ಡ್ ಇದರ ವತಿಯಿಂದ 22ನೇ ವಾರ್ಷಿಕೋತ್ಸವದ ಸುಸಂದರ್ಭದಲ್ಲಿ ಗೌರವ ಅತಿಥಿಗಳಾದ ಶ್ರೀ ಮಹೇಶ್ ಎಂ ಶೆಟ್ಟಿ ಅಧ್ಯಕ್ಷರು ಹೋಟೆಲ್ ಅಸೋಸಿಯೇಷನ್ ಧಾರವಾಡ, ಶ್ರೀ ಆನಂದ ಶೆಟ್ಟಿ ಮಿಯಾರು ಅಧ್ಯಕ್ಷರು ಬನ್ಸ್ ಅಸೋಸಿಯೇಷನ್ ಪುಣೆ, ಶ್ರೀ ಹರೀಶ್ ಶೆಟ್ಟಿ ಕುರ್ಕಾಲು ಅಧ್ಯಕ್ಷರು ತುಳು ಸಂಘ ಪಿಂಪ್ರಿ ಚಿಂಚವಡ್ ಹಾಗೂ ಸಂಖ್ಯೆಯ ತುಳುನಾಡ ಬಂಧುಗಳ ಸಮ್ಮುಖದಲ್ಲಿ ಪುಣೆಯ ಶ್ರೇಷ್ಠ ಸಮಾಜ ಸೇವಕ, ಸಂಘಟನಾ ಚತುರ, ಅಸಾಮಾನ್ಯ ಸಾಧಕ ಶ್ರೀ ಸಂತೋಷ್ ಶೆಟ್ಟಿ ಇನ್ನ ಕುರ್ಕಿಲ್ಬೆಟ್ಟು ಬಾಳಿಕೆ ಇವರಿಗೆ ಸಕಲ ಗೌರವಾದರಗಳೊಂದಿಗೆ ಸಮರ್ಪಿಸಲಾದ ಸನ್ಮಾನ ಪತ್ರ. ಮಾನ್ಯರೇ, ಹೆಜಮಾಡಿ ಪಟೇಲರ ಮನೆ ವಸಂತ ಶೆಟ್ಟಿ ಹಾಗೂ ಇನ್ನ ಕುರ್ಕಿಲ್ಬೆಟ್ಟು ಬಾಳಿಕೆ ವಿನೋದ ವಿ ಶೆಟ್ಟಿಯವರ ಸುಪುತ್ರನಾಗಿ ಭೂನತ ಕನಸನ್ನು ಹೊತ್ತು ಪುಣ್ಯನಗರಿ ಪುಣೆಗೆ ಆಗಮಿಸಿ ಉದ್ಯಮ ಕ್ಷೇತ್ರವನ್ನು ಆಶ್ರಯಿಸಿಕೊಂಡು ವ್ಯವಹಾರ ಚತುರತೆಯೊಂದಿಗೆ ಶ್ರೇಷ್ಠ ಉದ್ಯಮಿಯಾಗಿ ಬೆಳೆದವರು ತಾವಾಗಿದ್ದೀರಿ. ಕೇವಲ ಉದ್ಯಮ ಮಾತ್ರ ಜೀವನದ ಉದ್ದೇಶವಲ್ಲ, ತಾನು ಬಂದ ಸಮಾಜವನ್ನು ಪ್ರೀತಿಸಿಕೊಂಡು ಸಮಾಜಕ್ಕಾಗಿ ಜೀವಿಸುವುದು ಕೂಡ ತನ್ನ ಧರ್ಮವೆಂದು ಪರಿಗಣಿಸಿ ಸಾಮಾಜಿಕ ಕ್ಷೇತ್ರವನ್ನು ಆಯ್ದುಕೊಂಡು ಪುಣೆ ಬಂಟರ ಸಂಘದ ಮೂಲಕ ಸೇವಾ ಕಾರ್ಯಗಳನ್ನು ನಡೆಸುತ್ತಾ ಸಂಘಟನಾ ಶಕ್ತಿಯನ್ನು ಸಂಚಯಿಸುತ್ತಾ ಸಮಾಜದ ಕಟ್ಟಕಡೆಯ ವ್ಯಕ್ತಿಯನ್ನು ಮೇಲೆತ್ತುವ ಕಾರ್ಯವಾಗಬೇಕೆಂಬ ಅದಮ್ಯ ಬಯಕೆಯನ್ನು ಕಾರ್ಯಗತಗೊಳಿಸುತ್ತಾ ಸಾಗಿದವರು ತಾವಾಗಿದ್ದೀರಿ. ಕಠಿಣ ಪರಿಶ್ರಮ, ಪ್ರಬಲ ಇಚ್ಛಾಶಕ್ತಿ, ಹಿಡಿದ ಕಾರ್ಯವನ್ನು ಸಾಧಿಸುವ ಛಲ, ಸಮಾಜ ಸೇವೆಯ ತುಡಿತ ಇವುಗಳನ್ನು ತನ್ನ ಬದುಕಿನಲ್ಲಿ ಅಂತರ್ಗತವಾಗಿಸಿಕೊಂಡೇ ತಾವು ಅಷ್ಟಿಷ್ಟಲ್ಲ, ಪುಣೆಯ ಸರ್ವ ತುಳು ಕನ್ನಡಿಗರಿಗೆಲ್ಲರಿಗೂ ಇದು ಒಂದು ಸಾಂಸ್ಕೃತಿಕ ಕೇಂದ್ರವಾಗಿ ಈ ಭವನವನ್ನು ರೂಪುಗೊಳಿಸಿದ ಕೀರ್ತಿ ತಮ್ಮದಾಗಿದೆ. ಶ್ರೇಷ್ಠ ಸಾಧಕರೇ, ಜೀವನದಲ್ಲಿ ಉನ್ನತ ಧ್ಯೇಯ, ಕ್ರಿಯಾಶೀಲ ವ್ಯಕ್ತಿತ್ವ, ಕರ್ತೃತ್ವ ಶಕ್ತಿಯೊಂದಿಗೆ ನಿಸ್ವಾರ್ಥ ಭಾವದಿಂದ ವ್ಯವಹರಿಸುತ್ತಾ ಪರರೆಲ್ಲರನ್ನೂ ತಮ್ಮವರೆನ್ನುವ ಗುಣದೊಂದಿಗೆ ಗುರುತಿಸಿಕೊಳ್ಳುವ ತಮ್ಮ ಸಮಾಜ ಸೇವೆಯ ಕಾರ್ಯಶೈಲಿ ಅನುಕರಣೀಯವಾಗಿದೆ. ದಿನನಿತ್ಯದ ಅನ್ವೇಷಣೆಯಲ್ಲಿ ತೊಡಗಿಸಿಕೊಂಡು ಚಿಂತಿಸಿದ ಕಾರ್ಯವನ್ನು ಪೂರ್ತಿಗೊಳಿಸುವ ಛಾತಿ ನಿಮ್ಮದಾಗಿದೆ. ನಾಡಿನ ತುಳು ಭಾಷೆ, ಆಚಾರ, ವಿಚಾರ, ಸಂಸ್ಕೃತಿ, ಕಲಾ ಪ್ರಕಾರಗಳು, ಧಾರ್ಮಿಕ ನಂಬಿಕೆಗಳಿಗೆ ಪ್ರಥಮ ಆದ್ಯತೆ ನೀಡುವ ತಾವು ಅದನ್ನು ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ಕೈಗೊಂಡ ಕಾರ್ಯಕ್ರಮಗಳು ಹತ್ತು ಹಲವು. ಪುಣೆಯಲ್ಲಿನ ವಿವಿಧ ಸಂಘ ಸಂಸ್ಥೆಗಳೊಂದಿಗೆ ನಿಕಟತೆಯನ್ನು ಕಾಯ್ದುಕೊಂಡು ನೆರವನ್ನು ನೀಡುತ್ತಾ ಊರಿನ ದೈವ ದೇವಸ್ಥಾನಗಳ ಜೀರ್ಣೋದ್ಧಾರ ಕಾರ್ಯಗಳು, ಸಮಾಜದ ಕಟ್ಟಕಡೆಯ ಜನರಿಗೂ ಸಂಘದ ಸೇವೆ ಸಿಗುವಂತಾಗಬೇಕೆಂಬ ಉದ್ದೇಶದಿಂದ ತನ್ನ ಮಹತ್ವಾಕಾಂಕ್ಷೆಯ ಕಲ್ಪವೃಕ್ಷ ಎನ್ನುವ ವಿನೂತನ ಯೋಜನೆಯನ್ನು ಆರಂಭಿಸಿ ಕಾರ್ಯಗತಗೊಳಿಸಿ ಜನಮನ್ನಣೆ ಗಳಿಸಿದವರು ತಾವಾಗಿದ್ದೀರಿ. ನಿಮ್ಮ ಫಲಾಪೇಕ್ಷೆ ಇಲ್ಲದ ಅಗಣಿತ ಸೇವೆಗಳನ್ನು ಪರಿಗಣಿಸಿ ನಾಡು ಹೊರನಾಡ ಹಲವಾರು ಸಂಘ ಸಂಸ್ಥೆಗಳು ಪ್ರಶಸ್ತಿ ಸನ್ಮಾನಗಳನ್ನು ನೀಡಿ ಗೌರವಿಸಿರುವುದು ನಿಮ್ಮ ಶ್ರೇಷ್ಠ ವ್ಯಕ್ತಿತ್ವಕ್ಕೆ ಸಂದ ಗೌರವಗಳಾಗಿವೆ. ಗೌರವಾನ್ವಿತರೇ, ತುಳುನಾಡಿನ ಪುಣ್ಯ ಭೂಮಿಯಲ್ಲಿ ಹುಟ್ಟಿ ಪುಣ್ಯನಗರಿ ಪುಣೆಯನ್ನು ಕರ್ಮಭೂಮಿಯನ್ನಾಗಿರಿಸಿಕೊಂಡು ನಾಡು ನುಡಿ ಸಂಸ್ಕೃತಿಯ ಉಪಾಸಕರಾಗಿ ಸಮಾಜ ಸೇವೆಯನ್ನು ಜೀವನದ ಉಸಿರಾಗಿಸಿಕೊಂಡು ಪರೋಪಕಾರ ಧರ್ಮದಲ್ಲಿ ಕೃತಾರ್ಥತೆಯನ್ನು ಕಾಣುತ್ತಿರುವ ತಮಗೆ ಬದುಕಿಗೆ ಸಿಂಗಾರವೆಂಬಂತೆ ಧರ್ಮಪತ್ನಿ ದಿವ್ಯಾ ಶೆಟ್ಟಿ, ಪುತ್ರಿಯರಾದ ಕುಮಾರಿ ಶ್ರಾವ್ಯ ಹಾಗೂ ಕುಮಾರಿ ಸೃಷ್ಟಿ ಇವರ ಸ್ಫೂರ್ತಿಯು ಉಲ್ಲೇಖನೀಯವಾಗಿದೆ. ದೇವರು ನಿಮಗೆ ದೀರ್ಘಾಯುಷ್ಯ, ಆರೋಗ್ಯ, ಸುಖ ಸಮೃದ್ಧಿಯನ್ನು ದಯಪಾಲಿಸಲಿ ಎಂದು ಶುಭವನ್ನು ಹಾರೈಸುತ್ತಾ ಶ್ರೀ ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ಅಧ್ಯಕ್ಷರು, ಶ್ರೀ ಸಂತೋಷ್ ಶೆಟ್ಟಿ ಎಣ್ಣೆಹೊಳೆ ಪ್ರಧಾನ ಕಾರ್ಯದರ್ಶಿ, ಶ್ರೀ ದಿವಾಕರ್ ಶೆಟ್ಟಿ ಮಾಣಿಬೆಟ್ಟು ಗೌರವ ಕೋಶಾಧಿಕಾರಿ ಹಾಗೂ ಕಾರ್ಯಕಾರಿ ಸಮಿತಿ ಸರ್ವ ಸದಸ್ಯರು ತುಳುಕೂಟ ಪುಣೆ, ಸ್ಥಳ ಬಂಟರ ಭವನ ಪುಣೆ,
ದಿನಾಂಕ 15/8/2919. ಧನ್ಯವಾದ. ಸಂತೋಷ್ ಶೆಟ್ರೆ ಪುಣೆ ಬಂಟರ ಸಂಘದ ಗುರ್ಕಾರೆ ಕೇವಲ ಸಂಘದ ಅಧ್ಯಕ್ಷೆ ಮಾತ್ರ ಅತ್ತೆ ಮಾಮಲ್ಲ ಸಮಾಜದ ಸಾಧಕೆಂದು ಪನೋಲಿ ಅಂಚಿತ್ತೆ ಶ್ರೇಷ್ಠ ವ್ಯಕ್ತಿಗೆ ಪುಣೆ ತುಳುಕೂಟದ ಈ ಮಾನಾದಿಗೆ ಸಂದರ್ಭವು ಬಾರಿ ಔಚಿತ್ಯಪೂರ್ಣಂದು ಏನೊಂದಿಲ್ಲ ಮಾತಿರಲ್ಲ 1 ನಿಮಿಷ ಜೋರಾದ ಲಕ್ಕದ ತಾಟಿ ಬಟ್ಟದು ಲಕ್ಕದಂತದವರೆಗೆ ಅಭಿಮಾನಪೂರ್ವಕವಾದ ಬಂಟರ ಸಂಘದ ಸಂಸ್ಥೆಯನ್ನ ಆಶೀರ್ವಾದದೊಡದು ಅಂಚನೆ ಮಾತ ತುಳುಕಂದ ಸುರುಟಾದ ವಿಘ್ನ ವಿನಾಯಕನ ಮಹಾಗಣಪತಿ ದೇವರಿನ ಪ್ರಾರ್ಥನೆ ಮಲ್ತೊಂದು ಜಾಗಡು ನೆಲೆಯಾದ ಉಪ್ಪುನಂಚಿನ ಕಟೀಲ್ ದಪ್ಪೆಗೆ ಅಡ್ಡ ಬರೋದು ಮೂಲಸ್ಥಾನಡು ದೇವದೇವರಿಗೆ ನಾಗಬ್ರಹ್ಮರಿಗೆ ನೆನೆಮರಿಗೆ ಮಲ್ತೊಂದು ಇನ್ನಿತ ಈ ಒಂಜಿ 22ನೇ ವರ್ಷದ ನಮ್ಮ ತುಳುವೇರ್ನ ಜಾತ್ರೆಂದು ಮನೊಲಿ ಅಂಚಿತ್ತಿನ ಮಹಾಮಲ್ಲ ಜಾತ್ರೆಗೆ ಬೈದಿನಂಚಿನ ಮಲ್ಲ ಬಿಂಜರು ಧಾರವಾಡದ ಉದ್ಯಮಿ ಸಮಾಜ ಸೇವಕರು ಮಹೇಶ್ ಅಣ್ಣನ ಹೃದಯಾಂತರಲೋಡು ತುಳುಕೂಟದ ಪರವಾದಲ ಬಂಟರ ಸಂಘದ ಪರವಾದಲ ಸ್ವಾಗತವನ್ನು ಮಲ್ತೊಂದು ಐರ್ದು ಬೊಕ್ಕ ಕುಡೋರಿ ಸಾಧಕ್ಕೆ ನಮ್ಮ ಊರ್ದಾರು ಗೋವಿಂದ ಬಾಬು ಪೂಜಾರಿ ಸುಮಾರು 4,000 ಜೋವನರಿಗೆ ಜನಕಲಿಗೆ ಉದ್ಯಮಿ ಆದ ಸಮಾಜ ಸೇವಕೆ ಆದ ಉಪ್ಪುನಂಚಿನ ಇರೇನು ಈ ಬಂಟರ ಸಂಘದ ಅಧ್ಯಕ್ಷನ ನೆಲೆಟ್ಟು ಯಾನು ಇರೆನ್ನ ಸ್ವಾಗತ ಮಲ್ತೊಂದು ಶ್ರೀನಿವಾಸ್ ಪೂಜಾರ್ಲು ಬೈಜರ್ಡಲ ಐಕ್ ಆಯನನೇ ಅಂಚಿನ ಒಂಜಿ ಕಾರಣ ಉಂಡು ಊರುಡು ಬರ್ಸೊಡ್ದು ಜನಕುಲು ತೊಂದರೆಡುಲ್ಲೆರು ಅಂಚಿತ್ತಿಪ್ಪಿ ಪೊರ್ತುಡು ಅರೆಗನ್ನ ಎದುಕೊಂದು ಸಂಘದ ಅಧ್ಯಕ್ಷರಾಯನಂಚಿನ ಮೋಹನ್ ಶೆಟ್ರೇನು ಅಂಚನೆ ಎನ್ನನೆ ಆತ್ಮೀಯ ಮಿತ್ರರಾಯನಂಚಿನ ಕೊಡೋರಿ ಎಂಕಲ್ನ ಈ ಬಂಟ ಸಮಾಜದ ಬೆನ್ನೆಲುಬು ಆಯನಂಚಿನ ಆನಂದನ್ನೇ ಬಂಟ್ಸ್ ಅಸೋಸಿಯೇಷನ್ಸ್ದ ಅಧ್ಯಕ್ಷರು ಆತ್ಮೀಯ ಮಿತ್ರರು ಇರೆಗ್ಲ ತರೆತಗ್ಗ ಒಂದು ಅಂಚನೆ ಎನ್ನನೆ ಮಾತ ವೇದಿಕೆ ಉಪ್ಪುನ ಎನ್ನ ಇತೈಸಿ ಬಂದುಲು ಸಭೆತೆ ಎದುರು ಕುಲ್ದಿನ ಮಾಮಲ್ಲ ಬಿಂಜೆ ಇಂಥ ಯಾನರ್ನ ಪುದರ್ ಮಿಲಿಟ್ರಿದ ನಮ್ಮ ಕಾರ್ಗಿಲಿಡ್ ಒಂದೇನು ಯುದ್ಧವನ್ನು ಮಲ್ದಿನಂಚಿನ ನಮ್ಮ ಶಾಮರಾವ್ ಇರೆಗೆ ತರೆತಗ್ಗ ಒಂದು ಬೇತೆ ಬೇತೆ ಸಂಘ ಸಂಸ್ಥೆದ ಅಧ್ಯಕ್ಷರನಕುಲು ಮೂಲುಲ್ಲೇರು ಪದಾಧಿಕಾರಿನಕುಲು ಮೂಲುಲ್ಲೇರು ಎನ್ನ ಬಂಟ ಸಮಾಜದ ಬಂಟ ಸಂಘದ ಮಹಿಳಾ ವಿಭಾಗದ ಕುಲು ಕಾರ್ಯಕಾರಿ ಸಮಿತಿದ ಕುಲು ಉಪಾಧ್ಯಕ್ಷರನ ಕುಲು ಮಾತೆರ್ಲ ಉಲ್ಲೇರು ಸಮಯದ ಅಭಾವದ ಹತ್ರ ಮಾತೆರ್ನಾಲ ಪುದರ್ಣೆಯಾನು ಗೆಪ್ಪುಜಿ ದಯಪಂಡ ಆಲ್ರೆಡಿ ತುಳುಕೋಟದ ಕುಲು ಬಾರಿ ಪೊರ್ಲುದ ಸನ್ಮಾನವನ್ನು ಬೇತೆ ಬೇತೆ ಸಂಘ ಸಂಸ್ಥೆದ ಕಲೆಗೆ ಕೊಡ್ತೇರು ನಿಕಲೆಗೆ ಮಾತ್ತ ಈ ಸ್ವಾತಂತ್ರ್ಯ ಸಂಗ್ರಾಮದ ಆಗಸ್ಟ್ 15ನೇ ದಿನದ ಇನಿ ಐತೊಟ್ಟುಗು ರಕ್ಷಾ ಬಂಧನದ ಈ ಪವಿತ್ರ ದಿನೊಟ್ಟು ಯಾನ ನಿಕಲಿನ ಮಾತ ಪೊರ್ಲುಡು ಎತ್ಕೊಂಡು ನಿಕಲಿನ ಮಾತೆರೆಗಲ ಯಾನ ಅಭಿನಂದನೆ ದೊಟ್ಟುಗು ಧನ್ಯವಾದನು ಸಮರ್ಪಣೆ ಮಲ್ತೊಂದುಲ್ಲೆ ಸುರುಟು ಯಾನು ಈ ಭಾಷಣದ ಸುರುಟು ಒಂದು ಯಾನು ಭಾಷಣ ಆತಂದೆನ್ನುವೆ ದಾಯಕಂದ ಪಂಡ ಯಾನು ನಿಕಲ್ನೊಟ್ಟುಗು ಇಲ್ಲಡ ಕುಲ್ದು ರಡ್ಡು ಶಬ್ದನು ನಿಕಲ್ಲೆಡ ಪಾತೆರೊಂದುಲ್ಲೆ ಸ್ವಾತಂತ್ರ್ಯ 1947 ತೆಗೆದು ಆನಿ ಒರಿ ಗಾಂಧೀಜಿ ಪನ್ಪಿನ ವ್ಯಕ್ತಿ ನಮಕ್ ಮಾತ್ರೆಲ್ಲ ಗೊತ್ತುಂಟು ಬಂದುಲೆ ಗಾಂಧೀಜಿನ ಪಿರವರ್ದು ಅವೇ ತೋ ಜನಕುಲು ಅವೇ ಸ್ವಾತಂತ್ರ್ಯಗಾತ್ರ ಜೀವನ ಕೊಡ್ತೇರು ಅಂಡ ಅಕಲ್ನ ಆ ಒಂಜಿ ಒಟ್ಟಾದ ಮಲ್ದಿನಂಜನ ಕೆಲಸದ ಆ ದೇಶನಿಗೂ ಸ್ವಾತಂತ್ರ್ಯನು ಕಂತು ಕೊರ್ಪುಣಂದ ಅಂಡ ಗಾಂಧೀಜಿ ಪನ್ಪಿನ ಬೇರೆ ವ್ಯಕ್ತಿ ಐಕ್ ಸ್ಫೂರ್ತಿದಾಯಕವಾದ ತೇರು ಬಂದುಲೆ
ಈ ವಿಷಯನೇ ಅನುಮೂಲು ದಾಯಗಂದು ಪನ್ಪೆ ಅಂದು ಪಂಡ ಓವೇ ಒಂಜಿ ಸಂಘ ಸಂಸ್ಥೆ ಉಪ್ಪಡು, ಓವೇ ಒಂಜಿ ಕುಟುಂಬ ಉಪ್ಪಡು, ಓವೇ ಒಂಜಿ ಇಲ್ಲುಪ್ಪಡು ಅತ್ತು ಊರುಪ್ಪಡು ಶಾಲೆ ಉಪ್ಪಡು ಬಂದುಲೆ ಶಾಲೆಡು ಮುಖ್ಯೋಪಾಧ್ಯಾಯರು, ಸಂಘ ಸಂಸ್ಥೆದ ಅಧ್ಯಕ್ಷರು, ಊರುಡು ಗುರಿಕಾರೆ, ದೇವಸ್ಥಾನಕ್ಕೂ ಅರ್ಚಕೆ ಮುಕ್ತೇಶ್ವರಿ ಅವು ಅಕುಲು ಸಮರ್ಥರು ಇಜ್ಜಿಂದ ಆನಂದಾಂಡ ಆ ದೇವಸ್ಥಾನ ಆಡು, ಶಾಲೆ ಆಡು, ಇಲ್ಲಾಡು, ಊರಾಡು ಅವು ಸಮರ್ಥವಾದ ನಡಪರೆ ಅಸಾಧ್ಯ ಉಂಡು ಪನ್ಪಿನ ಎನ್ನ ಅಭಿಪ್ರಾಯ ಬಂದುಲೆ ದಾಯಗಂದು ಪನ್ಪೆಂದು ಬಂಡ ಸಮರ್ಥ ನೇತೃತ್ವ ಇನಿ ಈ ಸ್ವಾತಂತ್ರ್ಯ ದಿನಾಚರಣೆ ಅನ್ನೊಂದೇನು ದಾಯಗ ಪನ್ಪೆ ಅಂದು ಬಂಡ ಇನಿ ದೇಶಗೂ ವರಿ ಸಮರ್ಥ ನಾಯಕ ತೆಗೆದರು ಅವು ನರೇಂದ್ರ ದಾಸ್ ಮೋದಿಜಿ. ಈ ಮೋದಿಜಿನ ವಿಷಯನೇ ನಾನು ದಾಯಗೆಪ್ಪು ಪಂಡ ಮೂಲು ಕಾಂಗ್ರೆಸ್ ಬಿಜೆಪಿ ಪನ್ಪಿನ ವಿಚಾರತ್ ಈ ದೇಶಕ್ಕೂ ಸಮರ್ಥ ನಾಯಕತ್ವ ತೆಗೆದರಿಂದ ಅಂಡ ಆ ನಾಯಕತ್ವ ಎನ್ನಂಚಿನ ವ್ಯಕ್ತಿಗೆ ನಮ್ಮಂಚಿನ ವ್ಯಕ್ತಿಗೆ ಮಾರ್ಗದರ್ಶನ ಅವಡು ಇನ್ಸ್ಪಿರೇಷನ್ ಅವಡು ಬಂದುಲೆ ವಾ ಆರ್ಟಿಕಲ್ 373 30 ಕಾಶ್ಮೀರಡು ಅವೇತೋ ವರ್ಷಗಳು ದೇಶದ ಉಲಯತ್ತಿನಂಚಿನ ಒಂಜಿ ರಾಜ್ಯಡು ಅವೇತೋ 1947 ಹಿಡಿದು ಬಕ್ಕ ಆ ಜನಕಲಿಗೆ ಗೆಪ್ಪರೆ ಆತಜಿಂದ ಅಂಡ ಇನಿ ಶ್ರೀಕೃಷ್ಣ ಪುಡುದಿ ಲೆಕ್ಕನೆ ಬರ್ತದೆ ಒರಿ ಆ ಆರ್ಟಿಕಲ್ 373 ಗೆತ್ತದು ಕಾಶ್ಮೀರ ಭಾರತದ ಅವಿಭಾಜ್ಯಾಂಗ ಪನ್ಪನೆ ಅವರ ದಿಟ್ಟ ಯೋಧಗ ನಮ್ಮ ಮಾತ ಇನಿ ಅಭಿನಂದನೆಯನ್ನು ಮಲ್ಪಡು ಬಂದುಲೆ ಯಾನ ನಿಖುಲುಕರ್ನ ಈ ಅಭಿನಂದನೆ ಈ ಸತ್ಕಾರನ್ನ ಈ ದೇಶದ ಇಂಚಿನ ಮಹಾನ್ ನಾಯಕರಿಗೆ ಸಮರ್ಪಣೆ ಮಲ್ತೊಂದುಲ್ಲೆ ಪೊರ್ತುಡು ದಾಯಗಂದು ಪಂಡ ಇನಿ ಶಾಮರಾಜ್ ಮೂಲ ಕುಲ್ದೇರಿಂದಾಂಡ ಇನಿ ಕಾಶ್ಮೀರಡು ಅವೇತೋ ಜನಕುಲು ಜೀವನ ಅರ್ಪಣೆ ಮಲ್ತೊಂದುಲ್ಲೇರಿಂದಾಂಡ ಇನಿ ಅವೇತೋ ಜನಕುಲು ಈ ದೇಶಗಾತ್ರ ತನ್ನ ಜೀವದ ಹಂಗನ್ನು ಬಡ್ದು ಅವಲೋಕುಲು ಕೆಲಸ ಮಲ್ತೊಂದುಂದಾಂಡ ನಮ ಇನಿ ಮೂಲು ಕುಲ್ದ ನಮ ಇನಿ ಪೊರ್ಲುಡು ಕುಲ್ದ ಈ ಭವನನ್ನು ನಿರ್ಮಾತ್ರ ಮಲ್ದಂದಾಂಡ ಬಂದುಲೆ ಆ ಜನಕಲ್ನ ಯೋಗದಾನನು ನಮ್ಮ ಏಪಲ ಮರಪರ ಸಾಧ್ಯ ಉಂಡು ಐಕಾತ್ರ ಆಪಿನಂಚಿನ ಬರ್ಪಿನಂಚಿನ ಕಾಲಜನ್ಮಡು ನಮ್ಮ ಜೋಕಲನನ್ನ ಈ ಭಾರತದ ದೇಶದ ಸೇನೆಗೆ ಸೇರಾವನಂಚಿನ ಒಂದು ದೃಢ ನಿಷ್ಠೆಯನ್ನ ಯಾನ ಮಲ್ಪಡೊಂದು ಪನ್ಪಿನಂಚಿನ ವಿನಮ್ರಪೂರ್ವಕ ವಿನಂತಿನ ನಿಗಲ್ನಡು ದುಂಬುದಿಯೊಂದು ಬಂದುಲೆ ನನ್ನ ದುಂಬುಗು ಪೋನಗ ತುಳುಕೂಟದ ವಿಷಯಡು ಯಾನು ಎಚ್ಚದ ಹಲಪನ್ಪುಜಿ ಒಂಜಿ ಕಿಂಚ ಸಂಘನು ಜಯಶೆಟ್ಟಿನಂಚಿನ ಸಮಾಜಮುಖಿ ಚಿಂತನೆದ ವ್ಯಕ್ತಿಲು ಏನು ನಿರ್ಮಾಣ ಮಲ್ಪನಗ ಕಿರಣ್ ರೈಕುಲ್ಡ ತರಣತ್ ರೈಕುಲ್ಡ ರಾಜಕುಮಾರ್ ಶೆಟ್ಟಡನ ವೇತೋ ಸಮಯಡು ಪಂದುಪ್ಪುವ ಕಾಲಡು ತುಳುಕೂಟನ್ನು ನಮ್ಮ ಸದೃಢ ಮಲ್ಪಡು ಐಕ ತಕ್ಕಾಯನಂಚಿನ ವಿಚಾರಧಾರೆಯನ್ನು ನಮ್ಮ ದುಂಬುಬೋಡು ಅದಗ ಸಂತೋಷ್ ಶೆಟ್ರಿ ಆದಿತ್ಯಜರು ಸಾಮಾನ್ಯವಾಯಿನಂಚಿನ ಸಂತೋಷ್ ಶೆಟ್ರಿ ಅದಗ ಇತ್ತಿರದಂಡಲ ನಮ ಪನ್ಪಿನಂಚಿನ ಭಾವನೆಡು ಅದಗಲ ಯಾನವೇನು ಅಕಲಿಗೆ ನಿದರ್ಶನವಾದ ಕೊಡ್ತೀನಿ ಎಂಕು ಖುಷಿಯ ಒಂದುಂಡು ತೂವರೆ ಅಂಚೆತ್ತಿನ ತುಳುಕೂಟ ಸಮರ್ಥವಾಯಿನ ನಾಯಕತ್ವ ಇನಿಯಾನ ಅಧ್ಯಕ್ಷ ಆಪಣ ಒಂದಾಂಡ ಒರಿ ಇನಿತ ಗೌರವಾಧ್ಯಕ್ಷರಾಯನಂಚಿನ ರಾಜಕುಮಾರ್ ಶೆಟ್ರು ಎನ್ನೊಟ್ಟಿಗೆ ಇತ್ತಿನಾರು ಸಂತೋಷ್ ಶೆಟ್ರು ಅಧ್ಯಕ್ಷರಾಯಿಂದಾಂಡ ಪೂನಡು ಭವನ ಆಪಿನದಾಲ ತೊಂದರೆ ಇಜ್ಜಿಂದು ಪನ್ಪಿನ ಒಂದು ಮಲ್ಲ ಆಶೀರ್ವಾದವನ್ನು ಕೊಡ್ತೀನಂಚಿನ ವ್ಯಕ್ತಿ ಈ ತುಳುಕೂಟದ ಸದೃಢವಾಯಿನ ನಾಯಕತ್ವರು ಓಲು ನರೇಂದ್ರ ಮೋದಿ ಉಲ್ಲರ ಅಂಚನೆ ಯಾನ ರಾಜಕುಮಾರ್ ಶೆಟ್ರು ಕೊಡೋರಿ ನರೇಂದ್ರ ಮೋದಿ ಎನ್ನೊಂದುಲ್ಲೆ ಬಂದುಲೆ ಓದ್ಯಾರುಲ್ಲರೆ ಅಸಾಧ್ಯ ಪನ್ಪಿನ ವೈರಿನು ತನ್ನ ಹಠ ಛಲ ದೈವ ದೇವೇರ್ನ ಬೆರಿಸಾಯಡು ಸಾಧ್ಯ ಮಲ್ತು ಅಸಾಮಾನ್ಯ ಬಿಸ್ನೆಸ್ ಮ್ಯಾನ್ ಆದ ನಮ್ಮ ದುಂಬುಗುಲ್ಲಿರು. ಜೈ ಶ್ರೀರಾಮ್ ಸೇರಿದಂಚಿನ ಮಾತ ಬಂದುಲೆಗ ಸ್ವಾತಂತ್ರ್ಯೋತ್ಸವದ ಶುಭಾಶಯಪನ ಒಂದು ಸನ್ಮಾನ ಪತ್ರನ ಓದಿಯಾರ ಶುರುಮಂತೊಂದುಲ್ಲೆ ತುಳುಕುಂಟ ಪುಣೇರಿ ಇವರ ವತಿಯಿಂದ 22ನೇ ವಾರ್ಷಿಕೋತ್ಸವದ ಸುಸಂದರ್ಭದಲ್ಲಿ ಮುಖ್ಯ ಅತಿಥಿಗಳಾದ ಶ್ರೀ ಮಹೇಶ್ ಎಂ ಶೆಟ್ಟಿ, ಅಧ್ಯಕ್ಷರು ಹೋಟೆಲ್ ಅಸೋಸಿಯೇಷನ್ ಧಾರವಾಡ, ಶ್ರೀ ಆನಂದ್ ಶೆಟ್ಟಿ ಮಿಯಾರು, ಅಧ್ಯಕ್ಷರು ಬಂಟ್ಸ್ ಅಸೋಸಿಯೇಷನ್ ಪುಣೆ, ಶ್ರೀ ಹರೀಶ್ ಶೆಟ್ಟಿ ಕುರ್ಕಾಲು, ಅಧ್ಯಕ್ಷರು ತುಳು ಸಂಘ ಪಿಂಪ್ರಿ ಚಿಂಚುವಾಡ್ ಹಾಗೂ ಉಪಸ್ಥಿತರಿದ್ದ ಸಾವಿರಾರು ಸಂಖ್ಯೆಯ ತುಳುನಾಡ ಬಂಧುಗಳ ಸಮ್ಮುಖದಲ್ಲಿ ಉದ್ಯಮ ಕ್ಷೇತ್ರದ ಇವರಿಗೆ ಪ್ರೀತಿಪೂರ್ವಕವಾಗಿ ಸಮರ್ಪಿಸಲಾದ ಸನ್ಮಾನ ಪತ್ರ. ಸನ್ಮಾನ್ಯರೇ, ಬೈಂದೂರು ತಾಲೂಕು ಶಿರೂರು ಗ್ರಾಮದ ಮೇಲ್ಪಂಕ್ತಿ ದೊಡ್ಡಮನೆ ಬಾಬು ಪೂಜಾರಿ ಹಾಗೂ ಬಿಜೂರು ಚಮ್ಮಾರ ಹಿತ್ಲು ಮಂಜಮ್ಮ ದಂಪತಿಗಳ ಸುಪುತ್ರನಾಗಿ ಬಡ ಕೃಷಿ ಕುಟುಂಬದಲ್ಲಿ ಜನಿಸಿ ಬಿಜೂರು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಹಾಗೂ ಬೈಂದೂರು ಮಾದರಿ ಶಾಲೆಯಲ್ಲಿ ಪ್ರಾಥಮಿಕ ಶಿಕ್ಷಣ ಪಡೆದು ನಂತರ ಹೋಟೆಲ್ 1991ನೇ ತನ್ನ 13ನೇ ಇಸವಿಯ ಸೇವಾ ಕಾರ್ಯದಲ್ಲಿ ತೊಡಗಿಸಿಕೊಂಡವರು ತಾವಾಗಿದ್ದೀರಿ. ಹೋಟೆಲ್ ವೃತ್ತಿಯಲ್ಲಿ ತಿಂಗಳಿಗೆ 700 ರೂಪಾಯಿಗಳ ಸಂಬಳವನ್ನು ಪಡೆಯುವ ಮೂಲಕ ವೃತ್ತಿ ಜೀವನವನ್ನು ಆರಂಭಿಸಿದ ತಾವು ಸತತ ಪರಿಶ್ರಮದ ಮೂಲಕ ಹಂತ ಹಂತವಾಗಿ ಯಶಸ್ಸುಗಳ ಮೆಟ್ಟಲನ್ನೇರುತ್ತಾ ಇಂದು ಸಾವಿರಾರು ಜನರಿಗೆ ಉದ್ಯೋಗವನ್ನು ಕಲ್ಪಿಸಿಕೊಟ್ಟು ಬದುಕು ಕಟ್ಟಿಕೊಟ್ಟ ಮಹಾನುಭಾವರು ತಾವೆನ್ನಲು ಅಭಿಮಾನವೆನಿಸುತ್ತದೆ. ಗಳಲ್ಲಿ ನಿಮ್ಮ ಶಾಖೆಗಳಲ್ಲದೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಇಂದಿರಾ ಕ್ಯಾಂಟೀನ್ಗಳನ್ನು ನಿಮ್ಮ ಸಂಸ್ಥೆಯ ಮೂಲಕ ನಡೆಸುತ್ತಿರುವುದು ನಿಮ್ಮ ಗುಣಮಟ್ಟದ ಸೇವೆಗೆ ಇನ್ನೊಂದು ಉದಾಹರಣೆಯಾಗಿದೆ.
ಅದರ ನೆಮ್ಮದಿಯನ್ನು ದಯಪಾಲಿಸಲಿ. ಭವಿಷ್ಯದಲ್ಲಿ ನಿಮ್ಮ ಸೇವಾ ಕಾರ್ಯಗಳು ಇನ್ನಷ್ಟು ತಂತ್ರವನ್ನು ಸಮರ್ಪಿಸುವೆವು. ಶ್ರೀ ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ ಅಧ್ಯಕ್ಷರು, ಶ್ರೀ ಸಂತೋಷ್ ಶೆಟ್ಟಿ ಎಣ್ಣೆಹೊಳೆ ಪ್ರಧಾನ ಕಾರ್ಯದರ್ಶಿ, ಶ್ರೀ ದಿವಾಕರ್ ಶೆಟ್ಟಿ ಮಾಣಿಬೆಟ್ಟು ಗೌರವ ಕೋಶಾಧಿಕಾರಿ ಹಾಗೂ ಕಾರ್ಯಕಾರಿ ಸಮಿತಿ ಸದಸ್ಯರು, ತುಳುಕೂಟ, ಪುಣೆ. ನೆಲೆಸಿರುವ ಸಿದ್ಧಿವಿನಾಯಕ ಹಾಗೂ ತಾಯಿ ದುರ್ಗಾ ಪರಮೇಶ್ವರನ್ನು ನೆನೆಸುತ್ತಾ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರಿಗೂ ಹಾಗೂ ಇಲ್ಲಿ ನೆರೆದಿರುವ ನಿಮಗೆಲ್ಲರಿಗೂ ಹಾಗೆ ಕೆಲವು ಹಿರಿಯವರು ಆಶೀರ್ವಾದವನ್ನು ಪಡೆಯುತ್ತಾ ನಿಮಗೆಲ್ಲರಿಗೂ ವಂದನೆ ಮಾಡುತ್ತಾ, ನಾನು ಇಲ್ಲಿ ತುಳುಕೋಟ ಪುಣೆ ಇವರಿಂದ ನಂಗೆ ಫೋನ್ ಬಂತು. ಮೋಹನಣ್ಣ ಮತ್ತು ಸಂತೋಷ್ ಅವ್ರು ಫೋನ್ ಮಾಡಿದಾಗ, ನೀವು ಬರಲೇಬೇಕು ಸರು, ನಮ್ಮದೊಂದು ದೊಡ್ಡ ಆಸೆ ಇದೆ, ನಿಮಗೆ ಹೀಗೆ ಸನ್ಮಾನ ಮಾಡಬೇಕು ಅಂತ. ಆಯಿತು, ಯಾಕಂದರೆ ನಾನು 15 ವರ್ಷದಿಂದ ಬಾಂಬೆ, ಬೆಂಗಳೂರು ಎಲ್ಲ ಕಡೆ ಪ್ರೋಗ್ರಾಮಿಗೆ ಹೋಗ್ತಾ ಇದ್ದೆ. ಆದರೆ ನನ್ನ ಜೀವನದಲ್ಲಿ ಪೂನಾದಲ್ಲಿ ಫಸ್ಟ್ ಟೈಮ್ ಒಂದು ಪ್ರೋಗ್ರಾಮ್ ಅಟೆಂಡ್ ಮಾಡ್ತಾ ಇರೋದು. ಯಾಕೆಂದರೆ ಕೆಲವೊಂದು ನಮ್ಮಂಥವರು, ನಾನು 91 ಇಸ್ವಿಯಲ್ಲಿ ನಾನು ಬಾಂಬೆಗೆ ಹೋಗುವಾಗ ಏನೂ ಇಲ್ಲದ ಒಬ್ಬ ಬಡ ಕುಟುಂಬದ, ಕಲೀಲಿಕ್ಕೂ ಸಹ ನಮ್ಮಲ್ಲಿ ಕೆಪಾಸಿಟಿ ಇಲ್ಲ ಇತ್ತು. ಆವಾಗ ಹೋಗಲಿಕ್ಕೆ ಸಹ ಬಸ್ಸಿಗೂ ಟಿಕೆಟಿಗೂ ಅಂತ ಪರಿಸ್ಥಿತಿಯಲ್ಲಿ ನಾವು ಬಾಂಬೆಗೆ ಹೋದಾಗ ಕಣ್ಣೀರು ತೆಗೆದು ನಾವು ದಿನ ರಾತ್ರಿ ಸಣ್ಣ ಹೋಟ್ಲಲ್ಲಿ ಕೆಲಸ ಮಾಡ್ತಾ 5 ಸ್ಟಾರಲ್ಲಿ ಶೇಪ್ ಆಗಿಯೂ ಕೆಲಸ ಮಾಡಿ ಮತ್ತು ಸ್ವಂತ ಬಿಸ್ನೆಸ್ ಮಾಡಬೇಕು ಅಂತ ಒಂದು ಚಲನದಲ್ಲಿ. ಯಾಕಂದರೆ ಇವತ್ತು ಯುವಕರಿಗೆ ನಾನು ಹೇಳೋದೇನೆಂದರೆ, ನೀವು ಮನಸ್ಸು ಮಾಡಿದರೆ ಏನು ಮಾಡ್ಬೋದಂತ ಹೇಳೋಕ್ಕೆ ನಾನೇ ಸಾಕ್ಷಿ. ಯಾಕೆಂದರೆ ನಮ್ಮ ಸಂಸ್ಥೆಯವರು ನಂದೊಂದು ಕತೆ ಯೂಟ್ಯೂಬಲ್ಲಿ ಮತ್ತು ಫೇಸ್ಬುಕ್ಕಲ್ಲಿ ಗೋವಿಂದ ಬಾಬು ಪೂಜಾರಿ ಅಂತ ಹಾಕಿ, ನಮ್ಮ ಬೇಡ ಅಂದರೂ ಹಾಕಿದರೆ, ಯಾಕಂದರೆ ಎಷ್ಟೋ ಜನ ಯುವಕರಿಗೆ ಗೊತ್ತಾಗಬೇಕು. ಅದನ್ನು 1.5 ಲಕ್ಷ ಜನ ಇವು ಮಾಡಿ ನಂಗೆ ಕಮೆಂಟ್ಸ್ ಹಾಕಿದ್ದಾರೆ. ಏನಂದರೆ, ಸರ್ ನಿಮ್ಮಿಂದ ಇವತ್ತು ನಾವು ಸೋತವರು ಸಹ ಪುನಃ ನಮಗೆ ಆ ಜೋಸ್ ಬರ್ತಾ ಇದೆ, ಪುನಃ ನಾವು ಮುಂದರಿಬೇಕು ಅಂತ ಎಷ್ಟೋ ಕಮೆಂಟ್ಸ್ ಬಂತು. ಅದನ್ನು ನೋಡಿ ನಂಗೆ ತುಂಬ ಖುಷಿ ಆಯ್ತು. ಯಾಕಂದರೆ ನಾವು 5 ಸ್ಟಾರ್ ಕೆಲಸ ಮಾಡಿಕೊಂಡು ಸಣ್ಣ ಒಂದು ಕ್ಯಾಟ್ರಿಂಗ್ ಕಂಪನಿಯನ್ನು ಸ್ಟಾರ್ಟ್ ಮಾಡ್ತಾ ದಿನ ಅದನ್ನು ದೊಡ್ಡದು ಮಾಡ್ತಾ, ಅದು ಎಲ್ಲ ಸ್ಟೇಟಿಗೆ 5 ಸ್ಟೇಟಲ್ಲಿ ನಮ್ಮ ಸರ್ವಿಸ್ ನಡೀತಾ ಇದೆ. ದಿನಕ್ಕೆ 1.5 ಲಕ್ಷ ಜನಗೆ 1.5 ಲಕ್ಷ ಮೀಲ್ಸ್ ನಾವು ಸರ್ವಿಸ್ ಕೊಡ್ತಾ ಇದ್ದೆ. ಅದಲ್ಲದೆ ಪ್ಲಸ್ ಹೋಟೆಲಲ್ಲಿ 2-3 ಹೋಟ್ಲಲ್ಲೂ ಸಹ ನಾವು ಹೋಟ್ಲನ್ನು ಸ್ಟಾರ್ಟ್ ಮಾಡಿದ್ದೇವೆ. ಹಾಗೆ ನಮ್ಮೂರಲ್ಲಿ ಮೇನಾಗಿ ನಮಗೆ ನಮ್ಮ 4,500 ಜನರಲ್ಲಿ 1,000 ಜನ ನಮ್ಮ ಮ್ಯಾಂಗ್ಳೂರಿಂದ ನಮ್ಮ ಬೈಂದೂರವರೆಗೆ ಕೆಲಸ ಮಾಡ್ತಿರೋದು ದೊಡ್ಡ ಖುಷಿ. ಯಾಕಂದರೆ ನನಗೆ ನಮ್ಮೂರವರಿಗೆ ಕೆಲಸ ಕೊಡೋದಂದ್ರೆ ತುಂಬ ಖುಷಿ. ಹಾಗೆ ಯಾರೇ ಒಂದು ಇದ್ದಿದ್ರು ಸಹ ನಾನು ನಮ್ಮೂರಲ್ಲೂ ಸಹ ಹಾಗೆ ವರಲಕ್ಷ್ಮಿ ಚಾರಿಟೇಬಲ್ ಟ್ರಸ್ಟ್ ಅಂತ ಮಾಡಿ ಅದರಲ್ಲಿ ಒಂದು 72 ಜನರನ್ನು ದತ್ತು ತಗೊಂಡೆ. ಯಾಕೆ ಅಂದರೆ ನನಗೆ ಇಲ್ದಿದ್ದ ಆ ಟೈಮಲ್ಲಿ ಅಂತ ನಾನು ಕಲೀಲಿಕ್ಕೆ ಆಗದೇ ಇದ್ದಂಥ ಪರಿಸ್ಥಿತಿ ಬೇರೆಯವ್ರಿಗೆ ಬರಬಾರ್ದು ಅಂತ. ಈಗ ಬಾಂಬೆಯಲ್ಲಿ ಒಂದು 30 ಜನ ಇದ್ದಾರೆ, ನಮ್ಮ ಊರಲ್ಲಿ ಒಂದು 42 ಜನ ಇದ್ದಾರೆ. ಅವರನ್ನು ನಮ್ಮ ಟ್ರಸ್ಟಿತು ಇದು ಮಾಡ್ತೇನೆ. ಅದಲ್ಲದೆ ನಮ್ಮ ಊರಲ್ಲಿ ಗೌರ್ಮೆಂಟ್ ಶಾಲೆ ಒಂದು 8-10 ಸ್ಕೂಲು ಹಳ್ಳಿಯಲ್ಲಿದ್ದಂಥ ಶಾಲೆಗೆ ಎವ್ರಿ ಇಯರ್ ಬುಕ್ಸು, ಬ್ಯಾಗ್ ಎಲ್ಲ ನಮ್ಮ ಸಂಸ್ಥೆಯಿಂದ ಕೊಡ್ತಿದ್ದು. ಯಾಕಂದರೆ ನನಗೆ ದೇವರೆಲ್ಲ ಕೊಟ್ಟಿದ್ದಾನೆ. ಮನಸ್ಸಾದವನಿಗೆ ಆಸೆ ಏನೂ ಕಡಿಮೆ ಇಲ್ಲ, ಒಂದಾದ್ರ ಮೇಲೆ ಇನ್ನೊಂದು ಬೇಕೇ ಬೇಕಾಗ್ತದೆ. ಆದರೆ ನಾವು ಎಣಿಸಿದ್ದಕ್ಕಿಂತ ಜಾಸ್ತಿ ದೇವರು ಕೊಟ್ಟಾಗ ಅದನ್ನು ನಾವು ಬಡವರಿಗೆ ದಾನ ಮಾಡಲೇಬೇಕು. ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಅಂತ ಹೇಗೆ ನಾವು ಹೇಳ್ತೇವೆ, ಹಾಗೆ ನಾವು ದುಡ್ದ ಒಂದು 10 ರೂಪಾಯಲ್ಲಿ ಒಂದು 3 ರೂಪಾಯಿ ಆದರೂ ಬಡದವರಿದ್ದು ಸ್ನಾನ ಮಾಡಲೇಬೇಕು. ಹಾಗೆ ಮಾಡ್ತಾ ಹಾಗೆ ಎಲ್ಲ ಕೆಲವೊಂದು ಸಂಘ ಸಂಸ್ಥೆಯಲ್ಲೂ ನಾನು ಇದು ಮಾಡ್ತಾ ಇದ್ದೇನೆ. ಮತ್ತು ತುಳುಕೂಟ ಒಂದು ಸಂಘ ಅಂತ ಹೇಳಿದರೆ ಹೇಗಿರಬೇಕಂದ್ರೆ ಒಗ್ಗಟ್ಟಾಗಿರಬೇಕು. ಆ ಒಗ್ಗಟ್ಟಿದ್ರೆ ಮಾತ್ರ ಆ ಸಂಘಕ್ಕೆ ಬೆಲೆ. ಹಾಗೆ ನಮ್ಮ ಬಂಡ್ ಸಂಘ, ಬಿಲ್ಲವ್ ಅಸೋಸಿಯೇಷನ್, ತುಳುಕೂಟ, ಈ ಎಲ್ಲ ನಮ್ಮ ಊರಿಂದ ಕುಲಾಲ್ ಸಂಘ ಇದೆ, ಎಲ್ಲ ಸಂಘದವರು ಎಷ್ಟೋ ಒಂದು ಕಾರ್ಯ ಮಾಡ್ತಾ ಎಷ್ಟೋ ಒಂದು ಬಡ ವಿದ್ಯಾರ್ಥಿಗಳಿಗೆ ಇವತ್ತು ಸಹಾಯ ಮಾಡ್ತಾ ಇದ್ದಾರೆ. ಆ ಟೈಮಲ್ಲಿ ಅಷ್ಟೆಲ್ಲ ಕೆಪಾಸಿಟಿ ಇಲ್ಲ, ಅಷ್ಟು ಸಂಘನೂ ಇಲ್ಲ ಇತ್ತು.
ಆದರೆ ಈಗ ಅಷ್ಟು ಸಂಘ ಇದೆ. ಅವ ಸಂಘದ ಮೂಲಕ ಎಷ್ಟೋ ಜನರಿಗೆ ಒಂದು ಸಪೋರ್ಟ್ ಮಾಡ್ತಾ ಇದ್ದಾರೆ ಸ್ಟೂಡೆಂಟ್ಗಳಿಗೆ. ಅದಲ್ಲದೆ ನಮ್ಮ ಕಲೆ, ನಮ್ಮ ಊರಿನ ದೇವರು ಮತ್ತು ಆ ಕಲೆಗೆ ಎಲ್ಲ ಸಂಘ ಇವತ್ತೊಂದು ಹಾಡು ಬಂತು ದೇವ್ರ ಬಗ್ಗೆ. ಅದನ್ನು ನೋಡಿ ನನಗನ್ಸ್ತು ನಾ ಊರಲ್ಲಿ ದೈವ ಮನೆಯಲ್ಲೇ ಇದ್ದೇನೆ ಅಂತ ಹಾಗನ್ನಿಸ್ತು. ಹಾಗೆ ನಮಗೆ ನಮ್ಮ ಈಗಳಿನ ಮಕ್ಕಳಿಗೆ ಅದು ಗೊತ್ತಿರಬೇಕು, ನಮ್ಮ ಊರೇನು, ನಮ್ಮ ದೈವ ಏನು, ನಮ್ಮ ಕಲೆ ಏನು. ಆ ಕಲೆಯನ್ನು ಬೆಳೆಸಬೇಕಿದ್ರೆ ನಮ್ಮಂಥ ಎಷ್ಟೋ ಸಂಘ ಸಂಸ್ಥೆ ಮುಂದೆ ಬರಲೇಬೇಕು. ಹಾಗೆ ಮುಂದೆಯೂ ನೀವು ಒಳ್ಳೆ ರೀತಿಯಲ್ಲಿ ತುಳುಕೂಟದ ಎಲ್ಲ ಅಧ್ಯಕ್ಷರಿಗೂ ಸದಸ್ಯರಿಗೂ ಇವತ್ತು ನನ್ನನ್ನು ಕರೆಸಿ ಸನ್ಮಾನ ಮಾಡೋದಕ್ಕೆ ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಇನ್ನು ಮುಂದೆಯೂ ನೀವು ಏನೇ ಒಂದು ಒಳ್ಳೆಯ ಒಂದು ಕಾರ್ಯ ಮಾಡೋದಿದ್ದಲ್ಲಿ ಗೋವಿಂದ ಪೂಜಾರಿ ನಿಮ್ಮ ಜೊತೆಗಿದ್ದೇನಂತ 2 ಮಾತು ಮುಗಿಸ್ತೇನೆ. ಜೈ ಹಿಂದ್. ಸಾನ್ನಿಧ್ಯ ಕಾರ್ಯೋನೇ ಭಗವಂತನ ಸಾನ್ನಿಧ್ಯ ಪಂದು ತೆರೆಯನ್ನು ಜೀವನ ನಿರ್ವಹಣೆ ಪಂದು ಪ್ರತಿವರಿಲ ಕಾಯಕ ಮಂತೊಂದು ಬರ್ಪಿನ ನಮ್ಮ ಧರ್ಮ ಅಂಡ ಒವೇ ಒಂಜಿ ಪ್ರತಿಫಲಾಪೇಕ್ಷದಂತೆ ತನ್ನ ಕಾಯಕೊಡೆ ಜೀವನ ಸಾರ್ಥಕತೆ ಪಡೆವೊಂದು ಒಂಜೇ ಕಡೆಟ್ ಸ್ವಾಮಿ ನಿಷ್ಠರಾದ ಕೆಲಸ ಮಲ್ತದು ಜೀವನದ ಸಾರ್ಥಕತೆಯನ್ನು ಪಡೆವೊಂದಿನ ಕೆಲವು ವಿಶೇಷ ವ್ಯಕ್ತಿಲಿಂದ ನಮ್ಮ ಇತ್ತೆ ಸನ್ಮಾನ ಮಂತೊಂದುಲ್ಲ. ಕುಕ್ಕುಂದೂರು ದುರ್ಗಾ ನಿಧಿ ಇಲ್ಲದ ವಡ್ಗಾಂವ್ ನಿವಾಸಿ ಸುಮಾರು 45 ವರ್ಷೋಡ್ದುಂಚಿ ರೂಪಾಲಿ ಹೋಟೆಲ್ ಕೆಲಸ ಮಂತೊಂದು ಪುನಃ ಶ್ರೀಯುತ ಕುಟ್ಟಿ ಶೆಟ್ಟಿ ಮೇರು ವೇದಿಕೆಗೆ ಬರಡು ಬಂದು ವಿನಂತಿ. ದೂರದ ಪೂನಾಗ ಬರ್ತದೆ ತನ್ನ ಹುಟ್ಟೆಪಾಡಿಗಾತ ಉದ್ಯೋಗ ನಾಶವಸೋದು ಈ ಪೂನಾಗ ಬತ್ತದ ಮೂಲು ತೀರ್ಘ ಏತುಂಡ ಬಂದ್ವಿ ನಾವು ನೆಟ್ಟ ನಮಗೂ ಗೊತ್ತಾಗ್ತದ ಒಂಜಿ ಚಪ್ಪಾಲ ದುಟ್ಟಿಗೆ ಅಕ್ಲಿಗೆ ನಮ್ಮ ಮನಾದಿಗೆ ಕೊರಡು ಬಂದಿಕ್ಕೆ ನೊಂದಿಲ್ಲ. ಧನ್ಯವಾದ ಹಿತೇಶ್ ಪೂಜಾರ್ಲಿಗೆ. ಅಂಚನೆ ವೈದಿಕ ವಡಗಾಂವ್ ಅಂಚನೆ ಹೋಟೆಲ್ ಸೌಂದರ್ಯದ ಯಶವಂತ್ ಶೆಟ್ಟಿ ಉಲಾಯಿಬೆಟ್ಟು ಮುಕ್ಕಲೆಗೆ ಪುಣೆ ತುಳುಕುಟದ ಪರವಾದ ಹೃತ್ಪೂರ್ವಕವಾಯಿನಂಚಿನ ಸೋಲ್ಮೇಲೆ ಅಂಚನೆ ಪ್ರಕಾಶ್ ಪೂಜಾರಿ ಬೈಲೂರು ಮೇರೆ ವೇದಿಕೆಗೆ ಬರಡು ಒಂದಕ್ಕೆ ನೊಂದಿಲ್ಲ. ಎಂಕಲ ಪ್ರೀತಿಯ ಮಾನದಿಗೆ ತೊಗೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಮತ್ತು ಸೋಷಿಯಲ್ ವರ್ಕ್ ವಿಶೇಷವಾದ ನಮ್ಮ ಸ್ಮರಣೆ ಮಲ್ದೋಡು ದಯಪಂಡ ಈ ವಿನೀತ ಈ ಕಾರ್ಯಕ್ರಮಕ್ಕೂ ಪ್ರತಿ ವರ್ಷಲ ಅನ್ನದಾನದ ಪ್ರಾಯೋಜಕತ್ವ ವಹಿಸಿನ ಮಹಾದಾನಿ ಪುಣ್ಯಭೂಷಣ ಅಜಾತ ಶತ್ರು ಓಣಿ ಮಜಲ್ हॅलो तसंच आमच्या कार्यक्रमाला स्पॉन्सरशिप केलेले आहे गणेश व्हेजिटेबल अँड फ्रुट्स बालाजी गायकवाड आणि अमृत मारणे. कृपया व्यासपीठवर येऊन आपला सत्कार. गायकवाड ಮೇರೆಗೆ ಪುಣೆ ತುಳುಕುಟದ ಪರವಾದ ಹೃತ್ಪೂರ್ವಕವಾಯಿನಂಚಿನ ಸೋಲ್ಮೇಲೆ ಕಾರ್ಯಕ್ರಮವನ್ನು ದುಮ್ಮುಕೊನ ಒಂದು ಮಸ್ತ ತುಳುನಾಡ ಬಂದುಲೆ ನಮ್ಮ ಇನಿತ್ತ ಲೇಸುದ ಗೌರವ ಭಿನ್ನೆರಾದ ಬೈದಿನ ಶ್ರೀಯುತ ಮಹೇಶ್ ಎಂ ಸೆಟ್ರೆನ ಪೊಲಬು ಮಲ್ತ ಕೊರಿಯರ ಎಂಕ್ ಸಂತೋಷ ಆವೊಂದುಂಡು. ಉಡುಪಿ ಜಿಲ್ಲೆದ ಪುತ್ತೂರ್ದ ಶ್ರೀಯುತ ಮುದ್ದಣ್ಣ ಶೆಟ್ಟಿ ಬೊಕ್ಕ ಸರಸ್ವತಿ ಶೆಟ್ಟಿ ದಂಪತಿಲಿನ ಮೋಕೆದ ಮಗೆಯಾದ ಭೂಮಿದ ಬೊಲ್ಪುತುಯಿನ ಮೇರು ನಿಟ್ಟೂರು ಹೈಸ್ಕೂಲುಡು ಪ್ರಾಥಮಿಕ ಬೊಕ್ಕ ಪ್ರೌಢ ಶಿಕ್ಷಣನು ಪಡೆವೊಂದು ಮಂಗಳೂರು ಯೂನಿವರ್ಸಿಟಿಡ್
MCom ಪದವಿ ಪಡೆದಿರು. ಜೀವನಡು ಊರದ ದೈವ ದೇವರನ್ನು ನೆನೆತೊಂದು ತುಳುಕೂಟ ಪೂನ ಈ ಒಂಜಿ ಬಯ್ಯದ ಪೊರ್ತದ ಪೊರ್ಲುದ ಸಮಾರಂಭಗೂ ಏನೊಂಜಿ ಅತಿಥಿಯಾದ ಎಂಕಲ್ನ ಇಲ್ಲದ ಒಯ್ತಾರೆ ಎನ್ನ ಶಾಲೆದ ಆಯ್ನ ಪ್ರವೀಣೆ ಒಕ್ಕ ಗಡಿ ಫೋನ್ ಮಲ್ತೊಂದು ಇತ್ತಿನ ಸಂತೋಷನೇ ಒತ್ತಾಯಡಿನಿ ಬರ್ಪೂಜಿ ಬಂಡಲ್ಲ ಕಾಡೆ ಊರು ಪೋದು ಊರುಡ್ದು ಬೆಂಗಳೂರು ಪೋದು ಇನಿ ಕಾಡ ಹಿಡಿಯಕ್ಕೆ ಬತ್ತೆ ದೇಗ್ ಬಂಡ ನಿಗಲ್ನೈತೆ ಆರು ಪಂಡಾಗ ಸೌಭಾಗ್ಯ ಬಂಡರೆ ಯಾನು ಬೋದು ಜನ ಎನ್ನ ಸೌಭಾಗ್ಯ ನಾನು ಕಲೆಯಂದು ಇಂಚಿನ ಒಂಜಿ ಸಭಾ ಸಮಾರಂಭಡು ನಿಗಲ್ ಈತು ಪೊರ್ಲುದ ಊರು ಸುಮಾರು ಒಂಜಿ 1,000 ಕಿಲೋಮೀಟರ್ ಹೆಚ್ಚು ಕಡಿಮೆ ಬತ್ತದು ಮೂಲು ಎಂಕಲ್ನ ತೂಲುತ ಕಮ್ಮೆನ ಮೂಲು ಪಸರಸೊಂದುಲ್ಲರ ಐಕೆ ನಿಗಲಿ ಪೂರಗಲ ಸಲ್ಮಲು ಪಣೊಂದು ಇನ್ನಿತ ಒಂಜಿ ಈ ಸಮಾರಂಭದ ಅಧ್ಯಕ್ಷತೆ ವಹಿಸೈನ ಗುರ್ಕಾರೆ ಮೋಹನ್ ಶೆಟ್ರೆ ಅಂಚನೆ ಆನಂದ್ ಶೆಟ್ರು ಮಿಯಾರು ಹರೀಶ್ ಶೆಟ್ಟಿ ಬೊಕ್ಕ ಸಂತೋಷನ್ನೇ ತನ್ನ ದೇವರ ಪಣ್ಲೆಕ್ಕ ಕಾಯಕವೇ ಕೈಲಾಸ ಒಂಜಿ ಕನ್ನಡ ಇತ್ತು ಲೆಕ್ಕ ಕರ್ಮ ಭೂಮಿಡ್ದು ಬರ್ತದ ಜನ್ಮ ಭೂಮಿಡ್ದು ಬರ್ತದ ಇನಿ ಕರ್ಮ ಭೂಮಿಡು ಮೂಲ ಬರ್ತದ ಇನಿ ಬೇತೆ ಬೇತೆ ರಾಜ್ಯಡು ತನ್ನ ಕಾರ್ಯಕ್ಷೇತ್ರನು ಪಡೆತೊಂದಿತ್ತಿನ ಎಂಕಲ್ನ ತುಳುವೆ ಮಣದ ಗೋವಿಂದನ್ನೆಲ್ಲ ಅಂಚನೆ ಇನ್ನಿತ ಈ ಸಮಾರಂಭದ ಸ್ಥಾಪಕ ಆಯ್ನ ಜಯಶೆಟ್ರ್ ಬೊಕ್ಕ ಮಹಿಳಾ ವಿಭಾಗದ ಸುಜಾತಕ್ಕ ಅಂಚನೆ ಯುವ ವಿಭಾಗದ ವಕೀಲರಾಯನ ಶ್ರೀಯುತ ರೋಹನ್ ಪಿ ಶೆಟ್ಟಿ ತುಳು ಪಂಡ ತುಳು ಒಂಜಿ ಸಂಸ್ಕೃತಿ ಕಲೆ ಪಂಪೆರು ಆಂಡ ಯಾನು ಪಂಪೆಲಕ್ಕ ರಡಲ್ ಹತ್ತು ಎಂಕಲ್ನ ಒಂಜಿ ನಾಗರಿಕತೆ ಪಂಡ ತುಳುನು ಒಂಜಿ ಭಾಷೆ ಪಂಡ ಐಕ್ ಇತನಿಗಲು ಬೇತೆ ಪೂರ ದಿಕ್ಕು ಪೋಂಡ ಬೇತೆ ಬೇತೆ ಪುಣ ಆಂಡ ನಮ್ಮ ತುಳುತ ಊರುಡು ಐಕ್ ಜಾತಿ ಇಜ್ಜಿ ಭೇದ ಇಜ್ಜಿ ಇನಿಯವರಿ ಬಂಟೆಪ್ಪು ಬಿರುವೆಪ್ಪು ವಾ ಜಾತಿದಾಗ್ಲಪ್ಪು ಒಂಜಿ ಪರ್ಬಪ್ಪು ಆಂಡ ಇಲ್ಲಡ ಆ ಭಾಷೆಪ್ಪು ನಗಲು ತುಳು ಪಾತ್ರ ಇತ್ತಾರೆ ದುಂಬುದ ಟೈಮುಡು ಈತ ಇಜ್ಜಿ ಮಾತ್ರ ದುಂಬು ಏನ ಪಾತ್ರನವ್ರು ಕೊಂಕಣಿಯರ ಇತ್ತರ ಇಲ್ಲಡ ಪಾತ್ರನ ಭಾಷೆ ಮಾತ್ರ ತುಳು ಐಕ ಆತ್ ಮತ್ತು ಒಂಜಿ ಶಕ್ತಿ ಇತ್ತಂದು ಆ ಶಕ್ತಿ ಏನ ಬಂಡ ಇನಿ ಎಂಕಲ್ ಪೂರ ನಿಗಲು ಊರು ಬಿಡ್ದು ಬೊಕೊಂಜಿ ಊರು ಬರ್ತದ ಎನ್ನೆಲ್ಲ ಸೇರಿದೆ ಎಂಕಲ್ ಅಲ್ತ ಜನಕೊಲ್ನ ಪ್ರೀತಿ ವಿಶ್ವಾಸ ಗೆತ್ತೊಮ್ಮಿನ ಒಂಜಿ ವಿಶ್ವಾಸ ಇಪ್ಪುನೆ ಆ ತುಳು ಭಾಷೆಗೆ ಆ ತುಳು ಭಾಷೆ ಆ ಒಂಜಿ ವಿಶ್ವಾಸ ಇತ್ತದ ಒಂದು ಆತ್ಮಸಾಕ್ಷಿ ಇತ್ತಿನೈಟ್ ಎಂಕಲ್ ಒಲ್ಲುಲ ಪೋದು ಇಂಡಿಯಾ ಹತ್ತು ಪ್ರಪಂಚದ ಒಲ್ಲು ಪೋಂಡಲ್ಲ ಎಂಕಲ್ ಬದುಕುವ ಪಂಪಿನ ಒಂಜಿ ಆ ತುಳು ಭಾಷೆದ ಒಂದುಂಟು ತುಳು ಭಾಷೆದ ಇಂಡಿಯಾದ ಆಹಾರ ಸಂಸ್ಕೃತಿ ಪೂರಾ ಪ್ರಪಂಚದ ಎಡ್ಡೆ ಮಣ್ಪೇರು ಆಂಡ ಬೋಧಿನಿ ಪಂಡ ನಮ್ಮ ತುಳು ಭಾಷೆದ ನಮ್ಮ ಸೌತ್ ಕನ್ನಡದ ಉಡುಪಿ ದಕ್ಷಿಣ ಕನ್ನಡದ ಆಹಾರ ಸಂಸ್ಕೃತಿ ಇಂಡಿಯೋಡು ವ್ಯಾಪಿಸೋದು ಅವು ಇಡೀ ವಿಶ್ವದಾದ್ಯಂತ ಪೋತೀನಿ ನಮ್ಮ ಸಂಸ್ಕೃತಿ ಬಂದರೆ ನಮ್ಮ ತುಳುವೇರು ಯಾಪಲ ಹೆಮ್ಮೆ ಪಡೊಂದುಪ್ಪವೇನು ದೈವ ದೇವರಾಧನೆ ದೇನಕ್ಕೆ ಬಂಡ ಎಂಕಲ್ನ ಒಂಜಿ ತುಳು ಭಾಷೆಡು ಹಿಂದೂ ಅವಿಭಕ್ತ ಕುಟುಂಬ ಪಂಪೇರು ಎಂಕಲ್ನ ದೇಕ್ ಬಂಡ ಜಾಯಿಂಟ್ ಫ್ಯಾಮಿಲಿ ಐಟ್ ಅಪ್ಪೆ ಅಮ್ಮೆ ಅಜ್ಜಿ ಸ್ತ್ರೀ ಪ್ರಧಾನವೈನ ಎಂಕಲ್ನ ಒಂಜಿ ಉಂದೆಟ್ಟು ಪೂರಗಲ್ಲ ಗುರ್ಕಾರೆ ಒರಿ ಹಿರಿಯ ಎತ್ತಿರಲ್ಲ ಎಂಕಲ್ ಪೂರಗಲೆಗ್ಲ ತರೆ ಬಗ್ಗಾದ ಇಲ್ಲಾಡು ಒಂಜಿ ಅದಾಗ ಒಂಜೊಂಜಿ ಇಲ್ಲಾಡು 25, 30, 40 ಜನ 50 ಜನ ಇತ್ತಿನ ಉಂಡು ಆಂಡ್ ಐತೆ ಒಡೆ ಪೋತನ್ ಬಂಡ ಆಗಲ್ನ ಪೂರ ಗಲೆಗಳ ಐತಾನೆ ಎಂಕಲ್ನಿಲ್ಲ ಬಸನಲ್ಲ ಪೂರಾ ಜನಕ್ಲೆಗೆ ಒಂಜೊಂಜಿ ಇಲ್ಲು ಬ್ಯಾತನೆ ಅವಡು ಅವು ಇನಿತ ತುಳು ಸಂಸ್ಕೃತಿ ದೇಗ್ ಬಂಡ ಜೋಕುಲ್ಗೆ ಎಂಕಲ್ ಕೊರ್ನೆ ಸವಲತ್ತು ಜಾಸ್ತಿ ಆದ ಆ ತುಳು ಭಾಷೆನ ಎಂಕಲೆ ಕೇರೊಂದಲ್ಲ ದೇಗ್ ಬಂಡ ಸವಲತ್ತು ಎಂಕಲ್ ಬೋದಿನ ಬಂಗ ಜೋಕ್ಲೆ ಬರ ಇಸೆ ಗೋವಿಂದನ್ನೇ ಪಂಡ್ಯಾರ ಎಂಕಲ್ ಮಲ್ತಿನ ಬಂಗ ಜೋಕ್ಲೆ ಬರ್ರ ಅಂತ ಬಂಡದು ಅವು ಎನ್ನ ಲೆಕ್ಕಡು ಒಂಜಿ ಲೆಕ್ಕಡು ಮಾರ್ಮಿಕವಾದ ತೂರೆ ಪೋನ ಆ ಬಂಗ ಕೊರಂದಿನೈಟ್ ಇನಿ ಜೋಕುಲು ಅವೇನು ತಾಳ್ಮೆ ಸಹನೆ ಶಕ್ತಿ ಗೆತ್ತೊಂದಿದ್ದೇರು ಅಂಚಾದ ಮದ್ವೆ ಮಲ್ತುಕೋರ್ನ ಪೊಣ್ಣುಲೆಗೆ ಪಿದೇ ಬೋದು ಎಂಕಲ್ ಅವೇನು ಬದುಕುವ ಎಂಕಲ್ ಗೆತ್ತೋನೋ ಪಂಪಿನ ಧೈರ್ಯ ಎಂಕಲ್ ಆಯ್ನ ಅಮ್ಮೇರ್ನಗಲ್ ಎಂಕಲ್ ಕೊರೊಂದಿಜ್ಜ ಅಪ್ಪೆಮ್ಮ ಕೊರೊಂದಿಜ್ಜ ಅವೊಂಜಿ ಎಂಕಲ್ನ ತುಳುತ ಭಾಷೆ ಎಂಕಲ್ನ ಜೋಕುಲಾಗಲೇ ಧೈರ್ಯ ಕೊರದು ಆ ಕಷ್ಟ ದೇಗ ಬಂಡ ಪಿರಾವುದ ಕಾಲೋಡು ಏತೋ ಉದಾಹರಣೆ ಇನ್ನು ಎಂಕಲ್ ಇಲ್ಲ ತೂತಿನ ಪ್ರಕಾರ ಏತೋ ಉದಾಹರಣೆ ಇನ್ನು ಪ್ರವೀಣ ಗೊತ್ತುಂಡು ವಾ ಒಂಜಿ ಪೊಣ್ಣಾಗ ಜೋಕ್ಲೆಗೆ ಪೊಣ್ಣು ತೂರೆ ಪೋನಾಗ ವಾ ಒಂಜಿ ಪೊಂಜೋಲ ಪೋಂದಿತ್ತು ಜೇರು
ಐನು ಜನ ಛಲ ಇತ್ತಿನ ಹರೀಶಣ್ಣೆ ಹಲವಾರು ವರ್ಷದೊಂಜಿ ಹಲವಾರು ಸಂಘ ಸಂಸ್ಥೆಲಿಡು ಕ್ರಿಯಾಶೀಲರಾದುಲ್ಲೇರು ಇತ್ತೆ ತುಳು ಸಂಘ ಪಿಂಪ್ರಿ ಚಿಂಚವಾಡದ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಿಸಂದುಲ್ಲೇರು ಧರ್ಮಪತ್ನಿ ಜಯಲಕ್ಷ್ಮಿ ಬೊಕ್ಕ ತನೀಷಾ ಮೊಗಲಿನ ಒಟ್ಟುದ ಸುಖಿ ಸಂಸಾರ ಹರೀಶಣ್ಣನ ಉದಾತ್ತ ಮನಸ್ಸಿಗೆ ದೇವರು ನನಾಥ ಶಕ್ತಿ ಕೋರ್ದು ನನಾಥ ಎಡ್ಡ ಕೆಲಸರನ್ನು ಮಲ್ಪುನಂಚಿನ ಅವಕಾಶ ಒದಗಿಸಾದ ಕೊರಡು ಪಂಪಿನ ಶುಭ ಹಾರೈಕೆ ತುಳು ಬಾಂಧವರಿನ ಪರವಾದ ಗೌರವ ಮಲ್ಪಿನಂಚಿನ ನಮ್ಮ ಕರ್ತವ್ಯ ಇನಿತ ಮುಖ್ಯ ಬಿನೆರಾದ ಬೈದಿನಂಚಿನ ಮಹೇಶ್ ಎಂ ಶೆಟ್ಟಿ ಧಾರವಾಡ ಬಂಟರ ಸಂಘದ ಮಾಜಿ ಗುರ್ಕಾರಿ ಅಂಚನೆ ಹೋಟೆಲ್ ಅಸೋಸಿಯೇಷನ್ದ ಗುರ್ಕಾರಿ ಅರೆಗೆ ಪುಣೆ ತುಳುಕೂಟದ ಗುರ್ಕಾರಿ ಪುಣೆ ತುಳುಕೂಟದ ಪರವಾದ ಪುಣೆದ ಮಾತ ತುಳು ಕನ್ನಡಿಗರನ ಪರವಾದ ಅರೆಗೆ ಹೃತ್ಪೂರ್ವಕವಾಯಿನಂಚಿನ ಅಭಿನಂದನೆಲು ಸಂಘದ ಸ್ಥಾಪಕ ಅಧ್ಯಕ್ಷರು ಜಯೇಶ್ ಶೆಟ್ರ್ ರಡ್ಡೆ ಪಾತ್ರೆಡು ಬಂದಕ್ಕೆ ನೊಂದಿಲ್ಲ ಪುದರಿಗೆ ತುಳಿಸಿ ಮಾತೆಲ್ಲ ಬಿಂದನೇನು ಬಹುವಚನ ಮಲ್ತದೆ ಪಾತೆರೇನು ಬೊಕ ಸಂಗತಿನಾಗ ಇದು ಒಂಜಿ ತುಳುಕೂಟದ 26 ವರ್ಷ ಆಂಡು ಐಗ ಕಾರ್ಯಕ್ರಮ ಮೋಹನ್ ಶೆಟ್ರು ಅಧ್ಯಕ್ಷರು ಉಳ್ಳೇರು ಆರು ಕಾರ್ಯಕ್ರಮ ಗೆತ್ತೊಂಡೇರು ಲಾಯ್ಕ್ ಮಲ್ತೇರು ಲಾಯ್ಕ್ ಬೆನ್ನೊಂದುಲ್ಲೇರು ಕಾರ್ಯಕರ್ತೆಲ್ಲ ಬೆನ್ಪೇರು ಇಜ್ಜಿಂದಿದ್ದು ಒಂಜಿ ವಿಷಯ ಇನ್ನಾಗ ಇದು ತುಳುಕೂಟ 22 ವರ್ಷ ಆಂಡು ಎಲ್ಲ ಲೆಕ್ಕೊಡು ತಪ್ಪು ಮಾತಾಡು ಎರಡು ಇತ್ತಿಲ ಮಾತಾಡು ಸತ್ಯ ಮಾತಾಡು ಬ್ರ್ಯಾಂಡ್ ಬತ್ತಡು ಇಂದಾಗ ಮದ್ಮಲಾಯಲು ಅಲ್ಲಿಗೆ ಆ ತುಳುಕೂಟೋಟಿಗೆ ಇನ್ನೆಲ್ಲ ಒಂಜಿ ತೂಪುಡು ಇಲ್ಲು ತೂಡೋದು ಆಸೆ ಉಂಟು ಈ ದುಂಬುಲ ಪಂತೆ ಇತ್ತೆಲ್ಲ ಪನ್ಪೆ ನನಗೆ ಎಲ್ಲೆಗೆಲ್ಲ ಪನ್ವೇನು ತುಯಿ ಬಕ್ಕ ಪನೆ ತುಯಿನ ಊಟ ಪನ್ಪೆ ಅಂಚ ದೇಕನ್ನ ಒಂಜಿ ಜಾಗಕ್ಕೆ ತಂದು ಒಂಜಿ ವ್ಯವಹಾರ ಮಲ್ತದೆ ಈ ತುಳುಕೂಟ ಒಂಜಿ ಪರ್ಮನೆಂಟ್ ಆವಡೊಂದು ಒಂಜಿ ಇಚ್ಛೆ ಉಂಡು ನನ್ನ ಮನಸ್ಸುಂಡು ಸ್ಥಾಪನೆ ಮಲ್ಯ ಸಮ ದಿನವರ 22 ವರ್ಷ ಪೋಂಡು ಅವರ ಸಮ ಇದು ಸಮ 22 ವರ್ಷ ಹಾಕಿನಿ ನಮ್ಮನ್ನ ಒಂಜಿ ಮಾನ ಅಭಿಮಾನಡು ಮನಸ್ಸು ಬತ್ತಂಡ ಇತ್ತೆ ಈತ ಜಮರ ಒಟ್ಟಾತಾರೆ ನಿಗುಲು ಮಾತಾಕು ಮನಸ್ಸು ಮಲ್ತಡ್ಡ ಕೇನ್ಯಾಗುಲು ಮನಸ್ಸು ಮಲ್ತಡ್ಡ ಒಂಜಿ ದಿನ ತವಲಾಯಿ ತುಳುಕೂಟದ ಆಫೀಸ್ಲಾವು ಜಾಗಲಾವು ತುಳುಕೂಟದ ಬ್ಯಾಂಕ್ಲಾವು ಯಾರು ಬ್ಯಾಂಕದ ಈ ಮುಜುಮು ಸರಿ ಪನೊಂದುಲ್ಲೆ ತುಳುಕೂಟದ ಜಾಗದಲ್ಲ ಮುಜುಮು ಸರಿ ಆತಜಿ ಒಂಜಿ ಇಚ್ಛೆ ಉಂಡು ಒಂಜಿ ಮಾನ ಅಭಿಮಾನ ಉಂಡು ಆವಡೊಂದು ಒಂಜಿ ಆಶೆ ಉಂಡು ದೇಗನ್ನಾಗ ನಮ್ಮ ಈತು ಬತ್ತ ತುಳುತ ಲೆಕ್ಕೊಂಡು ಈತು ಬತ್ತ ಈತು ಜನಗಲೇ ಪೋಡನ್ನು ನಮ್ಮ ಒಟ್ಟಾದ ಬತ್ತ ನನ್ನಲ್ಲಿ ಒಟ್ಟಾದ ದುಮ್ಮು ಪೋಪನ ಒಂಜಿ ಆಶದಿ ಓಡೊಂದು ಎನ್ನ ಈತೆ ಬಂದು ರೆಡ್ಡು ಮಾತಾ ದಾಳ ತಪ್ಪತ್ತಿರ ಕ್ಷಮ ಅಲ್ಪಲಿ ಅಂಚನೆ ಇನಿ ಕಾರ್ಯಕ್ರಮ ಕೊರಿಯರಿದ್ದಿನಂಚಿನ ವಿಠಲ್ ನಾಯಕ್ ಮೇರೆ ಬಾರಿ ಒಂದಿಗೆ ಬತ್ತು ಸಂಘದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ನೊಂದುಲೆ ಅಂಚನೆ ಇನ್ನಿತ ಕಾರ್ಯಕ್ರಮಕ್ಕೂ ನಿರೂಪಕರಾದ ಸಹಕಾರ ಕೊರನಂಚಿನ ಕಾಂತಿ ಶೆಟ್ಟಿ ಬೊಕ್ಕ ಅಕ್ಷತಾ ಶೆಟ್ಟಿ ಕಾಂಡೇಡು ಬೈಯೇಡು ದಿಂಚಿ ಸುಜಿತ್ನ ಸಹಕಾರ ಬಾರಿ ಮಲ್ಲೊಂಡು ಮಲ್ತಿನಂಚಿನ ಅಶೋಕ್ ಶೆಟ್ಟಿ ಬೊಕ್ಕ ಹಿತೇಶ್ ಶೆಟ್ಟಿ ವೇದಿಕೆಗೆ ಬತ್ತು ಪುಷ್ಪಗುಚ್ಛ ಸ್ವೀಕಾರ ಮಲ್ಪಟ್ಟು ಬಂದಕ್ಕೆ ನೊಂದುಲೆ ಸಹಕಾರಿಯ ಸಹಪಾಠಿ ಪೆಟ್ರೋಲ್ ಮುಗಿಕೊಂಡು 5 ಬೊಕ್ಕ ವಿಠಲ್ ನಾಯಕರನ ಒಂಜಿ ಎಟ್ಟೆ ಕಾರ್ಯಕ್ರಮ ವೈರಬಲ್ಲಿ ದಯದಿ ಸಹಕಾರ ಕೊಟ್ಟು ಬಂದಕ್ಕೆ ನೊಂದಿಲ್ಲ ಕಾರ್ಯಕ್ರಮನು ತುಮಕೊಂಡು ಹೋದಲ್ಲ ಇತ್ತೆ ಸಂಘದ ಅಧ್ಯಕ್ಷ ಸ್ಥಾನ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷ ನಮ್ಮ ಮರ್ಯಾದಿನಿ ಒರ್ಪುಡನಪನ ಉದ್ದೇಶೋಡಾರ ಅಲ್ತಿಡ್ದು ಇಡಬಿಟ್ಟು ಬೈದರು ವಿಠಲ್ ನಾಯಕ್ ಕಲ್ಲಡ್ಕ ಅಂಚಾದು ನಮ್ಮ ಪೊರ್ತಜ್ಜಿ ಅರೆಗೆ ಕಮ್ಮಿ ಒಂಜಿ 1.5 ಗಂಟೆ ನಮ್ಮ ಕೊರೋಡು ಇತ್ತ ಆರ್ನ ಕಾರ್ಯಕ್ರಮ ಶುರುವಾರುಂಡು ಆರು ರೆಡಿಯಾದ ಉಂತುದೇರು ನನ್ನಲ್ಲ ಆರಣ ವೇಟ್ ಮಲ್ಪನ ಸರಿಯತ್ತು ಬಣ್ಣದ ಹಿಂಗೆ ತೋಜುಂಡು ಅಂಚಾದು ದಯಮಲ್ತದು ನಮ್ಮ ತುಳುವ ಬಾಂಧವ್ಯರಡ ಅಣ್ಣನಗಳ ಅಕ್ಕನಗಳ ಮಾಮನಗಳ ಅಮ್ಮನಗಳ ಮಾತೆರಳ ಯಾನು ವಿನಂತಿ ಮಲ್ತಂದುಲ್ಲ ನಮ್ಮ ಈತ ಪೊರ್ತು ನಿಗಲು ಮಸ್ತ್ ನಂಗೆ ಸಮಯ ಕೊರಿಯರು ಭಾರಿ ಸಹಕಾರ ಮಲ್ತಾರೆ ಅಂಚೆನೆ ನಾನು ಆರ್ನ ಕಾರ್ಯಕ್ರಮಗಳು ಒಂಜಿ ಸಹಕಾರ ಮಲ್ತದು ಅರೆಗೆಲ್ಲ ಒಂಜಿ ಅಲ್ತಿಡ್ದು ಇಡೆ ಬತ್ತದ ಆರ್ನ ಮನಸ್ಸು ಖುಷಿ ಆವಡು ಪನ್ಪಿನ
ಎಂಕ ಮಸ್ತ್ ಆಸೆ ಉಂಡು ನಮ್ಮ ಮಾತೆರ್ಲ ಪೊರ್ಲುಡು ಸಹಕಾರ ಮಲ್ತದ ಆರ್ನ ಕಾರ್ಯಕ್ರಮ ತೂಡು ಐಡ್ದು ಬಕ್ಕ ನಮ್ಮ ಪ್ರೀತಿ ಭೋಜನ ಉಂಡು ಅವನ ಭೋಜನ ಮಲ್ತ ಆರಾಮುಡು ಪೋಡು ಅಂತ ಎಂಕ ಬಾರಿ ಆಸೆ ಉಂಡು ಅಂಚಾದ ಮಾತೆರ್ಲ ತುಳುನಾಡದಗಳು ಎಂಕ ಸಹಕಾರ ಕೊರಡು ಪನ್ಪಿನ ಉದ್ದೇಶೋಡು ಯಾನ ಎನ್ನ ಪಾತ್ರ ಹಿಡಿಯಗೆ ಮುಗಿಪುವೆ. ಜೈ ಹಿಂದ್, ಜೈ ತುಳುಕೂಟ. ತುಳುವ ಪದಾಡೆ ನಡೆನ್ನಾನ ತುಳುವ ಪದಾಡೆ ನಡೆನ್ನಾನ ಡೆನ್ನ ನಡೆನ್ನ ನಡೆನ್ನಾನ ಡೆನ್ನ ನಡೆನ್ನ ನಡೆನ್ನಾನ ಡೆನ್ನ ನಡೆನ್ನ ನಡೆನ್ನಾನ ಡೆನ್ನ ನಡೆನ್ನ ನಡೆನ್ನಾನ ಕೂಡು ಕುಟುಂಬನು ಒಂದಿ ಮಲ್ತದ ನೇಮ ತಂಬಿಲಾದೆ ತುನುನಾ ನೇಮ ತಂಬಿಲಾದೆ ತುನುನಾ ಕೂಡು ಕುಟುಂಬನು ಜೋಕ್ಲಿಗೆ ನೆಕ್ಸ್ಟ್ ಇಲೆಕ್ಷನ್ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪನಾಗ್ಲಿ ಮಸ್ತ್ ಜನ ಒಳ್ಳೆಯರಾಗಲ ಆಲೋಚನೆ ಮಲ್ಪಿ ಅಂಡ ನಮ್ಮ ನೆಕ್ಸ್ಟ್ ಜನರೇಷನ್ ಬಗ್ಗೆ ಆಲೋಚನೆ ಮಲ್ಪಡಾದ ಬಂದಿಲ್ಲ ನೆಕ್ಸ್ಟ್ ಜನರೇಷನ್ ಬಗ್ಗೆ ಅದಕ್ಕೋಸ್ಕರ ನಮ್ಮ 4F ಕಲ್ಪಾವಡು 4F ಎಂಚಿನ ಫಾಲೋ ದ ಮಾಸ್ಟರ್, ಫೇಸ್ ದ ಡೆವಿಲ್, ಫೈಟ್ ಟು ದ ಎಂಡ್, ಫಿನಿಶ್ ದ ಗೇಮ್. ಈ 4F ಕಲ್ಪಾವಡು. ಫಾಲೋ ದ ಮಾಸ್ಟರ್ ಒಂತೆ ಹಿರಿಯಕಲ್ ಬಣ್ಣ ಕೇಳಲ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವಣ ತಾಕತ್ತು ಕೊಡು ನಿಂಡ ಅಂಡ ಮೊರಡಿ ತೆಲಂಗಾಣ SSLC ರಿಸಲ್ಟ್ ಬತ್ತನ ಮಣತನ್ನಿದಾನಂಡು ದಾಯ್ತನ ಚೂರು ಸಾಫ್ಟ್ವೇರ್ ಮಿಸ್ಟೇಕ್ ರಿಸಲ್ಟ್ ತಪ್ಪು ಬತ್ತಂಡು ಕೆಲವು ಜೋಕ್ಲಿಗೆ 0 ಮಾರ್ಕ್ ಬತ್ತಂಡು ಸಾಫ್ಟ್ವೇರ್ ಮಿಸ್ಟೇಕ್ ಬತ್ತನೆ 29 ಜೋಕುಲು ಬೋದ ಆತ್ಮಹತ್ಯೆ ಮಾಡ್ತಾಂಡು ಮಣದನಿ ಬೋದು ತೂನಾಗ ಅಕ್ಲಿಗೆ ಪೂರ 199 ಮಾರ್ಕ್ ಇತ್ತು. ತುಳೆ ತಾಳ್ಮೆ ಇಜ್ಜಿ, ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವಣ ತಾಕತ್ತಿಜ್ಜಿ. ನಮ್ಮ ಊರುಡೆ ಓರಣೆ ಒಂಜಿ ಘಟನೆ ಉಂಟು. ಡಿಗ್ರಿದ ಬಣ್ಣಾಗ ಅಪ್ಪೆ ಬಣ್ಣೆ ಡೈರಿಗೆ ಪೇರು ಕೊರತು ಬಕ್ಕ ಕಾಲೇಜಿಗೆ ಬೋಲ ಪೇರು ಕೊರತು ಬತ್ತನೆ ಬಲ್ಲದಿತ್ತಂದು ಡಿಗ್ರಿದ ಬಣ್ಣು ಒಂಜಿ ಡೈರಿಗೆ ಪೇರು ಕೊರಲ ಪಣ್ಪುಣಾತಲ ಸ್ವಾತಂತ್ರ್ಯ ನಮ್ಮ ಜೋಕ್ಲಿಗೆ ನಮ್ಮ ಇಲ್ಲಲ್ಲಿ ಇಜ್ಜಿಂದಾಂಡ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವಣ ತಾಕತ್ತೆ ಇಜ್ಜಿ, ಫೈಟ್ ಟು ದ ಎಂಡ್ ಜೀವನದ ಹೆಂಚಿನ ಭಂಗ ಬತ್ತ ಅಂದಲ್ಲ ಕಡೆ ಮುಟ್ಟ ಫೈಟ್ ಮಲ್ಪುವಾಲೆ ಒಕ್ಕ ಫಿನಿಶ್ ದ ಗೇಮ್. ಈ 4F ಮಾತ್ರ ನಮ್ಮ ಕಲ್ಪವಡಿಗೆ ಅದಕ್ಕೋಸ್ಕರ ಇನಿ ಮಾನವೀಯ ಸಂಬಂಧಗಳು ಬಂದ್ಪಡಂಚಿನ ದೂರ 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 ಅದು ಎಜುಕೇಶನ್ ಬಂಡ ಹೆಂಚಿನ ಅಂದ್ರೆ ನಂಗೆ ಅರ್ಥ ಒಂದನ ಪರಿಸ್ಥಿತಿ ನಮ್ಮ ಉಲ್ಲ ಬಂತು. ಎಡ್ಡೆ ಶಾಲೆಗೆ ಹೋಗಿನಂಚಿನ ವಿದ್ಯಾರ್ಥಿನಿಗಳು ಟಿವಿ ನೆಟ್ ವಾಟ್ಸ್ಆಪ್ ತೂದಿಪ್ಪಾರು ಅಪ್ಪೆ ಸೋಪಡುಕೊಳ್ಳೋದು ಒಣಸುಗಳು ತಂದುಲ್ಲೇರು ಅಪ್ಪೆಗೆ ಮೈಪು ಸುಡ್ದ ಕಟ್ಟಿಟ್ಟು ಪೊರ್ಲು ಬೆಟ್ಟು ಪಾಡೊಂದುಲ್ಲ ಎಲ್ಲ ಶಾಲೆಗೆ ಹೋತಿ ವಾಬು ಕೂಡ ಉಂಡಾಗ ಅಪ್ಪೆಗೆ ಮೈಪು ಸುಡ್ಡ ಹಾಕೊಡೊಂದು ಇಚ್ಚಿ ನನ್ನವರೇ ಅಪ್ಪೆನ ಆಸ್ತಿಗೋಸ್ಕರ ಕೆರೆದು ಓಳು ಪುಣದೆಂಗಾದೀತ ಕೇಳಿದಾಗ ಟಾಯ್ಲೆಟ್ ಅದ ಪಿಟ್ಟಿನ ತೋಚ್ ಬಂದಿಲ್ಲ ಟಾಯ್ಲೆಟ್ ಅದ ಪಿಟ್ಟಿಡನ್ನ ಅಪ್ಪೆನ ಪುಣ ಒಂದು ಒಬ್ಬರು ಸೆಕೆಂಡ್ PUC ದಾಣು ಅಮ್ಮೆರ್ನ ರಡ್ಡು ಕಣ್ಣುಗಳ ಪೊರ್ತದೆತ್ತಿ ಬುದ್ಧಿ ಬಣ್ಣಕ್ಕೋಸ್ಕರ ಬೇಗಲು ಪೂರ ಶಾಲೆಗೆ ಹೋಯಿನಕ್ಲೆ ಅಕ್ಲೆಗೆ ಪೂರ ವಿದ್ಯಾಭ್ಯಾಸ ಉಂಡು ಅವಾಗ ಅಕ್ಲೆಗೆ ತಿಕ್ಕಿನ ವಿದ್ಯಾಭ್ಯಾಸ ಎಂಚಿನ ಅಕ್ಲ ಮಲ್ಪುಣ ಎಂಚಿನ ಅಂತೂನಾಗ ನಮ್ಮ ಈ ನಿಧಾನ ಆತನದು ಬಂಡ ಮಾರ್ಕ್ ಬೇತೆ ಅಕ್ಲನ ಸಂಸ್ಕಾರ ಬೇತೆ ಸಂಸ್ಕಾರಗಳ ಮಾರ್ಕ್ಗಳ ನಮ್ಮ ತುಳನೆ ಮಲ್ತದು ಇನಿ ಮಾರ್ಕದ ಪಿರವಡಿಲ್ಲ ದುಡ್ಡುದ ಪಿರವಡಿಲ್ಲ ಮಾತ್ರ ನಮ್ಮ ಜೋಕ್ಲಿನ ಬಲಿಪೆರ ಕಲ್ಪಾದು ಆಲೋಚನೆ ಮಲ್ಪುಲೆ ಬಂದುಲೆ ನಮ್ಮ ತಿನ್ಪುಣ ಒಂಜೆ ಒಂಜಿ ತರಕಾರಿ ಕೆಮಿಕಲ್ ಮಿಕ್ಸ್ ಇಜ್ಜಿ ಅಂತ ದಿಕ್ಕೊಂದಿಜ್ಜಿ ಬೇರೆಗೆ ಬ್ಲೀಚಿಂಗ್ ಪೌಡರ್ ಮಿಕ್ಸ್ ಆವೊಂದುಂಡು ಒಂಜಿ ಬುಟ್ಟೆ ತಾರದೆಣ್ಣೆಗೆ ಕೆಮಿಕಲ್ ಪೆಟ್ರೋಲಿಯಂ ಪ್ರಾಡಕ್ಟ್ ಮಿಕ್ಸ್ ಆವೊಂದುಂಡು ಬಂಡ ಎಂಕ ದುಡ್ಡ ಅಂಡ ಯಾವು ನನ್ನವರು ಹೆಚ್ಚಿನ ಅಂಡಲ ಆವು ಬಣ್ಪುಣಂಚಿನ ಒಂಜಿ ಪರಿಸ್ಥಿತಿ ನಮ್ಮ ಜೋಗ್ಲೆಲ್ಲ ಕಡಪುಂಡ ಅಂಡ ನನ್ನತ್ತ ಸಮಾಜ ಹೆಂಚೋತ್ತು ಜುಮ್ ಜುಮಾಯ ಸೇಮ್ ಡೈಲಾಗ್ ಡಾಕ್ಟರ್ ಬಂಡ್ಲೆ ಆರ್ ಬಣ್ಪೇರ ಅನ್ನೊಂದು ಮೂಲ ವ್ಯಾಧಿ ಬಣ್ಣ ಉತ್ಯಾರ ಲಾಭ ಈ ಕುಲ್ಯಾರ ಲಾಭ ಈ ಕರ್ಲ ಪಿದಾಯ ಬಣ್ಣಗ ಜುಮ್ ಜುಮ್
ಬಂದುಲೆ ಸಂಸ್ಕಾರ ಬಣ್ಪುಣಂಚಿನ ಇಲ್ಲಡದು ಬರಡು ಶಾಲೆಡ್ದು ಬರ್ಪುಣ ನಮ್ಮ ಆಸೆ ದಿವನ್ನ ಬೊಕ್ಕಡೆ ನನ್ನ 10ನೇ ಕ್ಲಾಸ್ ಮುಟ್ಟ 10 ಲಕ್ಷ ಫೀಸ್ ಕಟ್ಟದಾತಂಡು 10ನೇ ಕ್ಲಾಸ್ ದ ಬಾಲ್ಯದ ಕೈತಡೆ ನಾಯ್ದ ಗಿನ್ನಿ ಬತ್ತದ ಆ ಬಾಲೆ ಅಪ್ಪೆನ್ಲೆ ಪಣಿ ಮಾಮ್ ಡಾಗಿ ಅವೇ ನಮ್ಮ ಹಳ್ಳಿದ 2ನೇ ಕ್ಲಾಸ್ ದ ತುಳುನಾಡದ ಬಾಳೆ ಇತ್ತಂದ್ರೆ ತಕ್ಕ ಬೋಗಿ ಬಂದು 10 ಲಕ್ಷ 1% ಬಡ್ಡಿದ ಲೆಕ್ಕ ಆಲೋಚನೆ ನಾಯ್ದ ಗಿನ್ನಿ ಗಿಡಪೆ ರಾಯ್ಜಿಂದ ಎಜುಕೇಶನ್ ಪ್ಲಾಟ್ಫಾರ್ಮ್ ಹೀರೋ ಪ್ರಾಕ್ಟಿಕಲಿ ಝೀರೋ ಜೋಕುಲು ಸೃಷ್ಟಿ ಆಗೋದಿಲ್ಲ ಐಕೆ ಮಾರ್ಕ್ ಇತ್ತನಕ್ಲಾಗ ನಮ್ಮ ಸನ್ಮಾನ ಮಲ್ಪುವ ಮಾರ್ಕ್ ಇತ್ತನಕ್ಲ ಫ್ಲೆಕ್ಸ್ ಪಾಡುವ ಶಾಲೆಡ್ ಅವ ಫಸ್ಟ್ ಪ್ರೈಸ್ ಬಂದಿದ್ದಾನೆ ಮಾರ್ಕ್ ಇತ್ತನಕ್ಲಾಗ ನಮ್ಮ ಶಾಲೆಯ ಮರ್ಯಾದೆ ಉಳಿಸಿದವರೊಂದು ಬಂಡದ ವಾರ್ಷಿಕೋತ್ಸವದಾನಿ ಪೂರ ಕೊರ್ಕ ಅಕ್ಲನ ಸಾಧನೆಗೆ ಬೆಲೆ ಕೊರ್ಕ ಅಂಡ ಇಡೀ ವರ್ಷ ಶಾಲದ ಬೀಗ ತೆಪ್ಪಿವತ್ತವ್ರಿ ಪುಣ್ಯಾತ್ಮೆ ಅಯನ್ಲ ವರ್ಷ ಕೊರಲೆತ್ತದೊಂಜಿ ಚಮಚಾನ್ಲ ಬಹುಮಾನ ಕೊರ್ಪುನ ಪ್ರಯತ್ನ ನಮ್ಮ ದಯ ಮಾಡ್ತಾರೆ ಶಾಲೆಡ್ ಮೂರ್ನಂಚಿನ 50 ರೂಪಾಯಿದ ನೋಟನ್ನು 10,000 ಎಂದು ಕೊಡೋದು ಕೊರ್ಪೆತ್ತವರಿ ಹುಡುಗಿ ಆಯನ್ಲ ಪುದರ್ಲ ಬರೆದಿದ್ದು ವಾರ್ಷಿಕೋತ್ಸವದಾನಿ ಆಯಗೊಂಜಿ ಲೋಟೆ ಅಂಡ್ಲ ಬಹುಮಾನ ಕೊರಟ ಆ ಏತಮಲ್ಲ ಅಧಿಕಾರಿ ಅಂಡಲ ಬಡವೇರ್ನ ಅಕ್ರಮ ಕಾಸು ಮಲ್ತದ್ದು ಬಾತ್ರೂಮ್ ಡಟ್ಟಿ ಹೋಗಿ ಪೆರಪೋ ಪೂಜೆ ಖಂಡಿತವಾದಲ್ಲ ಕಾರಣದಾನೆ ನಮ್ಮ ಮಾರ್ಕೆಟ್ ಅಳತೆ ಮಲ್ಪುಣ ಮಾತ್ರ ಬಂಗ ಒಂಜಿ ಇಲ್ಲ ಅಂಚನೆ ಅಂಡು ದೇವರೇ ಕೆಲವಿಲ್ಲ ಬಾಲೆ 10ನೇ ಕ್ಲಾಸಿಗೆ ಬತ್ತಂಡ ಬರ್ಕತ್ತು ಕಕ್ಕುಸುಡು ಉಳ್ಳಿ ಎಲ್ಲ ನಮ್ಮ ತುಳುಕೂಟ ಏನಕ್ಕೆ ಒಂದು 22ನೇ ವಾರ್ಷಿಕೋತ್ಸವ 22ನೇ ವರ್ಷದ ವಾರ್ಷಿಕೋತ್ಸವ ಎಂಕುಲು 22ನೇ ವರ್ಷೊಂಜಿ ಈ ತುಳುಕೂಟಡು ಮಸ್ತ್ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಪಾಪದಗಲಿಗೆ ಬಂಗದಗಲಿಗೆ ದಾಲ ತೊಂದರೆ ತಂಡ ಎರೆಗೆಲ್ಲ ಈ ತುಳುಕೂಟೋಡ್ದು ಹೆಲ್ಪ್ ಆವೊಂದುಂಡು ಸಮಾಜ ಸೇವೆ ಚಟುವಟಿಕೆ ಇಂಚ ಪೂರ ಕಾರ್ಯಕ್ರಮ ಎಂಕುಲು ಮತ್ತೆ ಮಲ್ತೊಂದುಲ್ಲ ನನ್ನ ದುಂಬುಗುಲ ಈ ತುಳುಕೂಟ ಇಂಚನೆ ಪೊರ್ಲುಡು ಈ ಕಾರ್ಯಕ್ರಮ ಮಲ್ತೊಂದು ಪೋಡುಂದು ಎಂಕಲ್ನ ಆಸೆ ಇಂಚನೆ ವಾರ್ಷಿಕ ಕಾರ್ಯಕ್ರಮ ಪ್ರತಿ ವರ್ಷಲ ಎಂಕಲ್ನ 15 ಆಗಸ್ಟ್ಗೂ ಫಿಕ್ಸ್ ಇಪ್ಪುಂಡು ನನ್ನ ದುಂಬುಗು ಇಂಚನೆ ತುಳುಕೂಟ ಮಾತೆರ್ನ ಸಹಕಾರಕ್ಕೆ ತಂದು ತುಳುಕೂಟದನೆ ಒಂಜಿ ಎಡ್ಡೆ ಭವನ ಕಟ್ಟುಡು ಎಂಕಲ್ನ ಆಸೆ ಉಂಡು ನನ್ನ ದೇವರನ ಅಪ್ಪಣೆ ಇಂಚೊಂಡು ಬಣದು ಎಂಕ್ಲೆ ಗೊತ್ತುಜ್ಜಿ ಅಂಡ ದೇವರನ ಅಪ್ಪಣೆ ಪ್ರಕಾರ ಎಡ್ಡೆ ಒಂಜಿ ಭವನ ಕಟ್ಟನ ಯೋಗ್ಯತೆಯನ್ನು ಎಂಕ್ಲೆಗೆ ಮತ್ತು ಕೊರಿಯರ್ನ ಅಂಡ ತುಳುಕೂಟಗೂ ಭಾರಿ ಸಂತೋಷ ಉಂಡು ಯಾನು ಮೋಹನ್ ಶೆಟ್ಟಿ ಎಣ್ಣೆ ಹೊಳೆ ಪೂಣೆ ತುಳುಕೂಟದ ಅಧ್ಯಕ್ಷ ಅದು ಎನ್ನ 2 ಪಾತ್ರೆಗಳನ್ನು ಪಾತಿರದು ಯಾನಿತ್ತೆ ಮುಗಿತೊಂದುಲ್ಲ ಎಂಕಲ್ನ ಏನು 22ನೇ ವರ್ಷದ ಕಾರ್ಯಕ್ರಮ ಮಾತ ಪೊರ್ಲುಡು ನೆರವೇರಿಸಾಂಡು ಮಸ್ತ್ ಗಣ್ಯರು ಬಿನ್ಯರು ಮಾತ ಬತ್ತದು ಈ ಕಾರ್ಯಕ್ರಮವನ್ನು ಪೊರ್ಲುಡು ನೆರವೇರಿಸೋದು ಕೊರಿಯರು ಭಾರಿ ಸಂತೋಷ ಅಂಡು ಪುಣೆ ತುಳುಕೂಟದ 22ನೇ ವರ್ಷದ ವಾರ್ಷಿಕ ಉಚ್ಚಯ ಅಂದು ಪ್ರತಿ ವರ್ಷದಂಚನೆ ಈ ವರ್ಷಲ ಭಾರಿ ಪೊರ್ಲುದ ಒಂದು ಕಾರ್ಯಕ್ರಮ ನಡತ್ತುಂಡು 1000 ಸಂಖ್ಯೆಯ ಜನಕ್ಕಲು ಸೇರಿಯರು ಇಂದು ಎಂಕಲ್ನ ಖಾಲಿ ವಾರ್ಷಿಕ ಉಚ್ಚಯ ತಂದೊಂದು ಪೂರ್ಣದ ತುಳುವೇರ್ನ ಜಾತ್ರೆ ವರ್ಷ ಮುಲ್ಪ ಈ ಕಾರ್ಯಕ್ರಮಗೂ ಮಸ್ತ್ ಜನ ಸೇರೊಂದು ಒಟ್ಟು ಜೋಕುಲು ಮಲ್ಲಗ್ಲು ಪ್ರಾಯತಗ್ಲು ಬಡವೇರು ಶ್ರೀಮಂತರು ಪನ್ಪುನ ಭೇದ ಭಾವ ಇಜ್ಜಂತೆ ಒವ್ವೇ ಜಾತಿ ಮತ ಭೇದದ ಒವ್ವೇ ಒಂಜಿ ಭೇದ ಭಾವ ಇಜ್ಜಂತೆ ಪೂರ ಒಂಜಿ ಒಟ್ಟು ಸೇರಿನಂಚಿನ ಈ ಕಾರ್ಯಕ್ರಮ ಪುಣೆ ತುಳುಕೂಟ ಇನ್ನು 22 ವರ್ಷ ಭಾರಿ ಪೊರ್ಲುಡು ಒಂಜಿ ಪೂನಡೆ ಒಂಜಿ ಪುದರ್ ಪಡೆ ಉಂದು ಮಾತೆರ್ನ ಒಂಜಿ ಮೆಚ್ಚುಗೆ ಗಳಿಸದು ಇನಿ ಈ ಮಟ್ಟಗೂ ಬೈದಂಡು ನೆಟ್ ಇತ್ತೆ ಹೊಸತ ಅಧ್ಯಕ್ಷ ನಂಚಿನ ಮೋಹನ್ ಶೆಟ್ಟರ್ನ ಗುರ್ಕಾರ್ ಮೇಡಿ ಈ ವರ್ಷದ ಒಂಜಿ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನೆರವೇರಿದ ಎತ್ತನು ಮಾತ ಪೂನದ ತುಳುವೇರು ಒಂಜಿ ಆಶೀರ್ವಾದ ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಡು ಮಸ್ತ್ ಊರದ ಬಿನ್ನೆರ್ಲ ಬೈದೇರು ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡತ್ತಾ ಜೋಕುಲ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡತ್ತನೆ ಅವತ್ತಂದೆ ಊರದ ಒಂಜಿ ರುಚಿಕರವಾಯಿನಂಚಿನ ವನಸ್ಸುಲ ಒಂಜಿ ರುಚಿನ ಪ್ರೀತಿ ರುಚಿ ಆತು ಅಯ್ನ ಟೇಸ್ಟ್ ಮಾಡ್ಬಿಡಂಚಿನ ಒಂಜಿ ಅವಕಾಶ ನಮ್ಮ ಊರದ ಊರದಾಗಲಿಗೆ ತಿಕ್ಕದು ಬತ್ತೇನೆ ಮೂಲು ಇಂಚನೆ ಕಾರ್ಯಕ್ರಮಗಳು ಪೂರ್ಣದ ತುಳುವೇರ್ನ ಸಹಕಾರ ದುಮ್ಮುಗಳ ಇಪ್ಪಡು ಪಂಡೊಂದು ಎನ್ನ 2 ಪಾತ್ರ ಮುಗಿಪೆ ಕಟಿಲ್ದಪ್ಪನ ದೇವಿನ ಕಾರು ಗಡ್ಡ ಪೂರೊಂದು ಮೂಲು ಈ ಸಮಾಜಗೂ ಒಂಜಿ ಗುರುತು ಸೈನ ಬಂಟರ ಭವನದ ಫೌಂಡರ್
ಪ್ರೆಸಿಡೆಂಟ್ ಜಗನ್ನಾಥ್ ಶೆಟ್ಟನ ಓಣಿ ಬಜಲು ಜಗನ್ನಾಥ್ ಶೆಟ್ಟನ ಕಾರಿಗೆ ಅಡ್ಡ ಬರೋದು ಅಂಚನೆ ಈ ಬಂಟರ ಭವನ ಈ ಒಂಜಿ ಪೊರ್ಲು ರೂಪುರೇಖೆ ಕೊರಡೊಂಡ ಈ ಬಂಟರ ಸಂಘದ ಇತ್ತಿದ ಅಧ್ಯಕ್ಷರು ಸಂತೋಷ್ ಅಣ್ಣ ಇನ್ನ ಕುರ್ಕಿಲ ಬಿಟ್ಟು ಬೊಕ್ಕ ಮಹಿಳಾ ವಿಭಾಗ ಕಾರ್ಯಕಾರಿ ಸಮಿತಿಗಳು ಬಾರಿ ಒಂಜಿ ಪೊರ್ಲುಡು ಎಂಗಲ್ನ ಈ ಪೂನಡು ಪವಿತ್ರವೈನ ದೇವರನ ಸ್ಥಾನ ಪಂದು ಈ ಎನ್ನುದು ಈ ಜಾಗು ಬರ್ಪಣಜಿತ್ನ ಮಂದಿರ ಪಂಡ ಬಂಟರ ಭವನ ಈ ಒಂಜಿ ಬಂಟರ ಭವನಡು ಎತೋ ತುಳುವಪ್ಪೆ ಜೋಕ್ಲೆಗ್ ಮಸ್ತ್ ಸಾಕಾರ ಈ ಒಂಜಿ ಬಂಟರ ಭವನಡು ಮಾತ ಜಾತ್ಯಪ್ಪೆ ಜೋಕುಲು ಒಟ್ಟಾದು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪುನು ಪಂಡ ಎಂಗ್ಲೆ ಒಂಜಿ ತುಳುಕೂಟ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ದುಮ್ಮುದ ಬಂಗ ಇತ್ತೆ ದಾಲೆಜ್ಜಿ ಪಂತೋಜುನು ದೇಪಂಡ ದುಮ್ಮಿ ಎಂಕುಲು ಬಾರಿ ಒಂಜಿ ಲಾಂಡ್ ಮಲಮಲ್ಲ ಲಾಂಡ್ ಮಲ್ಪುನಾಗ ಎಂಗ್ಲೆಗಾಲ್ತ ಬೇತೆ ಬೇತ ಅನುಭವ ಇತ್ತು ಆಂಡ ಈ ಒಂಜಿ ಭವನಡು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪುಂಡ ಎಂಕಲ್ನ ಬೇಳದ ಬಾರಿ ಕಮ್ಮಿ ಕೆಲಸ ಆಂಡ್ ದೇಪಂಡ ಈ ತುಳುಕೂಟ ಪಂಡ ಜಾತಿ ಮತ ಭೇದ ಸಂಘ ಸಾವಿರಾರು ಸಂಖ್ಯೆಡು ಮಾತ ಜಾತಿದಗಳು ಒಟ್ಟಾದು ಮಾತ ಜಾತ್ಯಪ್ಪೆ ಜೋಕುಲು ಒಂಜಾದು ಒಂಜಿ ಎಡ್ಡ ಕೆಲಸ ಮಲ್ಪುನು ಪಂಡ ಈ ಸಂಘಡ್ದು ಮಸ್ತ್ ಈ ತುಳು ಅಪ್ಪೆ ಜೋಕುಲಿಗೆ ಸಹಕಾರ ಅಂಚನೆ ವಿದ್ಯಾಭ್ಯಾಸವಾಡು ಬರ್ಪಣಜಿದ್ದ ತೊಂದರೆಗೆ ವಿದ್ಯೆಗೆ ಬರ್ಪಣಜಿದ್ದ ಕೆಲವೊಂದು ಅಡಚಣೆಗೆ ಸಹಕಾರ ವರ್ಗ ದೊಡ್ಡದು ಸಹಕಾರ ಪಣದ ಸಹಕಾರ ಆವಾಡು ಅವತ್ತಂದೆ ಮೆಡಿಕಲ್ದ ಕೆಲವೊಂಜಿ ಸಮಸ್ಯೆ ಬತ್ತಂಡ ಮಹಿಳೆಯರಿಗೆ ಅವನ ಸಮಸ್ಯೆ ಆವಡು ಉವೇ ಒಂಜಿ ಮಹಿಳಾ ಕಮಿಟಿಡ್ ಆವಡು ಜೆಂಟ್ಸ್ ಕಮಿಟಿಡ್ ಆವಡು ಉವೇ ಒಂಜಿ ಕಮಿಟಿಡ್ ಸಮಸ್ಯೆ ಬತ್ತಂಡ ಎಂಕುಲು ಮಾತ ಕಮಿಟಿಲ ಪೋದು ಅವಳು ಒಟ್ಟಾದು ಅಗಲ್ನ ಕಷ್ಟ ಸುಖಗೂ ದುಂಬಾದು ಬರ್ಪ ಅಂಚನೆ ತರ ತಗ್ಗದು ಅಗಲಿಗೆ ತಿಗಲಿಗೆ ಕೊರ್ಪಲಕ ಉವೇ ಕಷ್ಟಗಳು ದುಂಬಾದು ಬರೋದಿಲ್ಲ ಈ ಕಾರ್ಯಕ್ರಮಡು ಸುಮಾರು 22ನೇ ವಾರ್ಷಿಕೋತ್ಸವಗೂ ಇನಿ ಕಾರ ದೀನಂಡಲ್ಲ ಸಮಸ್ತ ಪುಣ್ಯದ ತುಳು ಅಪ್ಪೆ ಜೋಕುಲ್ನ ನೆರವಡು ಅಂಚನೆ ಪಣವದ ಸಹಾಯಡು ಈ ಕಾರ್ಯಕ್ರಮ ಮಸ್ತ್ ಪೊರ್ಲು ನಡಪುಂಡು ನೆಟ್ಟು ಒಂಜಿ ವಿಶೇಷ ಸೂಚನೆ ಪಂಡ ತುಳುಕೂಟ ಪಂಡ ಜಾತಿ ಮತ ಭೇದ ಇಪ್ಪಂದಿನ ಸಂಘ ನೆಟ್ಟು ಒವ್ಲ ಮರಾಠಿ ಭಾಷೆ ಅತ್ತಂದೆ ಹಿಂದಿ ಭಾಷೆ ಅತ್ತಂದೆ ಇಂಗ್ಲೀಷ್ ಭಾಷೆಜಿ ತುಳು ಬೊಕ್ಕ ಕನ್ನಡ ಬುಡ್ನ ಎಂಕಲ್ಲ ಈ ಕಾರ್ಯಕ್ರಮಡು ಬೇತ ಒವ್ಲ ಭಾಷೆ ನಡಪರ ಸಾಧ್ಯ ಇಜ್ಜಿ ಇನಿಗೆ 22 ವರ್ಷ ಕಾರ ದೀಪುನಲ್ಲ ಆನಿಡ್ದು ಇನಿ ಮುಟಲ ಎಂಕುಲು ಅವಿನೊಂಜಿ ರೂಲ್ಸ್ನು ಇನಿಕ್ ಮುಟಲ ಎಂಕುಲು ಪಾಲೊಂದುಬೋದ ನನ್ನ ದುಮ್ಮುಗಲ ಪುಣದಿಟ್ಟಿನ ಮಾತ ದಾನಿನಗಲ್ನ ಸಹಕಾರಡು ಇತ್ತೀಚಿನ ಗುರುಕರ್ಮದ ವೈಶವನ್ ನಿಂತಿದ್ದ ಮೋಹನ್ ಶೆಟ್ಟಿ ಎಣ್ಣೆ ಒಲೆ ಅಂಚನೆ ಕಮಿಟಿ ಮೆಂಬರ್ಸ್ ಮಹಿಳಾ ವಿಭಾಗ ಅಂಚನೆ ಯುವ ವಿಭಾಗದಾಗುಲ್ಲ ಎಂಕಲ್ಲ ಕಮ್ಮಿಲ 200 ಯುವ ಜೋಕುಲು ಈ ಒಂಜಿ ಸಂಘಡು ಮಸ್ತ್ ಬೇಲ ಮಲ್ತೊಂದು ಈ ಸಂಘನು ನನಾತ್ ನಮ್ಮ ದುಂಬು ಕೊಣೊಯ್ ಹಿಂದಿನ ಮಕ್ಕಳೇ ಮುಂದಿನ ಜನಾಂಗ ಪಂಪನ ಒಂಜಿ ಪುದರ್ಡು ಈ ಪಿರದ ಜೋಕುಲು ದುಂಬತದು ಈ ಸಂಘನು ಪೊರ್ಲು ಮಲ್ಪರ ಮಸ್ತ್ ಎಂಕಲಿಗೆ ಬೊಲ್ಪು ಅರುಳ ಕಣೆ ದೀಪ ಎಂಜ ಬೆಲಗುಣ ಅಂಚನೆ ಬೆಲಗೊಂದೊಟ್ಟು ಎಂಕಲ ಸಮಾಜ ಪೊರ್ಲುಡು ಸಂಘ ಪೊರ್ಲುಡು ಬೆಲಗಾಡು ಪಂದು ಯಾನು ಸಂತೋಷ್ ಶೆಟ್ಟಿ ಎಣ್ಣೆ ಅವರೇ ಸೆಕ್ರೆಟರಿ ತುಳುಕೂಟ ಪುಣದ ಪರವಾದ ರಡ್ಡು ಪಾತ್ರ ಈ ಮೀಡಿಯಾಡು ಪಾತ್ರ ಒಂದುಲ್ಲೆ ತುಳುಕೂಟ ಪುಣೆ ಇಂದು ಒಂಜಿ ತುಳು ಭಾಷೆತ ಜೋಕ್ಲೆಗ್ ಅಥವಾ ತುಳು ಭಾಷೆಯರು ಮಾತ ಪಾತೆರ್ಪರ ಅಕ್ಲೆಗ್ ಒಂಜಿ ಸೇರಿದಂಚಿನ ಒಂಜಿ ಸಂಘ ತುಳುಕೂಟ ತುಳು ಭಾಷೆ ಫಸ್ಟ್ ಬರ್ಪುನ ಐಟು ತುಳು ಭಾಷೆ ನಮ್ಮ ಏತು ಪಾತೆರ್ಪನ ಆತ ಐತ ಒಂಜಿ ವ್ಯಾಪ್ತಿ ವಿಸ್ತಾರ ಒಂದು ಪೋಪುಂಡು ಆ ಒಂಜಿ ನಿಟ್ಟಿಟ್ಟು ಕೆಲಸ ಮಂತೊಂದು ಇಪ್ಪನ ಒಂಜಿ ಸಂಸ್ಥೆ ಪರವೂರ್ಡಿತ್ತೊಂದು ನಮ್ಮ ಪೂನಾಡಿತ್ತೊಂದು ತುಳು ಭಾಷೆತ ಬಗ್ಗೆ ನಮ್ಮ ಮುಲ್ಪ ಇಪ್ಪನ ಯೂತ್ ತಿಪ್ಪು ಮುಲ್ಪ ಬತ್ತಿನ ಹೊಸ ಜನ್ರೇಷನ್ಗೆ ತಿಪ್ಪು ಮುಕ್ಳಿಗೆ ಮಾತ ಐತ ಬಗ್ಗೆ ತುಳು ಭಾಷೆತ ಒಂಜಿ ಬಳಕೆನ ಜಾಸ್ತಿ ಮನ್ಪೇರಲ್ಲ ನಮ್ಮ ತುಳುಕೂಟದ ಒಂಜಿ ಸಹಕಾರ ಮಸ್ತ್ ಉಂಡು ಅಂಚನೆ ಮಾತ ತುಳುನಾಡತ ಸಂಸ್ಕೃತಿನ ಉರಿಪಾಯರ ಐತ ಒಂಜಿ ಬೆಳವಣಿಗೆಗೆಲ್ಲ ನಮ್ಮ ತುಳುಕೂಟ ಸಹಕಾರ ಮಂತೊಂದುಂಡು ಮುಲ್ಪತ ಪೂರ ತುಳುವೆರಿಪಾಡು ಮುಲ್ಪತ ಕನ್ನಡಿಗರಿಪೇರು ಮಾತ ರೀತಿಯಲ್ಲ ನಕ್ಲೆ ಮುಲ್ಪ ಸಹಕಾರ ಕೊರೊಂದುಲ್ಲೇರು ನಮ್ಮಲ್ಲ ಒಂತೆ ಸಾಮಾಜಿಕವಾತು ಶೈಕ್ಷಣಿಕವಾತು ಮಾತ ವರ್ಗಟಲ ಇಂದೆತ್ತ ಬೇಲೆ ಮಂತೊಂದುಲ್ಲ ಥ್ಯಾಂಕ್ ಯು ಧನ್ಯವಾದ ತುಳುಕೂಟ ಪುಣೆ ನೆತ್ತ ಏನು ಕೋಶಾಧಿಕಾರಿ ಅದುಲ್ಲೆ ನಮ್ಮ ತುಳುಕೂಟ ಎಂಕಲ್ನ ಭಾರಿ ವಿಜೃಂಭಣೆ ವರ್ಷದೊಸ ಹೆಚ್ಚೆಚ್ಚು ಜನ ಒಂದುಂಡು ವರ್ಷದೊಸ್ಸು ಕಾರ್ಯಕ್ರಮ ಎಡ್ಡೆಡ್ಡೆ ಒಂದುಂಡು ಅಂಚಿನ ನನ್ನ ಮಿತ್ತಿಗ್ಲ ಆ ದೇವರು ಮತ ನಮ್ಮನ್ನು ಎಡ್ಡೆ ಇತ್ತಿಟ್ಟು ಕಾರ್ಯಕ್ರಮ ಮಲ್ತೊಂದು ಪೋಡಂದು ಮಾ ದೇವ್ರನ್ನ ಆಶೀರ್ವಾದ ಒಪ್ಪಾಡು ಅಂಚನೆ ಮಾತ ಜಾತ್ಯಪ್ಪೆ ಜೋಕ್ಲಿಗಲಿ ಎಂಕಲು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತೆರೆಗಲಿ ಸ್ಟೇಜ್ ಬೋಪಿನ ಒಂಜಿ ಅನುಕೂಲನ ಮಲ್ತು ಕೊರೊಂದುಲ್ಲ ಅಂಚೆ ನನ್ನ ಮಿತ್ತಿಗ್ಲ ಅಂಚನೆ ಪದ್ಯ ಪನ್ಪಿನ ಡ್ಯಾನ್ಸ್ದ ಪೂರ ಕಾರ್ಯಕ್ರಮ ಲಾಯ್ಕದ ಮಲ್ತೊಂದುಲ್ಲೇರು ಮಾತೆರೆಗಳ ಅನುಕೂಲ ತೆಗೆದು ಮಾತಿರ್ಲ ಐಟ್ ಇಂಪ್ರೂವ್ಮೆಂಟ್ ಆದು ಮಸ್ತ್ ಕಾರ್ಯಕ್ರಮ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮತ್ತು ಪೋಂದುಲ್ಲೇರು ಆಗಲ್ಲ ಇಂಜಿ ಹೊಸತು ಸ್ಟೇಜ್ ಮಲ್ತು ಕೊರೊಂದುಲ್ಲ ಎಂಕುಲು ಅವೇ ರೀತಿ ಮಾತ ಪೊಂಜೇನ ಡ್ಯಾನ್ಸ್ ಬೊಕ್ಕ ಜೋಕುಲ್ನ ಡ್ಯಾನ್ಸ್ ಮತ್ತು ಬಾರಿ ಲಾಯ್ಕ ಒಂದುಂಡು ಅಂಚನೆ ಬಾರಿ ಲಾಯ್ಕದ ಒಣಸ್ತಂಬರ ವ್ಯವಸ್ಥೆ ಮಲ್ತೊಂದು ಎಡ್ಡೆಡ್ಡೆ ರೀತಿದ ಕೆಲಸವನ್ನು ಮಲ್ತೊಂದುಲ್ಲ ಬೊಕ್ಕ ಬಂಗದಾಗಲಿಗೆ ಎಜುಕೇಷನ್ದ ಬೊಕ್ಕ 80% ಮಿತ್ತು ಬೈದಿನಾಗಲಿಗೆ ಪತ್ನೆದಾಗಲಿಗೆ ಪದಣ್ಣದಾಗಲಿಗೆ ಪೂರ ಎಂಕುಲು ಸತ್ಕಾರ ಮಲ್ತದು ಆಗಲಿಗೆ ಬೊಲ್ಲಿದ ಕಾಯಿನ್ ಕೊರ್ದು ಎಡ್ಡೆ ರೀತಿಯ ಸತ್ಕಾರ ಮಲ್ತೊಂದುಲ್ಲ ಅಂಚನೆ ನನ್ನ ಮಿತ್ತುಗಳ ಐಡ್ಲ ಇಂಪ್ರೂವ್ಮೆಂಟ್ ಮಲ್ಪುನ ಎಂಕುಲು ಪ್ರಯತ್ನ ಬರೋದಿಲ್ಲ ಅಂಚನೆ ಆ ದೇವರು ಎಂಕಲಿಗೆ
ಎಡ್ಡೆ ರೀತಿಯ ಆಶೀರ್ವಾದನ ಕೊರೊಂದು ಉಪ್ಪಡಂದು ಎಂಕುಲ್ಗೆ ಏನೊಂದು ತುಳುಕೂಟದ ಪರವಾದ ಯಾನು ಕೋಶಾಧಿಕಾರಿ ಆದ ಕೆಲಸ ಮಲ್ತೊಂದಿಲ್ಲ ಅಂಚನೆ ತುಳುಕೂಟ ಎಡ್ಡೆ ರೀತಿ ನಾಡಪಡಂದು ದೇವರ ನಾಟೊಂದಿಲ್ಲ. ತುಳುಕೂಟ ಯೂತ್ ವಿಂಗ್ದ ಎಂಕುಲ್ಪುರ ಮೆಂಬರ್ಸ್ನಗಳು 3 years ಇಂಚಿ ಕೆಲವೊಬ್ಬರು ಆ್ಯಕ್ಟಿವಿಟೀಸ್ ಮಂತೊಂದುಲ್ಲ. ಬಾಕ್ಸ್ ಕ್ರಿಕೆಟ್ ಪನ್ಪುನ ಒಂಜಿ ಸ್ಪರ್ಧಾ ಪುನೋಡ್ ಚಾಲು ಮಂದಿನ ಒಂದು ಫಸ್ಟ್ ಇವೆಂಟ್ ಅಂಚೆತ್ತಿನ ವೈಟ್ ಬಾಯ್ಸ್ ಬೊಕ ಗರ್ಲ್ಸ್ ಮಿಕ್ಸ್ ಆದ ಕ್ರಿಕೆಟ್ಗೆ ಬಂದಿಲ್ಲೇರು. ಈ ಸರ್ತಿ ಪುನೋಡು ಒಂಜಿ ರೆಕಾರ್ಡ್ ಮಲ್ಪುನ ಆತು 38 ಟೀಮ್ಸ್ ಪಾರ್ಟಿಸಿಪೇಟ್ ಆದಿತ್ತಿರು ಒಂದು ಇವೆಂಟಿಗೆ. ಐಡ್ ಬೊಕ್ಕ ನಮ್ಮ ಬ್ಯಾಡ್ಮಿಂಟನ್ ಇವೆಂಟ್ಲ ಗೊತ್ತೊಂದಿತ್ತ. ಬ್ಯಾಡ್ಮಿಂಟನ್ ಇವೆಂಟ್ 400 ಪಾರ್ಟಿಸಿಪೆಂಟ್ಸ್ ನಾಗಳು ಎನ್ರೋಲ್ ಆಯ್ತಾರೆ, ಪಾರ್ಟಿಸಿಪೇಟ್ ಆಯ್ತಾರೆ. ಅಂಚೆ ನಮ್ಮ ಕೆಲವೊಬ್ಬರು ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಮಲ್ತೊಂದಿಪ್ಪು, ಡಾನ್ಸ್ ಇಪ್ಪುನು, ಟ್ರೀ ಪ್ಲಾಂಟೇಷನ್, ಸೈಕಲ್ ರ್ಯಾಲಿ ಬಗ್ಗೆ ಕೆಲವೊಬ್ಬರ ಇವೆಂಟ್ಸ್ ನಾವು ಪಾರ್ಟಿಸಿಪೇಟ್ಲ ಆಪಪ್ಪಿದೈಪೋದು ಆಯ್ತಾ. ಈ ಸರ್ತಿದ ನಮ್ಮ ರೆಕಾರ್ಡ್ ಅವನುಂಡು ಮಾತ ಒಳ್ಳೆ ಪೋನುಲ್ಲ ನಮಗೆ ವಿನ್ ಅವೊಂದುಲ್ಲ ಮಾತ ಫಸ್ಟ್ ಸೆಕೆಂಡ್ ಪ್ರೈಸ್ ತಿಕ್ಕೊಂಡೆ ಉಂಡು ನಮಗೆ ಮಾತ ಇಕ್ಲ. ತುಳುಕೂಟ ಶುರು ಮಲ್ತದ ಎಂಕಲು 22 ವರ್ಷ ಅಂಡ ಇಂಚಪ್ಪದ ಒಂಜಿ ಕಾರ್ಯಕ್ರಮಲೇನು ಪೂರ ಎಂಕುಲು ಮೂಲು ತುಳುಟೆ ವ್ಯವಸ್ಥೆ ಮಲ್ದ ಅಂಚ ಸುರುಟು ಎಂಕುಲು ತುಳುಕೂಟ ಶುರು ಮಲ್ಪಡ್ಡ ತುಂಬ ಜಾಸ್ತಿ ಆದ ಮೂಲು ಜೋಕುಲು ಪುರ ತುಳು ಪುರ ಪಾತೆರನ್ನ ಮಾರಿ ಕಡಿಮೆ ಪಾತೆರೊಂದಿತ್ತೇರು ಅಂಡ ಎಂಕುಲು ತುಳುಕೂಟ ಮಲ್ತಿ ಬೊಕ್ಕ ಇತ್ತೆ ಜಾಸ್ತಿ ಆದ ಎಂಕುಲು ತುಳುಕ್ಕೆ ಪ್ರಾಧಾನ್ಯತೆ ಕೊರ್ಪುನೆಟೋಸ್ಕರ ಮಸ್ತ್ ಜೋಕುಲು ತುಳುಟು ಪಾತೆರುವೇರು ಅಕಲೆಗೆ ತುಳು ಸರಿಯ ಕಟ್ಟು ಬರ್ಪುಜಿ ದಯಪಂಡ ಅಕಲು ಮೂಲು ಜನ್ಮತ ಮೂಲೆ ಇತ್ತಿನ ಇಟ್ಟು ಅದು ಬೊಕ್ಕ ಇಂಗ್ಲೀಷ್ ಮೀಡಿಯಮ್ ಶಾಲೆಗೆ ಪೋತಿನೆಟೋಸ್ಕರ ಇಕ್ಲಿಗೆ ತುಳು ಬರ್ಪು ಭಾರಿ ಕಡಿಮೆ ಇತ್ತು. ಆಂಡಲ ಇತ್ತೆ ಒಂಜಿ 50% ಅಕ್ಕಲು ಒಂಜಿ ತುಳು ಪಾತೆರ ಶುರು ಮಲ್ದೇರು ಬೊಕ್ಕ ಎಂಕುಲು ಮೂಲು ಬೊಡಿತಿನಾತ್ ಎಂಚಿನ ವಿವಿಧ ರೀತಿದ ಪೂರ ಯಕ್ಷಗಾನ ಅಥವಾ ತುಳುನಾಡದ ವಾವ ಸಂಸ್ಕೃತಿ ಉಂಡು ಅವೇನು ಪೂರ ಎಂಕುಲು ಒಂಜಿ ಊರು ಬುಡ್ದು ಇಡೆ ಮೂಲು ಪೂನಾಗ ಬತ್ತುಂಡಲ ಆಕ ಒಂಜಿ ಕಲೆ ಆ ಒಂಜಿ ಸಂಸ್ಕೃತಿನ ಒರಿಪೋಡು ಪನ್ಪಿನ ಒಂಜಿ ಉದ್ದೇಶೋಡು ಈ ತುಳುಕೂಟ ಎಂಕಲಿಗೆ ಒಂಜಿ ವೇದಿಕೆ ಮಲ್ತು ಕೊರ್ತುಂಡು. ಪ್ರತಿ ವರ್ಷದ 15 ಆಗಸ್ಟದ ದಿನ ಎಂಕುಲು ಮೂಲೊಂಜಿ ಕಾರ್ಯಕ್ರಮ ದೀಪ ಅಂಡ ವರ್ಷ ಇಡೀ ಊರುಡಾಪುನಂಚಿನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಅವು ಆಟಿಡೊಂಜಿ ಕೂಟ ಆದಿಪ್ಪಡು ಅಥವಾ ಶ್ರೀಕೃಷ್ಣ ಗೋಕುಲಾಷ್ಟಮಿ ಆದಿಪ್ಪಡು ಪ್ರತಿ ಒಂಜಿ ಕಾರ್ಯಕ್ರಮ ಎಂಕುಲು ಆಚರಣೆ ಮಲ್ತದು ಭಜನೆ ಅವು ಪೂರ ಮಲ್ತದು ಎಂಕುಲು ನಮ್ಮನ ತುಳುನಾಡದ ಸಂಸ್ಕೃತಿನ ಒರಿಪವರ ಮಸ್ತ್ ಪ್ರಯತ್ನ ಬರೊಂದುಲ್ಲ. ಎಂಕುಲು ಬೇತೆ ನಮ್ಮದು ಕಾರ್ಯಕ್ರಮ ಮಲ್ತೊಂದುಲ್ಲ. ಎಂಕುಲು ಮಹಿಳಾ ವಿಭಾಗ ಒಂಜಿ 17 ಜನ ಉಲ್ಲ ಎಂಕುಲು ಕಮಿಟಿಡು ಎಂಕುಲು ಮಾತೆರ್ಲ ಒಟ್ಟಾದು ಎಡ್ಡೆಡು ಒಗ್ಗಟ್ಟಿಡು ಎಂಕುಲು ನೆನ್ ನಡಪಾದ ಕೊರೊಂದುಲ್ಲ. ಬೊಕ್ಕ ಕೆಲವು ನಮ್ಮದು ಹಳದಿ ಕುಂಕುಮ ಕಾರ್ಯಕ್ರಮ ಮಲ್ಪವ ಸ್ಪೋರ್ಟ್ಸು ಬೊಕ್ಕ ಇಂಚಿನ ಒಂದು ಆ್ಯನ್ಯುವಲ್ ಫಂಕ್ಷನ್ ನವರಾತ್ರಿದ ಪೂಜೆಲ್ಲ ಮಲ್ಪುವ ಐಟು ಭಜನೆ ದಾಂಡ್ಯ ಅವಮತ ಮಲ್ತದು ಎಂಕುಲು ಮಾತೆಲ್ಲ ಒಟ್ಟಾದ ಎಡ್ಡೆಡು ಉಲ್ಲ ಎಂಕುಲು. 2017 ತುಳುಕೂಟದ ಯೂತ್ ವಿಂಗ್ದ ಸ್ಥಾಪನಾ ಆಯ್ತು. ಐಡ್ ಬೊಕ್ಕ ಎಂಕುಲು 40 ಜನದ ಕಮಿಟಿ ಮೆಂಬರ್ ಇತ್ತ. 40 ಜನದ ಕಮಿಟಿ ಮೆಂಬರ್ ಒಟ್ಟಾದ ಪೂರ ಆ್ಯಕ್ಟಿವಿಟೀಸ್ ಪೂರ ಚಾಲು ಮಂದಿ ಬೊಕ್ಕ ಕಮಿಟಿ ಮೆಂಬರ್ಸ್ ಸೀನಿಯರ್ ಕಮಿಟಿ ಇತ್ತು, ಲೇಡೀಸ್ ಕಮಿಟಿ ಇತ್ತು. ಅಗ್ಲಿಗೆ ಎಂಕಲ ಮಿತ್ತೆ ಹೆಚ್ಚು ಕಾನ್ಫಿಡೆನ್ಸ್ ಬತ್ತೆ ಬೊಕ್ಕ ಆಗಲಿ ಎಂಕ್ಲಿ ಒಂಜಿ ಫ್ರೀ ಹ್ಯಾಂಡ್ ಕೊರಿಯರ್ ಕೆಲಸ ಮಲ್ಪಾರೆ ಮಲ್ಲೆ ನಿಗಳಿಗೆ ಎಂಚ ಮಲ್ಪರೆ ಮಲ್ಪಲೆ ಸಂಘದ ಪುದರ್ ಮಲ್ಲ ಅವಡು ಐಟೆ ರಿಸಲ್ಟ್ ಇಂದೆ ಇದು 3 ವರ್ಷ ಅಂಡ್ ಎಂಕೋಲು ಡೇ ಬೈ ಡೇ ಇಯರ್ ಬೈ ಇಯರ್ ಎಂಕೋಲು ಮಲ್ಲನೇ ಆವೊಂದುಲ್ಲ. ಏನಿತ ಗಡಿಗೆ 200 ಅಬವ್ ಮೆಂಬರ್ಸ್ ಉಳ್ಳೇರು ತುಳುಕೂಟ ಯೂತ್ ವಿಂಗ್ಡ್ ಪುಣೆದ. ಪ್ರತಿ ವರ್ಷ ಒಂಜಿ ಬಾಕ್ಸ್ ಕ್ರಿಕೆಟ್ ಒಂಜಿ ಸ್ಪರ್ಧೆ ನಮ್ಮ ಆಯೋಜಿತ ಮಲ್ಪುವ. ಆ ಬಾಕ್ಸ್ ಕ್ರಿಕೆಟ್ ಬಂದಾಗ ಪುಣೆಡು ಬಕ ಮಹಾರಾಷ್ಟ್ರಡು ಅಂಚಿನ ಅಪ್ಪನ ಫಸ್ಟ್ ಆಫ್ ಇಟ್ಸ್ ಕೈಂಡ್ ಲೈಕ್ ಐಟು ಬಾಯ್ಸ್ ಬಕ ಗರ್ಲ್ಸ್ ಮಿಕ್ಸ್ ಆದ ಗಬ್ಬೇರಗಳು ಅಂಡರ್ ಆರ್ಮ್ ಕ್ರಿಕೆಟ್ ಇಪ್ಪು ನಾವು. ಈ ಸರ್ತಿ ಅವೇ ಇವೆಂಟ್ 38 ಟೀಮ್ಸ್ ಪಾರ್ಟಿಸಿಪೇಟ್ ಆದಿತ್ತೇರು. ಐಡ್ ಬೊಕ್ಕ ನಮ್ಮ ಅಂಚೆನೆ ಬ್ಯಾಡ್ಮಿಂಟನ್ಲ ಇವೆಂಟ್ ಗೊತ್ತಂಬ, ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಗೊತ್ತಂಬ, ಡ್ರಾಯಿಂಗ್ ಕಾಂಪಿಟೇಷನ್ ಗೊತ್ತಂಬ, ಕೆಲವು ಪೂರ ಸೈಕ್ಲಿಂಗ್ ಇವೆಂಟ್ ಗೊತ್ತಂಬ, ಕೆಲವು ಪೂರ ಸಮಾಜ ಉಪಯೋಗಿ ಕಾರ್ಯಕ್ರಮ ಪೂರ ಗೊತ್ತೊಂದಿಪ್ಪ. ವಾರ್ಕರಿನಗಳು ಪುನೋಗಿ ಬರ್ಪೇರು. ವಾರ್ಕರಿ ಸೇವಾ ಮಲ್ಪುನಲ್ಲ ನಮ್ಮ ಒಂದು ಜವಾಬ್ದಾರಿ ಗೊತ್ತಂಬ ತುಳುಕೂಟ ಯೂತ್ ವಿಂಗ್ದಲ್ಲಿ ಎಕ್ಕೋಡು. ಮಗ ಅಂಚೆನೆ ಮಂತೊಂದಿಪ್ನಾಗ ನಮ್ಮ ಟಿವಿದ ಮಾಧ್ಯಮ ಅಂಕುಲು ಮಾತ ವ್ಯೂವರ್ಸ್ಗಳ ಪನ್ಪ ಕಿ ತುಳುಕೂಟಾಗ ಎಂಚ ಮಲ್ಪುವ ಲ್ಯಾಕ್ ಮಲ್ಪುವ ನಮ್ಮ ಮಾತೆಲ್ಲ ಒಟ್ಟು ಅದೊಂದು ತುಳುಗೊಂಜಿ ಲ್ಯಾಕ್ದೊಂದು ಅಭಿಮಾನದ ಜಾಗ ಕೊರ್ಕ. ಥ್ಯಾಂಕ್ ಯು. ಕೂಟ ಪುನೋಡು ಒಂಜಿ 22 ವರ್ಷದಿಂಚಿ ಸಮಾಜಪರ ಕೆಲಸವನ್ನು ಮಲ್ತೊಂದು ಒಂಜಿ ಎಡ್ಡ ಸಂಸ್ಥೆ ಪನ್ಪಿನ ಒಂಜಿ ಪುದರನ್ನು ಪಡೆತನು. ಯಾನು ಈ ತುಳುಕೂಟದ ಒಟ್ಟಿಗೂ ಸುಮಾರು ವರ್ಷದಿಂಚಿ ನಿಕಟವಾದ ಸಂಬಂಧವನ್ನು ದೀವೊಂದುಲ್ಲ. ಸಾಮಾಜಿಕವಾದ, ಶೈಕ್ಷಣಿಕವಾದ, ಐತಿಹಾಸಿಕವಾದ ಈ ತುಳುಕೂಟ ಮಸ್ತ್ ಹೊಸ ಜವನರನೊಟ್ಟಿಗೂ ಹಿರಿಯ ಮುತ್ಸದ್ದಿನಗಳನ್ನು ಒಟ್ಟು ಮಲ್ತೊಂದು ಕೆಲಸ ಮಲ್ತೊಂದುಂಡು. ಎನಿಕ್
ಎಂಕ್ ಮಲ್ತಿನಂಚಿನ ಸನ್ಮಾನ ತುಳುಕೂಟದ ಅವು ಎಂಕತ್ತು ಮಲ್ತೀನಿ ಅವರಿ ಸಾಧನೆಗೆ ಮಲ್ತಿನಂಚಿನ ಸನ್ಮಾನ ಅವು ಈ ಭವನದ ನಿರ್ಮಾಣಗೂ ದೇಣಿಗೆ ಕೊರ್ನೆಂಚಿನ ಎನ್ನ ದಾನಿಲೆಗೆ ಮಲ್ತಿನ ಸನ್ಮಾನ ಆ ಸನ್ಮಾನ ಯಾನು ಎನ್ನ ಅಪ್ಪಮ್ಮಗೆ ಎನ್ನ ಊರಿಗೂ ಎನ್ನ ಸಮಿತಿದ ಸದಸ್ಯರನ ಕಲೆಗೆ ಎನ್ನೊಟ್ಟಿಗೆ ಬೆಂತಿನ ಕಲೆಗೆ ಎನ್ನ ಬಂಟರ ಸಂಘದ ಪಾದಾರವಿಂದ ಗೋವಿನ ಸಮರ್ಪಣೆ ಮಲ್ಪುವೆ ಆ ಪರಮಾತ್ಮನ ದಯೆಟ್ ಕೃಪೆಟ್ ಒಂಜಿ ಸದೃಢ ನಾಯಕತ್ವನು ಇನಿ ಪೂನಡು ಕೊರ್ರೆ ಎಂಕ್ ದೇವೇರು ಎನ್ನ ಹಿರಿಯರ್ನಕ್ಕಲು ಒಂಜಿ ಶಕ್ತಿನ ಕೊಡ್ತೇರು ಈ ಒಂಜಿ ಶಕ್ತಿನ ಯಾನು ಪತೊಂದು ಈ ಪೊರ್ಲುದ ಬಂಟರ ಭವನದ ನಿರ್ಮಾಣನು ಮಲ್ತದೆ ಐತೊಟ್ಟಿಗೂ ಸಮಾಜಮುಖಿ ಚಿಂತನೆ ತೊಟ್ಟುಲ ಯಾನು ದುಂಪು ಹೊಂದಿಲ್ಲ ಈ ಪೊರ್ತುಡು ಈನ ಎನ್ನ ಈ ಸಾಧನೆ ಆತನದ ಅನ್ನಲ್ಲ ಅವು ಸಾಧನೆಲ ಈ ಸಮಾಜದ ಹತ್ರ ಆತನೊಂದು ಪನೊಂದು ತುಳುಕೂಟದ ಅಕಲ್ನ 22ನೇ ಈ ಕಾರ್ಯಕ್ರಮವು ಯಾನು ಅಭಿನಂದನೆಯನ್ನು ಸಲ್ಲಿಸೊಂದು ನನ್ನ ದುಂಬುಗಲ ಇಂಚಿತ್ತಿನ ಸಮಾಜಮುಖಿ ಕೆಲಸನು ಅಕಲ್ನ ಕೈಟ್ ಮಲ್ಪಾಡು ಇನಿ ತುಳುಕೂಟದ ಕಾರ್ಯಕ್ರಮ 2ನೇ ವರ್ಷ ಈ ಭವನಡು ಈ ಹವಾನಿಯಂತ್ರಿತ ಭವನಡು ಆತನಂದು ಬಂಡ ಅವು ಎಂಕೊಂಜಿ ಮಲ್ಲ ಹೆಮ್ಮೆದ ವಿಷಯ ಅದಾಗ ಬಂಡ ದುಮ್ಮದ ಕಾರ್ಯಕ್ರಮ ಮಾತ ಓಲ ಏರ್ನನ ಒಂಜಿ ಭವನಡು ಪೂರ ಆವಂದಿತ್ತಿನಂದು ಅನ್ನಲ್ಲ ನಮ್ಮನೆ ಭವನಡು ಆತನು ಈ ಭವನ ಬಂಟರ ಭವನ ಆತು ಒಂದು ತುಳುನಾಡದ ಭವನ ಅಂದು ಬಂದು ಯಾನು ಈ ಅಭಿನಂದನೆಗೆ ಏನಂಗೆ ಮಲ್ತಿನಂಚಿನ ಒಂಜಿ ಸತ್ಕಾರನು ಬಂಟರ ಸಂಘಗೂ ಸಮರ್ಪಣೆ ಮಲ್ತೊಂದು ತುಳುಕೂಟಗೂ ಯಾನು ಚಿರಋಣಿ ಆತ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.